ದಿನ ಯಶಸ್ವಿ ದಿನ ಲಾಕ್ಡೌನ್ ಆಲ್ಮೋಸ್ಟ್ ಲಿಫ್ಟ್ ಆತಂಡ್ ಆಂಡಲ ಇನಿ 55 ಜನ ಆಲ್ರೆಡಿ ಬೈದಾರು ನಿಲಿ ಮಾತೆರ್ಲ ಉಡಲು ದಿಂಜಿನ ಸೋಲ್ ಮೇಲೆ ಕೊರೊಂದುಲ್ಲೆ ಊರು ಪರ ಊರುಡ್ದು ಮಲ್ಲ ಮಲ್ಲ ಜನಕ್ಕಲು ಬೈದಾರು ನಿಗಲೆ ಮಾತೆರೆಗ್ಲ ಎನ್ನ ಉಡಲು ದಿಂಜಿ ಸೋಲ್ ಮೇಲು ಅಂಚನೆ ಇನಿ ಜಾಸ್ತಿ ಪಾತೆರ್ನ ಬಡ್ಚೆ ನಮ್ಮ ಪ್ರವಚನಕ್ಕೆ ಪೋಡ್ ದುಂಬು ಕೃಷ್ಣನ ಬಗ್ಗೆ ಒಂಜಿ ಒಂಜಿ ಸಾಲು ಪಂಡದ್ಯಾನ ಕಾರ್ಯಕ್ರಮನ ದುಂಬು ಕೊಣೊಂದುಲ್ಲೆ ದಾದ ಪಂಡಗ ಕೃಷ್ಣನ್ ಇನಿತ ಕಾರ್ಯಕ್ರಮ ಇನಿ ಲೇಸುಡು ನಮ್ಮ ದಾಯಗ ತುಳುವ ಪಾಡ್ದನ ಮಲ್ತೊಂದುಲ್ಲ ಮೂಲ ರಡ್ಡ್ ಕಾರಣ ಉಂಡು ಒಂಜಿ ಫಸ್ಟ್ ಟೈಮ್ ನಮ್ಮ ಸರ್ವೋತ್ತಮಣ್ಣ ಬೊಕ ಐಲೇಸದ ಮಾತ ರೂವಾರಿನಗಲ್ನ ಒಂಜಿ ಉಮೇದುಡು ಈ ಒಂಜಿ ಕಾರ್ಯಕ್ರಮ ಸೃಷ್ಟಿ ಆತಂದು ನೆಕ್ ರೆಸ್ಪಾನ್ಸ್ಲೆ ಎಡ್ಡೆ ಬರೋದುಂಡು ದಾಯಗೊಂದು ಬೋಡು ತುಳುವ ಪಾಡ್ದನ ದಾಯಗ್ ಬೋಡು ದಾಸೇರ್ ಪನ್ಪೇರು ಮಲಗಿ ಪರಮಾದರದಿ ಪಾಡಲು ಕುಳಿತು ಕೇಳುವ ಮಲಗಿ ಪರಮಾದರಲ್ಲಿ ಪಾಡಲು ಕುಳಿತು ಕೇಳುವ ಕುಳಿತು ಪಾಡಲು ನಿಲುವ ನಿಂತು ಪಾಡಲು ನಲಿವ ನಲಿದರೆ ಒಲಿವ ಅಂತ ಪಂಪೇರು ಮಲಗಿ ಪರಮಾದರದಿ ಪಾಡಲು ಕುಳಿತು ಕೇಳುವ ಕುಳಿತು ಪಾಡಲು ನಿಲುವ ನಿಂತರೆ ನಲಿವ ನಲಿದರೆ ಒಲಿವೆ ನಾ ನಿಮಗೆಂಬ ಸುಲಭನೋ ಹರಿ ತನ್ನವರನು ಅರೆಗಳಿಗೆ ಬಿಟ್ಟಗಲನೋ ಪ್ರಮಾದವನ ಒಲಿಸಲರಿಯದೆ ರಮಾದವನ ಒಲಿಸಲರಿಯದೆ ಪಾಮರರು ಬಳಲುವರು ಭವದೊಳಗೆ ಮಧುಕರ ವೃತ್ತಿ ಎನ್ನದು ಪಂಡ ಕೃಷ್ಣನು ಒಲಿಸರಿಗೆ ನಮ್ಮ ಒಂಜಿ ಪದ್ಯ ಪಂಡಲ ಒಂಜಿ ಅರ್ನ ಪುದರ್ ಪಂಡದ ನೃತ್ಯ ಮಲ್ತಂಡಲ ಒಂಜಿ ದಾಸ ಕೀರ್ತನ ಪಂಡಲ ಭಗವದ್ಗೀತದಲ 4 ಶ್ಲೋಕ ಪಂಡಲ ದೇವೇರು ಒರಿವೇರು ಅಂದ್ರಿಗೆ ಈ ಒಂಜಿ ಶ್ಲೋಕ ಬಾರಿ ಒಂಜಿ ಫೇಮಸ್ ಆಯ್ನ ಒಂಜಿ ಪದ್ಯ ಒಂದು ಕಾರ್ಯಕ್ರಮಡು 5 ದಿನ ಮಾತ್ರೆಗ್ಲ ಎನ್ನ ಉಡಲು ದಿಂಜಿಸುವ ಮೇಲು ಈ ಕಾರ್ಯಕ್ರಮಡು ಇನಿ ಪ್ರಾರ್ಥನೆ ಇಜ್ಜಂದೆ ನಮ್ಮ ಓ ಕಾರ್ಯಕ್ರಮಲ ದುಂಪೋಪುಜಿ ನಮ್ಮ ಐಲೇಸದ ರೂವಾರಿ 2 ಬಾರಿ ರಾಜ್ಯ ಪ್ರಶಸ್ತಿ ಪಡೆಯಿನಂಚಿನ ಮಲ್ಲ ಗಾಯಕೆ ರಮೇಶ್ ಚಂದ್ರ ಮೇರ್ನ ಸೊರಟು ಒಂಜಿ ಪ್ರಾರ್ಥನೆ ಸ್ವಾಗತ ಗೀತೆಯನ್ನು ಕೇಂದ್ರ. ನಮಸ್ಕಾರ ಮಾತೆರೆಗೆಲ ಕೇನಡತೆ ಕೇನ ಓಕೆ ಯಾನೆ ನಮ್ಮ ಐಲಿಸದ ನಿಜವಾದ ರೂವಾರಿಯನ ವಿದ್ಯಾರಣ್ಯರನ್ನು ಎನ್ನೊಂದು ನಮ್ಮ ಕಾರ್ಯಕ್ರಮ ಈ ಶ್ಲೋಕದೊಟ್ಟಿಗೆ ಶುರು ಮಲ್ಪುಗ. ಅವತಾರ ಸಹಸ್ರಾಣಿ ಕರೋಷಿ ಮಧುಸೂದನ ನತೇ ಸಂಖ್ಯಾವತಾರಣ ಕಶ್ಚಿತ್ ಜ್ಞಾನಾತಿ ವೈಭುವಿ ದೇವಾ ಬ್ರಹ್ಮಾದಯೋ ವಾಪಿ ಸ್ವರೂಪಂ ನ ವಿದುಸ್ತವ ಅತಸ್ತ್ಯಾಂ ಪೂಜಯಿಷ್ಯಾಮಿ ಮಾತುರುತ್ಸಂಗ ಸಂಸ್ಥಿತಂ ವಾಂಛಿತಂ ಕುರು ಮೇ ದೇವ ಸಂಸಾರಾರ್ಥಿ ಭಯಾಪಹ ಜಾತಃ ಕಂಸವತಾರ್ಥಾಯ ಭೂಭಾರಹರಣಾಯ ಚ ಕೌರವಾಣಾಂ ವಿನಾಶಾಯ ದೈತ್ಯಾನಾಂ ನಿಧನಾಯ ಚ ಪಾಂಡವಾನಾಂ ಹಿತಾರ್ಥಾಯ
धर्म संस्थापनाय च गृहाण्यार्घ्यं मया दत्तं देवक्या सहितो हरे ज्योत्स्नापते नमस्तुभ्यं नमस्ते ज्योतिषांपते नमस्ते रोहिणीकांत सुधाकुंभ नमोस्तुते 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 ತೋಲ್ಮೇಲು ರಮೇಶ್ ಅಣ್ಣ ಕಲ್ಲಡ್ಕ ಪ್ರಭಾಕರ್ ಭಟ್ ಪುದರ್ ಕೇನೆಂದಿನಗ್ಲಿಯರುಲ್ಲೇರು ಮೇರು ಈ ಕಾರ್ಯಕ್ರಮದ ಬಗ್ಗೆ ಬರಿತಿನ ಪತ್ರನು ಓದರೆಗ್ ಎರೇನು ಲೆಪ್ಪೋಡು ಅಂದು ತೂನಗ ಈ ಒಂಜಿ ಪುದರ್ ಎನ್ನ ಮನಸ್ಸಿಗೆ ಬತ್ತಂಡು ದಯಪಣ್ಣಗ ಮೇರು ಎಂಕ್ಲ ಇಲ್ಲ ದಿನ ಬರ್ಪೇರ ಅವೆಂಚ ಅಂದ್ 4 ಲಕ್ಷ ಆಡಿಯೋ ಡಬ್ 4 ಲಕ್ಷ ಆಡಿಯೋ ಡಬ್ಗೆ ವಾಯ್ಸ್ ಕೊರ್ನೆಂಚಿನ ಸೂರಿ ಮಾರ್ನಾಡನು ಈ ಒಂಜಿ ಪತ್ರ ಓದರೆಗ್ಲೆ ತೊಂದಲೆ ಸೂರ್ಯ ಮಾರ್ನಾಡರೆ ಸರ್ ಡಾಕ್ಟರ್ ಪ್ರಭಾಕರ್ ಭಟ್ನ ಲೆಟರ್ ಇಂಚೆ ಉಂಟು. ವ್ಯಕ್ತಿಯನ್ನು ಸಾಮಾಜಿಕವಾಗಿ, ಧಾರ್ಮಿಕವಾಗಿ, ಆರ್ಥಿಕವಾಗಿ, ವೈಜ್ಞಾನಿಕವಾಗಿ ಎತ್ತರಕ್ಕೆ ಏರಿಸುವಲ್ಲಿ ಅದ್ಭುತ ಕಾರ್ಯವನ್ನು ಮಾಡ್ತಾ ಇದೆ. ಜಗತ್ತಿನ ಅತಿ ಹೆಚ್ಚಿನ ಭಾಷೆಗಳಲ್ಲಿ ಮುದ್ರಿಸಲ್ಪಟ್ಟ ಮಹಾನ್ ಗ್ರಂಥ ನಮ್ಮ ಮಣ್ಣಿನ ಭಾಷೆ ತುಳುವಿನಲ್ಲಿ ಐಲೇಸ ಪ್ರಸ್ತುತಪಡಿಸ್ತಾ ಇದೆ. ಇದು ಪುರಾತನವಾದ್ದು, ಇದು ಶ್ರೇಷ್ಠವಾದ್ದು. ಅದರಲ್ಲಿ ಆ ಮಣ್ಣಿನ ಸತ್ವ ತತ್ವ ಪ್ರಚಾರ ಆಗೋದು ಸತ್ಕಾರ್ಯ. ದುಂಪೋಲೆ ಸೊಲ್ಮೆಲು ಡಾಕ್ಟರ್ ಪ್ರಭಾಕರ್ ಭಟ್ ಕಲ್ಲಡ್ಕ, ಅಧ್ಯಕ್ಷರು ಶ್ರೀ ವಿವೇಕಾನಂದ ವಿದ್ಯಾವರ್ಧಕ ಸಂಘ. ಸೊಲ್ಮೆಲು ಸೂರ್ಯಣ್ಣ ವಿಟಿ ಉಂಡೆ ಅನ್ಮ್ಯೂಟ್. ನೆಕ್ಸ್ಟ್ ವಿಟಿ ಸ್ವಾಮಿನ ಉಪ್ಪಳ ಕ್ಷೇತ್ರ ಕೊಂಡೆಯೂರು ನೆತ್ತ ಯೋಗಾಶ್ರಮದ ಶ್ರೀ ಯೋಗಾನಂದ ಸರಸ್ವತಿ ಮೇರೆಂಕ್ಲಿಗೆ ಒಂಜಿ ವೀಟಿ ಕಡಪುಡ್ದೇರು ಸೂರ್ಯಣ್ಣ. ಶ್ರೀ ಹರಿಗುರುಭ್ಯೋ ನಮಃ. ಐಲೇಸಾದ ವಾಯ್ಸ್ ಆಫ್ ಓಷನ್ ಡಿಜಿಟಲ್ ವೇದಿಕೆ ಭಗವದ್ಗೀತೆ ತುಳು ಭಾಷೆಡೆ ಆಯ್ತ ಸಾರನ್ನು ಜನಗಳಿಗೆ ಎತ್ತಾವಂಚಿನ ವಿಚಾರ ತಿಳಿದು ಬಹಳ ಸಂತೋಷ ಆಗಿ ಮಲ್ಲ ಸಾಧನೆ ಮಾಡ್ತಿನ ಈ ಕಾರ್ಯಕ್ರಮ ಸಂಘಟಕರಿಗೆ ದೇವರ ಅನುಗ್ರಹ ಆವಾಡని ಪ್ರಾರ್ಥನೆ ಮಾಡ್ತೇವೆ. ನಿಗುಲು ಮಲ್ಪುಲಿಂಚಿನ ಈ ಸಾಧನೆ ಬಹಳ ವಿಶೇಷವಾದ ಹರಿಮಂಡ ಸರ್ವ ದೇವತನ್ನ ಸಾರರೂಪ ಏಕಸ್ವರೂಪ ಅಂಚನೆ ಸರ್ವ ತೀರ್ಥದ ಸಾರರೂಪ ಗಂಗೆ ಅಂಚನೆ ಸರ್ವ ಶಾಸ್ತ್ರದ ಸಾರರೂಪ ಭಗವದ್ಗೀತೆ. ಸರ್ವಶಾಸ್ತ್ರದ ಈ ಸಾರನ್ನು ಸಾಮಾನ್ಯ ಜನಗಳಿಗೆ ತೆರಿಪಾವನಂಚಿನ ಈ ಪ್ರಯತ್ನ ಯಶಸ್ವಿ ಆವಾಡೆ ದೇವರನ್ನ ಅನುಗ್ರಹ ಆವಡನ್ನು ದೇವರಲ್ಲಿ ನಮ್ಮ ಪ್ರಾರ್ಥನೆ ಮಾಡ್ತಾರೆ. ನಮೋಸ್ತುತೇ ವ್ಯಾಸ ವಿಶಾಲ ಬುದ್ಧಿ ಸೋಲ್ಮೇಲು ಸ್ವಾಮಿಲ್ನ ಕಾರ್ಗ್ ಅಡ್ಡ ಬರೊಂದು ಇನ್ನಿತ 4ನೇ ದಿನದ ಈ ಲೇಸ್ಗ್ ಶ್ರೀ ಪ್ರಸಾದೇಶ್ವರ ಕೃಷ್ಣ ಪ್ರಭು ಮೇರಿನ ಪ್ರವಚನಗ್ ಲೇಸನ್ ಬಿಡ್ದು ಬರೋದಿಲ್ಲ.
ಹರೇ ಕೃಷ್ಣ ಮಾತರೆಗಳ ಸಲ್ಮೇಲೆ ಪ್ರಪ್ರಥಮವಾದ ಸ್ವಾಮೀಜಿರದ ಆಶೀರ್ವಾದ ಕೇಳೋದಿಲ್ಲ ಆರ್ನಂಚಿನ ಪುಣ್ಯ ವ್ಯಕ್ತಿನ ಒಂಜಿ ಸಂದೇಶನ ಕೇಳವೇ ನಮ್ಮ ಅದೃಷ್ಟ ಆರ್ನದ ಆಶೀರ್ವಾದ ಕೇಳೊಂದು ನಮ್ಮ ಇನಿತ್ತ ಕಾರ್ಯಕ್ರಮ ಶುರು ಮಾಡ್ಬೋದ ಎಂಕ್ ಚೇರ್ಮನ್ ಪೇರೆ ಕೊಡ್ತಾರೆ ಸ್ಲೈಡ್ ಶೇರ್ ಅಂತ ಓಕೆ ಸ್ಲೈಡ್ ಶೇರ್ ಆಯ್ನಿಟ್ಟ ಪ್ರಾರ್ಥನೆ ಮಾಡ್ಬೋದ ಓಕೆ ಓಂ ನಮೋ ಭಗವತೆ ವಾಸುದೇವಾಯ ಓಂ ನಮೋ ಭಗವತೆ ವಾಸುದೇವಾಯ ಓಂ ನಮೋ ಭಗವತೆ ವಾಸುದೇವಾಯ ನಾರಾಯಣಂ ನಮಸ್ಕೃತ್ಯಂ ನರಂ ಚೈವ ನರೋತ್ತಮಂ ದೇವಿಂ ಸರಸ್ವತಿಂ ವ್ಯಾಸಂ ತತೋ ಜಯಮುದೀರಯತೆ ನಷ್ಟಪ್ರಾಯೇಷು ಅಭದ್ರೇಷು ನಿತ್ಯಂ ಭಾಗವತ ಸೇವಯ ಭಗವತೆ ಉತ್ತಮ ಶ್ಲೋಕೆ ಭಕ್ತಿರ್ಭವತಿ ನೈಷ್ಟಕಿ ಮೂಕಂ ಕರೋತಿ ವಾಚಾಲಂ ಪಂಗುಂ ಲಂಘಯತೆ ಗಿರಿಂ ಯತ್ಕೃಪಾತಮಹಂ ವಂದೇ ಶ್ರೀ ಗುರುಂ ದೀನತಾರಿಣಂ ಓಂ ಅಜ್ಞಾನತಿಮಿರಂಧಸ್ಯ ಜ್ಞಾನಾಂಜನ ಶಲಾಕಯ ಚಕ್ಷುರುನ್ಮಿಲಿತಮೇನ ತಸ್ಮೈ ಶ್ರೀ ಗುರುವೇ ನಮಃ ನಮೋ ವಿಷ್ಣುಪಾದಾಯ ಕೃಷ್ಣ ಪ್ರಸ್ಥಾಯ ಭೂತಲೆ ಶ್ರೀಮತೆ ಭಕ್ತಿ ವೇದಾಂತ ಸ್ವಾಮಿತಿ ನಾಮಿನೆ ನಮಸ್ತೆ ಸರಸ್ವತಿ ದೇವೆ ಗೌರವಾಣಿ ಪ್ರಚಾರಣೆ ನಿರ್ವಿಶೇಷ ಶೂನ್ಯವಾದಿ ಪಾಶ್ಚಾತ್ಯ ದೇಶತಾರಿಣಿ ಜಯ ಶ್ರೀ ಕೃಷ್ಣ ಚೈತನ್ಯ ಪ್ರಭು ನಿತ್ಯಾನಂದ ಶ್ರೀ ಅದ್ವೈತ ಗದಾಧರ ಶ್ರೀವಾಸಾದಿ ಗೌರ ಭಕ್ತ ವೃಂದ ಹರೇ ಕೃಷ್ಣ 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 ಹರೇ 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 ರಾಮ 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 ಹರೇ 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 ಕೃಷ್ಣ ಮಾತರೆಗಳ ಸೊಲ್ಮೇಲೆ ವಿಶೇಷವಾದ ಐಲೈಸಿದ ಮಾತಾ ಕಾರ್ಯಕರ್ತರಿಗಳ ಎನ್ನ ಹೃದಯ ತುಂಬಿನ ಧನ್ಯವಾದ ಥ್ಯಾಂಕ್ ಯು ನಮ್ಮ ಇನ್ನಿತ್ತ 4ನೇ ದಿನತ್ತ ಶುರು ಮಂತ್ನಿಗುಂಬು ನಮ್ಮ ಒಂಜಿನೇ 2ನೇ 3ನೇ ದಿನತ್ತಡು ಭಗವದ್ಗೀತೆದ ಒಂಜಿ ಸಾರಾಂಶ ಮಾತ್ರ ನಮ್ಮ ಚರ್ಚೆ ಮನ್ಪರ ಪ್ರಯತ್ನ ಮಾಡ್ತ ಅಂಚನೆ ನನ್ನ ಉಪ್ಪುನಡಿನೊಟ್ಲ ಬಾರಿ ಸಂಕ್ಷಿಪ್ತವಾದೇ ನಂಗೆ ಮನ್ಪೊಲಿ ದಯಪಂಡ ಭಗವದ್ಗೀತೆಡ್ 700 ಶ್ಲೋಕ ಉಂಡು ಒಂಜೊಂಜಿ ಶ್ಲೋಕನು ಒಂಜೊಂಜಿ ದಿನ 2 ದಿನ ಪನ್ನೊಲಿ ಯಾನ್ 1 ಗಂಟೆ ಹತ್ತು ಮನ್ಪುನೆ ಒಂಜಿ ದಿನ 24 ಗಂಟೆ ಪಂಡಲ ಮುಗಿಯಂದು ಆತ್ ಕೃಷ್ಣನ ಗುಣಗಾನ ಮನ್ಪೊಲಿ ಆಂಡ ನಮ್ಮ ಸಮಯ ಅಭಾವದ ಅಳದದು ನಮ್ಮ ಖಾಲಿ 1 ಗಂಟೆಡ್ ಒಂತೆ ಸಾರಾಂಶ ಪಂಡ್ರೆ ಪ್ರಯತ್ನ ಮಂತಲ್ಲ ಅಂಚಾದ ಏರೆಗಳ ನಮ್ಮ ದಾಯ ಶ್ಲೋಕದ ಪೂಜಾರು ಪ್ರತಿಯೊಂದು ಶ್ಲೋಕಲ ದಾಯ ಪಂದ್ ಪೂಜಾರು ಪಂಡ ನಮ್ಮ ಸಮಯ ಅಭಾವ ಪ್ಲಸ್ ಬೊಕ್ಕ ಆತ್ ಉಂಡೈಟ್ ನಂಕ್ ವಿವರ ಮನ್ಪರೆ ಸಾಧ್ಯ ಐತಿ ಅಂಚಾದದ್ದು ನಮ್ಮಡದಲ್ಲ ತಪ್ಪಾಯನ ನಂಡ ಮಾಪ್ ಮನ್ಪ್ಲೆ ಇಕ್ಲೆ ಹಿರಿಯಕ್ಲಿತ್ತದ ನಂಕ್ ಮಾಪ್ ಮನ್ಪ್ಲೆ ನಮ್ಮ ಪ್ರಾರ್ಥನೆ ಮನ್ಪುನಾಗ ಒಂಜಿ ಶ್ಲೋಕ ಪನ್ಪ ಮೂಕಂ ಕರೋತಿ ವಾಚಾಲಂ ಪಂಗು ಲಂಗಾಯತೆ ಗಿರಿಂ ಯತ್ ಕೃಪಾ ತಮಂ ವಂದೇ ಪನ್ಪೆರ್ ಮೂಕಂ ಪಂಡ ನಾಲೈ ಬರಂದನೈ ಪಾತೆರೆ ಜನನೆ ಮೂಕಂ ಕರೋತಿ ವಾಚಾಲಂ 4 ಜನನೆ ಎಲ್ಲ ಪಾತೆರುವೆಗೆ ಪಂಗು ಲಂಗಾಯತೆ ಗಿರಿಂ ಏರು 4 ಜನನೆ ನಡಪುವೆಗೆ ಏಪ್ಪ ಗುರುನ ಆಶೀರ್ವಾದತ್ತನೆ ನಂಡ ಗುರುನ ಆಶೀರ್ವಾದ ಉಂಡು ನಮ್ಮ 4 ಜನನೆಲ್ಲ ಪಾತೆರುವೆ 4 ಜನ ನಡಪುವೆ ಐಕ್ ಬಡದ್ ನಮ್ಮ ಜೀವನಡು ಗುರುನ ಆಶೀರ್ವಾದ ಬರಿ ಮುಖ್ಯ ಗುರು ಜಂದೆ ನಂಕ್ ವಾ ನೆಟ್ಲ ದುಂಪಾರ ಸಾಧ್ಯಜಿ ಹಿರಿಯಕಲ್ನ ಆಶೀರ್ವಾದ ಬೋಡು ಐಕ್ ದುಂಬದ ಕಾಲಡ್ ಪಂತಿರದಲೆ ಮಾತೃದೇವೋಭವ ಪಿತೃದೇವೋಭವ ಗುರುದೇವೋಭವ ಅಂಚನೆ ನಮ್ಮ ಮಾತಾ ಪಿತರ್ಲ ಗುರುಕುಲ್ನ ಆಶೀರ್ವಾದ ಜಂದೆ ನಂಕ್ ದುಂಪಾರ ಸಾಧ್ಯಜಿ ಅಂಚನೆ ನಮ್ಮ ತುಳುನಾಡದ ಮಾತ ದೈವ ದೇವರಿಗ್ಲ ಮಾತ ಹಿರಿಯಕಲ್ನ ಆಶೀರ್ವಾದ ಕೇಳೊಂದು ನಮ್ಮ ಇನಿತ್ತ ಕಾರ್ಯಕ್ರಮ ಮುಂದುವರಿಸಾಗ ನಮ್ಮ 2 ದಿನೊಟ್ಟು ದೇವರಿಯೇರು ನಂಕ್ ಸುಖ ದಿಕ್ಕುನ ಅಲ್ಪ ದಾದ ಪಂಪನ ಈ 2-3 ವಿಷಯವನ್ನು ನಮ್ಮ ಚರ್ಚೆ ಮಲ್ತ ನನ್ನ ಇನಿ ನಮ್ಮ ಕರ್ಮ ಒಂದೊಂಜಿ ಜಾಸ್ತಿ ಡಿಸ್ಕಷನ್ ಆಯ್ನಂಚಿನ ಕರ್ಮ ಸಬ್ಜೆಕ್ಟ್ ದಯಪಂಡ ಕೆಲವು ಸರ್ತಿ ನಮ್ಮ ಎನ್ನುವ ಯಾನ್ ದಾದ ಅನ್ಯಾಯ ಮಂತದೆ ಎಂಕ್ ದಾಯ ಇಂಚ ಆಪುಂಡು ಈ ವಿಷಯ ಸಾಮಾನ್ಯವಾದ ಮಾತಿರ್ಲಕ್ಕೆ ಎನ್ನಂಚಿನ ನಮ್ಮ
ಪೂರ ಸರಿ ಉಪ್ಪುನಾಗ ದೇವನಡೆ ಪೋಪುಜ ನಂಕ್ ಕಷ್ಟ ಬಂದಾಗ ದೇವನಡೆ ಪೋಪ ಆ ಒಂದು ವಿಷಯ ನೀ ಚರ್ಚೆ ಬಂತುಗ ಭಗವದ್ಗೀತೆ ಕೃಷ್ಣದೇವರ ಪನ್ಪೇರು ತದ್ವಿಧಿ ಪ್ರಣಿಪಾತೇನ ಪರಿಪ್ರಶ್ನೇನ ಸೇವೆಯ ಉಪದೇಶಾಂತಿತೆ ಜ್ಞಾನಂ ತತ್ವದರ್ಶಿನ ಪನ್ಪೇರು ತದ್ವಿಧಿ ಪ್ರಣಿಪಾತೇನ ಪರಿಪ್ರಶ್ನೇನ ಸೇವೆಯ ಅಲ್ಪ ಪ್ರಶ್ನೆಕೇನುಡಿಗೆ ಏರಡಕೇನುಡು ಎಂಚಕೇನುಡು ಪಂಡ ಸೇವೆಯ ನಮ್ ಗುರುನಡೆ ಪೋದು ಸೇವೆ ಮಲ್ತದು ಬುಕ್ಕ ಪ್ರಶ್ನೆಕೇನುಡಿಗೆ ಆ ನಮ್ಮ ವಿನಮ್ರವಾದ ಆಗ ಗುರುಕ್ಕೂ ಎನ್ನ ಜ್ಞಾನ ತೋಜಾರ ಪ್ರಶ್ನೆ ಕೇಂದ್ರದಲ್ಲಿ ಎನ್ನ ವಿನಮ್ರವಾದ ಗುರುನ ಸೇವೆ ಮಂತ್ರಿದ ಬುಕ್ಕ ಪ್ರಶ್ನೆ ಕೇಂದ್ರಿಗೆ ಅಂಚ ಮಂತ್ರಿನ ನಾಂಡ ಆ ಗುರು ಉಪದಕ್ಷಂತಿದೆ ಜ್ಞಾನಂ ತತ್ವದರ್ಶಿನ ಆ ಗುರು ತತ್ವದರ್ಶಿ ಆಗ ಪೂರ ಜ್ಞಾನ ಎತ್ತಿನಿಡ್ದು ಆ ಜ್ಞಾನವನ್ನು ನಂಗೆ ಕೊಡ್ಪೆ ನಮ್ಮ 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 ಆಧ್ಯಾತ್ಮಿಕ ಜ್ಞಾನ ನಮ್ಮ ನೆಡ್ದು ಮನಸ್ಸಿಡ್ದು ನೆಡ್ದು ಮಿದುನೊಡ್ದು ಪೋಪುಜಿಗೆ ಮನಸ್ಸು ಹೃದಯದ ಪೋಪುನು ಹೃದಯ ಸೈಕ್ ಬಂದ ಪೇರು ದಿವ್ಯ ಜ್ಞಾನ ಹೃದಯ ಪ್ರಕಾಶಿತ ಒಂದು ಈ ದಿವ್ಯ ಜ್ಞಾನ ಬಂತು ನಾವು ಹೃದಯ ಪೋಪುನು ಐಟ್ ನಾ ಬುದ್ಧಿವಂತಿಕೆ ಪಪ್ಪುಜಿಗೆ ಅಂಚನೆ ನಮ್ಮ ಈ ಭೌತಿಕ ನಮ್ಮ ಈ ಹೆಂಚಿನ ಒಂದು ಜ್ಞಾನ ಉಂಟು ಐನ್ ಪ್ರೀತಿಡ್ ವಿನಮ್ರಡು ಕೊರ್ನ ಮಾತ್ರ ಏನೋಡು ಇಜಿಂದಾಂಡ ಐಕ್ ಜಾಸ್ತಿ ಬೆಲೆ ಇಚ್ಚಿ ಐಕ್ ಒಡದು ಇನ್ನು ಭಗವದ್ಗೀತೆಡೆ ಕೃಷ್ಣದೇವರು ಪನ್ಪೇರ್ ಅರ್ಜುನಡ ಎಂಚ ಪ್ರಶ್ನೆ ಕೇನೋಡು ಅವೇ ಮೂರ್ತಿ ಅರ್ಜುನಲ ಬಾರಿ ವಿನಮ್ರಡೆ ಕೇಳೋದಿಲ್ಲ ಪ್ರತಿ ಒಂಜೆಟ್ಲ ಆಯನ ಅಹಂಕಾರ ಅವಡು ಆಯನ ಜ್ಞಾನದ ಅಂದುವಾಡು ಕೇನುಜಿ ಆತೊಂಜಿ ವಿನಮ್ರಡು ಕೇನ್ವಿ ಬುಕ್ಕ ಪನ್ಪೆ ಕೃಷ್ಣ ಎಂಕ್ ನನ್ನ ಮನಸ್ಸು ಕಂಪ್ಲೀಟ್ ಕನ್ಫ್ಯೂಸ್ ಆತ್ಪೋತೆ ಎಂಕ್ ಪನ್ಲ ಈ ಅನ್ನ ಗುರು ಆಡೆಮುಟ್ಟ ಕೃಷ್ಣೆಲ್ಲ ಪಾತೇರುಜಿ ಅಂಚ ಪ್ರಶ್ನೆ ಕೇನೋಡು ನಮ್ಮ ಜೀವನಡ್ಲ ಪ್ರತಿಯೊಂಜೆಟ್ಲ ನಂಗೆ ಪ್ರಶ್ನೆ ಉಂಟು ನಮ್ಮ ಪ್ರತಿಯೊಂಜೆಲ್ಲ ಪ್ರಶ್ನೋತ್ತರಡೆ ಪೋಪುಂಡು ಭಗವದ್ಗೀತೆ ಅವಡು ಮಹಾಭಾರತ ಅವಡು ಅತ್ನಾಂಡ ಭಾಗವತ ಮಾಡು ಪೂರ ಪ್ರಶ್ನೋತ್ತರನೆ ನಮ್ಮ ಜೀವನ ನಡಪುನ ಬಿಸ್ನೆಸ್ ವ್ಯವಹಾರ ಅವಡು ಅವಲ ಪ್ರಶ್ನೋತ್ತರನೆ ನಮ್ಮ ತಗೊಂಜಿ ಅಂಗಡಿಗೆ ಹೋದ್ ಒಂಜಿ ಸಾಮಾನ್ದ ಒಂದು ಬೆಲೆ ಎತ್ತಕೇನುವ ಆ ಅಂಗಡಿ ಉತ್ತರ ಕೊಡ್ಪೆ ಒಂಜಿ ಪ್ರಶ್ನೋತ್ತರನೆ ಅಂಚನೆ ನಮ್ಮ ಆಧ್ಯಾತ್ಮಿಕ ಜೀವನಲ್ಲ ಪ್ರಶ್ನೋತ್ತರ ನಡಪುಡು ಅಂಡ ಪ್ರಶ್ನೋತ್ತರಡು ಮುಲ್ಪ ದಾದಪ್ಪುಡು ಬಂಡ ವಿನಮ್ರತೆ ಮಾತ್ರ ಸೇವೆ ಮನ್ಪುಡು ಐಕ್ ಬಡದು ನಮ್ಮ ಈ ಡಿವೋಷನಲ್ ಪನ್ಪನೇನು ಭಕ್ತಿನ ಪನ್ಪನೇನು ನಮ್ಮ ಶ್ರೀಲ ಪ್ರಭುಪಾದರು ಏನು ಇಂಗ್ಲಿಷ್ ಟ್ರಾನ್ಸ್ಲೇಟ್ ಮನ್ಪನಾಗ ಡಿವೋಷನಲ್ ಸರ್ವಿಸ್ ಪನ್ಪೇರು ಭಕ್ತಿ ವಿದೌಟ್ ಸರ್ವಿಸ್ ದಟ್ಸ್ ನೋ ಭಕ್ತಿ ಇತ್ತೆ ಒಂಜಿ ಕಂಡನಿ ಮಾಡಿದ ಸಂಬಂಧ ಎತ್ತಿನ ನಂಡ ಯಾನ್ ಕಂಡನಿ ಪೋದು ಬಡದಿಡ ದಿನಲ ಪೋದ್ ಐ ಲವ್ ಯು ಪಂಡದು ಇಲ್ಲಾಗ ದಾಲ ಸಾಮಾನು ಕೊಂಡ ಎತ್ತಿನ ನಂಡ ಸಮಯ ಬಿಡ್ದು ಉಂಟು ಅಂಚನೆ ಆ ಸೇವೆ ಮನ್ಪುಡು ಅವೇ ಬುಡದಿ ಕಂಡನೇನ ಸೇವೆ ಮನ್ಪನೆ ಮರದಲ್ಲಿ ಅಡಿಗೆದಾರ ಮನ್ಪಂದೆ ಐ ಲವ್ ಯು ಮಾತ್ರ ಒಂಜಿ ಪಂಡ ನಡಪಂದು ಅಲ್ಪ ಸೇವೆ ಬೋಡು ಅಂಚನೆ ದೇವರ ನಡೆ ಪೋದು ದೇವರೇ ನಡ ಭಕ್ತಿ ಉಂಡು ಪಂಡ ಯಾರಂದು ದೇವರಿಗೆ ಸೇವೆ ಮನ್ಪುಡು ಸೇವೆ ಮಲ್ತನೇ ಆ ಭಕ್ತಿನ ನಮ್ಮ ತೋಜಾವಲಿ ಅಂಚನೆ ಈ ಭಗವದ್ಗೀತೆ ಪಂಡ ಪ್ರಕಾರ ಈ ಗುರು ಪಣ್ಣಗ ನಂಕ್ ರಾಮಾಯಣದ ಒಂದು ಕಥೆ ನೆನಪಾಪುನು ರಾಮಾಯಣಡು ರತ್ನಾಕರೆ ಆಯನ ಮಾತಾಡ ಗೊತ್ತುಪ್ಪು ಕತೆ ಅನ್ನ ಸಂಕ್ಷಿಪ್ತವಾದ ಪನ್ಪೆ ರತ್ನಾಕರ ಪನ್ಪುನ ಒಂಜಿ ಬೇಟೆಗಾರೆ ಆಯನ ದುಂಬದ ಜನ್ಮತ್ವಿನ ದಾಯ ಇಂಚ ಬೇಟೆಗಾರ ಆತೆ ಪಂಡ ದುಂಬದ ಜನ್ಮಡು ಒಂಜಿ ಸನ್ಯಾಸಿನ ಆಶ್ರಮಡುತ್ತೆಗೆ ಒಂಜಿ ಬ್ರಾಹ್ಮಣೆ ಆ ಊರದ ಬ್ರಾಹ್ಮಣೆ ಕತ್ತಿನ ದಾದನ ಪತ್ತನಾಗ ಆ ಕತ್ತಿ ಬೂರ್ದು ಒಂಜಿ ಪೆತ್ತದ ಕಂಜಿ ಸೈತ್ ಪೋಪುನು ಆ ಸೈತ್ ಪೋದನಾಗ ಆ ಬ್ರಾಹ್ಮಣಗ್ ಬಾರಿ ಬೇಜಾರಾಪುನು ಎನ್ನ ಕೈಟ್ ಒಂಜಿ ಪೆತ್ತದ ಕಂಜಿ ಸೈತ್ ಪೋಣತ್ತ ಆ ಬೇಜಾರುಡು ಯಾನ್ ದಾದ ಮನ್ಪುಡು ಈ ಪಾಪಗು ಪ್ರಯಸ್ತ ಎಂಚಿನ ಯಾನ್ ಸೈಯೋಡ ದಾದ ಮನ್ಪುಡು ಪಂಡದು ಕೇನೇರ್ ಪಂಡದು ಈ ಸನ್ಯಾಸಿ ಬರ್ಪೇರು ಬಣ್ಣಗ ಸನ್ಯಾಸಿ ಉಪ್ಪುಜೇರು ಮುಲ್ಪ ಸನ್ಯಾಸಿನ ಶಿಷ್ಯ ಉಪ್ಪೇರು ಅಪಗ ಬ್ರಾಹ್ಮಣಿ ಪಣ್ಣಗ ಎನ್ನಾಡು ತಪ್ಪಾತಂಡು ಎನ್ನ ಕೈಟ್ ಪೆತ್ತದ ಕಂಜಿ ಸೈತ್ ಪೋತಂಡು ದಾದ ಮನ್ಪುಡು ಅಪಗ ಈ ಬ್ರಾಹ್ಮಣ ಶಿಷ್ಯ ಪನ್ಪೇರು ಇದಾಲ ಮನ್ಪುಡ್ಚಿ ರಾಮನ ಪುದರ್ 4 ಸತಿ ಪಣ್ಣು ಯಾವು ನಿನ್ನ ಪಾಪ ಪರಿಹಾರ ಆಪುನು ಐನ್ ಕೇಂದ್ರನಾಗ ಈ ಬ್ರಾಹ್ಮಣಗಳ ಖುಷಿ ಆಪುನು ಅವಡು ಎನ್ನ ಪ್ರಶ್ನ ಆಂಡತ್ತ ಅಂದು ಆಂಡ 5 ಬುಕ್ಕ ಸನ್ಯಾಸಿ ಬರ್ಪೇರು ಸನ್ಯಾಸಿ ಬತ್ತದನಗ ಕೇನ್ವೇರು ಏರ್ ಬತ್ತುತ್ತೇರು ಅಪಗ ಪನ್ಪೆ ಶಿಷ್ಯ ಒಂಜಿ ಬ್ರಾಹ್ಮಣೆ ಬತ್ತುತ್ತೆ ಆಯನ ಕೈಟ್ ತತ್ತದ ಒಂಜಿ ಬತ್ತದ ಕಂಜಿ ಸೈತ ಪುತ್ತನಿಗೆ ಐಕ್ ಯಾನ್ ಪಂಡೆ ರಾಮನ ಪುದರ್ 4 ಸತಿ ಪಣ್ಣು ಪಂಡು ಅಪಗ ಸನ್ಯಾಸಿ ಕೋಪ ಬರ್ಪುಂಡು ರಾಮನ ಪುದರ್ 4 ಸತಿ ದಯಗ್ ರಾಮನ ಒಂಜಿ ರಾಮಗು ಬಿಲ ಇಜ್ಜ ನಿಕ್ ಆತಲ ವಿಶ್ವಾಸ ಇಜ್ಜ 4 ಸತಿ ದಾಯ ಪಂಡದ ಕೋಪಡು ಶಾಪ ಕೊರ್ಪೇರು ಈ ನೆಕ್ಸ್ಟ್ ಜನ್ಮಡು ಬೇಟೆಗಾರ ಆದ ಪುಟ್ಲ
ಅಂಚ ಶಾಪ ಬತ್ತದು ನೆಕ್ಸ್ಟ್ ಹತ್ನಾಕರೆ ಅದು ಬೇಟೆಗಾರ ಬೇಟೆಗಾರ ಪುಟ್ಟದು ಬಾರಿ ಪ್ರಾಣಿನ ಕೆರೊಂದುಪ್ಪಿ ಅಪಗ ನಾರದ ಮುನಿ ಬರ್ಪೇರು ಯಾನ್ ಈ ಕತೆ ಪನ್ಪುನ ಪಂಡ ನಾರದನ ಪ್ರವೇಶ ಹಾಕುದು ಒಂಜಿ ಗುರುನ ಪ್ರವೇಶ ಹಾಕುದು ಅಲ್ಪ ಗುರು ಆರ್ ಬತ್ತದು ಮೆರಡ ರತ್ನಾಕರ ಪನ್ಪೇರಿ ದಾಯಿ ಇಂಚ ಮನ್ಪವಾಗ ದಾಯಿ ಪ್ರಾಣಿನ ಪೂರ ಇಂಚ ಕೆರೊಂದುಲ್ಲ ಅಪಗ ಪನ್ಪೆ ಎಂದು ಎನ್ನ ಕರ್ತವ್ಯ ಎನ್ನ ಕುಟುಂಬದ ತೂಪನಂಚಿನ ಎನ್ನ ಕರ್ತವ್ಯ ಪನ್ಪೆ ಅಪಗ ನಾರದ ಮುನಿ ಕೇಳುವರು ಈ ಮಲ್ತಿನಂಚಿನ ಪಾಪನು ನಿನ್ನ ಬಡೆ ಜೋಕು ಜೊತೆನರ ಗೊತ್ತುಜಿ ಬಂತೆ ಪೋದಾಕಲ ಕೇನು ಪೋದು ಬಡಿದಿರ ಕೇನಾಗ ಬಡಿದ ಪನ್ಪಲ್ ಎಂಕ್ಲೆನ್ ತೂಪುನ ಇರ್ನ ಕರ್ತವ್ಯ ಇರ್ನ ಪಾಪನ ಜೊತೆ ಎಂಕ್ಲಿ ತಯಾರಿಜ್ಜ ಅಪಗ ಬ್ಯಾಗಲ ಅರ್ಥ ಆಪುನು ಇಂದು ಆಕ್ಚುಲಿ ನಿಜವಾದಲ್ಲ ನಮ್ಮ ಶಾಸ್ತ್ರ ಪ್ರಕಾರ ಅಲ್ಲ ಅಂಚನೆ ಚಾಣಕ್ಯ ಪಂಡಿತರ ಪನ್ಪೇರು ಭಾಗವತಲ್ಲ ಪನ್ಪೇರು ನಮ್ಮ ಮಾತೆಲ್ಲ ವಿಶೇಷವಾದ ಕಂಡನೆಲ್ಲು ಅಂಜನಕ್ಲೇನೆ ನೋಡು ನಾನು ರಣಸತಿ ಪನ್ಪೆ ನಮ್ಮ ಕಂಡನೆಲ್ಲು ಮಂತಿಂಚಿನ ಎಡ್ಡೆ ಕಾರ್ಯದ ಅರ್ಧ ಬುಡಿದಿಗಿದ ಕುಣಿಗೆ ಬುಡಿದ ಜೋಕ್ಲು ಮಂತಿನದ ಪಾಪದ ಅರ್ಧ ನಂಕ್ ಬರ್ಪು ನಮ್ಮ ಬುಡಿದ ಮಂತಿನ ಎಡ್ಡೆ ನಂಕ್ ಬರ್ಪುಜಿ ಬುಡಿದ ಮಂತಿನ ಪಾಪದ ಅರ್ಧ ಕಂಡನೆ ಬರ್ಪು ಅವೇ ಕಂಡನಿ ಮಂತಿನ ಎಡ್ಡೆದ ಅರ್ಧ ಬುಡಿದಿ ಬರ್ಪು ಇಂದು ನಮ್ಮ ನೋಡು ಅಂಚ ದಾಯ ಪಂಡಿನ ಈ ಕಂಡನಿ ಅತನ ಒಂಜಿ ಇಲ್ಲದ ಹಿರಿಯಾಯ ಪನ್ಪುನ ಒಂಜಿ ರೆಸ್ಪಾನ್ಸಿಬ್ ಪೊಸಿಷನ್ ಆಯ್ ಸರಿಯಾದ ಇಜ್ಜಿನ ಅಂಡ ಆಯ್ಗ ಆಯನ ಫ್ಯಾಮಿಲಿ ಸರಿಯಾಪುಜಿ ಐಕ್ ಬಡದು ನಮ್ಮ ಶಿಷ್ಯರಾವಡು ನಮ್ಮ ಇಲ್ಲದಕ್ಲಾವಡು ಮಂತಿಂಚಿನ ಪಾಪದ ಫಲ ನಂಕ ಬರ್ಪುಣಿಗೆ ಅರ್ಧ ಭಾಷೆ ನಂಕ ಬರ್ಪುಣಿ ಅಂಚನೆ ಒಂಜಿ ರಾಜ್ಯೋಡು ಪ್ರಜೆಕ್ಲು ಮಂತಿನಂಚಿನ ಪಾಪದ ಫಲ 1/6 ಒಂಜೆಟ್ ಆಜಿ ರಾಜ ಗೋಪುಣಿಗೆ ಅಂಚನೆ ಮುಲ್ಪ ರತ್ನಾಕರೆ ಬಡಿದಿರ ಕೇನಾಗ ಬಡಿದ ಪನ್ಪಲ್ಲಿ ಯಾಂದು ತುಂಡ್ರೆ ತಯಾರಿಜ್ಜಿನ್ ಅಪಗ ಆಯ್ಗ್ಲ ಜ್ಞಾನೋದಯ ಹಾಕೊಂಡು ಆಯ ಪನ್ಪೆ ವಾಲ್ಮೀಕಿಡ ಸಾರಿ ನಾರದ ಮುನಿಟ ದಾದ ಮನ್ಪುಡುದು ಅಪಗ ನಾರದ ಮುನಿ ಪನ್ಪೆರಿ ಇನ್ನೇನು ಪೂರ ಬುಡ್ಲ ಈ ರಾಮನ ಜಪ ಮನ್ಪುರ ಅಂದ್ ಆಗ ರಾಮನ ಪನಿಯರ್ಲ ಆಪಜಿ ಅಪಗ ನಾರದ ಮುನಿ ಪನ್ಪೆರಿ ಈ ಮರ ಪನಂದ್ ಆ ಮರ ಅದು ರಾಮ ಹಾಕೊಂಡು ಅಂಚ ಕಲ್ತೊಂದು ನೆಕ್ ಬುಕ್ಕೊಂಜಿ ಕಾರಣ ಉಂಡು ಶಾಸ್ತ್ರ ಪನ್ಪೇರು ಕೃಷ್ಣನ ಪುದರ್ ಲೆಪ್ಪೊಡಂದಾಂಡ ನಮ್ಮ ಹಲವಾರು ಜೀವನಡು ಪುಣ್ಯ ಮಂತುಪ್ಪಡಿಗೆ ಇದರಿಂದ ಕೃಷ್ಣ ಪುದರ್ ನಮ್ಮ ಬಾಯಿಡ್ ಬರ್ರೆ ಸಾಧ್ಯ ಅಂಚನೆ ಇನೀತೆ ಮುಲ್ಪ ಸೇರಿಂಚಿನ ಮಾತೆರ್ಲ ಏತ್ ಪುಣ್ಯವಂತಿರಂದೆ ನೋಡು ನಮ್ಮ ಮಾತೆರ್ಲ ಕುಲ್ಲದು ಕೃಷ್ಣನ ಬಗ್ಗೆ ಕೇನುವ ಕೃಷ್ಣನ ಬಗ್ಗೆ ಚರ್ಚೆ ಮನ್ಪುವ ದಯಪಂಡ ನಂಕ್ ಓವೋ ಜನ್ಮಡು ಮಂತಿನಂಚಿನ ಪುಣ್ಯದ ಫಲ ನಮ್ಮ ಅನುಭವಿಸ ಇದನ್ನ ನಂಗೆ ಕೃಷ್ಣನ ಬಗ್ಗೆ ಕೇನುನಲ್ಲ ಕೃಷ್ಣನ ಬಗ್ಗೆ ಪಾತೆರಲ್ಲ ಸಾಧ್ಯಜಿ ಅಂಚನೆ ಮುಲ್ಪ ರತ್ನಾಕರೆ ಈ ರಾಮ ಪಂಡಿತ ಬುಕ್ಕ ವಾಲ್ಮೀಕಿ ಆಪೇರು ಇಂದೊಂಜಿ ಕತೆ ದಯಪಂಡ ಗುರು ಆ ನಾರದ ಮುನಿ ಇಜ್ಜಿಂದಾಂಡ ರತ್ನಾಕರನ ಜೀವನ ಅಂಚನೆ ಇತ್ತದು ಅಂಚನೆ ನಮ್ಮ ಜೀವನಡ್ಲ ಒಂಜಿ ಗುರುನ ಅವಶ್ಯಕ ಪಡು ಆ ಗುರು ಎಡ್ಡೆ ಗುರು ಆಂಡಿದಂಡ ನಮ್ಮ ಜೀವನಡು ಮಿತ್ತು ಕನೆ ಸಾಧ್ಯ ಇಂದುವೇ ನಾರದ ಮುನಿ ಹಲವಾರು ಬೇತೆ ಧ್ರುವ ಮಹಾರಾಜ ಅವಡು ಪ್ರಹ್ಲಾದ್ ಮಹಾರಾಜ ಅವಡು ಪ್ರಚೇತಸ ಅವಡು ಪ್ರತಿಯೊರೆಗ್ಲ ಗುರು ಆದ್ ಮಾತೆರಲ್ನ ಜೀವನಡು ಮಂತನಾರು ಅಂಚಿನ ಗುರು ತಿಕ್ಕೊಡು ಅವೇ ಕೆಲವು ಸತಿ ಎಂಚ ಹಾಕೊಂಡು ನಂಕ್ ಸ್ವಯಂ ದೇವರೇ ನಮ್ಮ ಎದುರುತ್ತನಲ್ಲ ಅಕ್ಲೇನು ನಮ್ಮ ಒಂಜಿ ತೂಪುನಂಚಿನ ಯೋಗ್ಯತೆ ಪೂಜಿ ಮುಲ್ಪತಲೆ ಒಂಜಿ ಕತೆ ಶೂರ್ಪನಕ ಸ್ವಯಂ ಲಕ್ಷ್ಮಣ ದೇವರ ಅವಡು ರಾಮದೇವರೆಲ್ಲ ವ್ಯವಹಾರ ಮಂತಲೆ ಬಟ್ ಆಂಡ ಆಲ್ನ ಉದ್ದೇಶ ಬೇತನೆ ಇತ್ತನೆ ಉದ್ದೇಶ ಇತ್ತು ಅಂಚ ಹಾಲಾಯ್ನದಾದ್ ಲಕ್ಷ್ಮಣರಿಗೆ ಅಂಚಿನ ಕಠಿಣ ಶಿಕ್ಷೆ ಕೊರಿಯರು ಶಿಕ್ಷೆ ಬಂಡ ಆಲ್ನ ಮೂಂಕುನು ಕಟ್ಟದು ದಕ್ಕಿಯರು ಅವೇ ಮೂಂಕು ಬೂರ್ನ ಜಾಗ ಇನಿ ಬಾಂಬೆದ ಅಲ್ಪ ನಾಸಿಕ್ ಆ ಬುಧರಿಗೆ ನಾಸಿಕ್ ಪನ್ಪಿರ್ದ ಬಂಡ ಲಕ್ಷ್ಮಣನ ಶೂರ್ಪನಕನ ಮೂಂಕದ ಪೂರ್ನ ಜಾಗೆ ಈ ಆಲ್ನ ಆ ಗುಣದಾದ ಬುಕ್ಕ ಇಡೀ ರಾಮಾಯಣನೇ ಆಂಡ್ ಅಲ್ಪ ಪೋದು ರಾವಣನ ಕೆಬಿ ಬಿಡ್ತದ ಅಲ್ಲಿ ರಾವಣನ ಬದಲಾವಣೆ ಮಂತಾರೆ ಅಂಚನೆ ಬುಕ್ಕೊಂಜಿ ನೆಟ್ ಕತೆ ಬರ್ಪುಂಡು ಕೃಷ್ಣದೇವರು ಕೃಷ್ಣಲ ಬಲರಾಮೆಲ ಕಂಸರ್ ಉಗ್ರ ಅಕ್ರೂರನ್ ಕರಪವೇರು ಮಥುರ ಆ ಬಣ್ಣಗ ಹಲವಾರು ನೆಟ್ ಪೋಪೇರು ಅಂಗಡಿಗೆ ಪೋಪೇರು ಅಲ್ಲಿ ಪೂತ್ ಅಂಗಡಿ ಪೋಪೇರು ಎಣ್ಣೆದ ಅಂಗಡಿ ಪೋಪೇರು ಅಲ್ಪ ಸಾದಿಡ್ ಈ ಕುಬ್ಜ ಪನ್ಪನ ಒಂಜಿ ಪೊಂಜು ಆಲ್ ಹೆಂಚ್ ಪ್ಯಾಕ್ ಪಂಡ ಬೆರಿ ಬಗ್ಗದ್ ಅಲ್ಲಿಗೆ ಸರಿ ಉಂತೇರ ಆಪುಜಿ ಅಂಡಲ ಆಲ್ ಗಂಧದ ಒಂಜಿ ಪೇಸ್ಟ್ ಮಂತದ ಕೃಷ್ಣ ನಿಕ್ಕಬಾರ್ದ ಪತಂಬ ಇದೆ ಐನ್ ಕೃಷ್ಣನ ಪ್ರೀತಿ ದೆತ್ತೊಂದು ಆಲ್ನ ಬೆರಿಕ್ ಒಂಜಿ ತಟ್ಟುವೆಗೆ ತಟ್ಟದನಗ ಆಲ್ ಬೆರಿ ಸರ್ತ ಹಾಕೊಂಡು ಆಲ್ ಬಾರಿ ಶೋಕದ ಪುಣ್ಣ ಆಪಲ್ಲಿ
ಇಂದು ಈ ರಡ್ಡೆ ಒಂಜಿ ಕಂಪೇರ್ ಮಂತಂಡ ರಡ್ ಜನಕ್ಲ ದೇವರ ದಿಕ್ಕಿದೇರು ಮುಲ್ಪ ಶೂರ್ಪನಗಲ ರಾಮ ದೇವರ ದಿಕ್ಕಿದೇರು ಕುಜ್ಜಗ್ಲ ಕೃಷ್ಣ ದೇವರ ದಿಕ್ಕು ರಡ್ಜ ಒಂಜಿ ಆಂಡ್ ಅಕ್ಲನ ಉದ್ದೇಶ ಬೇತ ಇರ್ತದೆ ಒರಿಯಾಗ ಆಕ್ಲನ್ ಹಾಲ್ ಮನ್ಪುಡು ಮನ್ಪುನ ಉದ್ದೇಶ ಇರ್ತದೆ ಉಕ್ಕರೆಗ್ ಸೇವ್ ಮನ್ಪುನ ಉದ್ದೇಶ ಇರ್ತದೆ ಕುಬ್ಜಾಗ ಕೃಷ್ಣಗ್ ಸೇವ್ ಮನ್ಪುಡು ಮನ್ಪುನ ಗಂಧ ಪತಂಬತ್ತಿನದಾದ ಆನ ಜೀವನ ಪರಿವರ್ತನೆ ಅಂಚನೆ ನಮ್ಮ ಜೀವನಡ್ಲ ಏಪ ದೇವರಿಗೆ ಸೇವ್ ಮನ್ಪುಲಿ ಪಂಡದು ನಮ್ಮ ಬತ್ತನ ಅಪಗ ನಮ್ಮ ಜೀವನ ಪರಿವರ್ತನೆ ಹಾಕೊಂಡು ಇಜ್ಜಿನಂಡ ನಮ್ಮನೆ ನಮ್ಮ ಇಂದ್ರ ತೃಪ್ತಿ ಮನ್ಪುಡು ತುವಿನಂಡ ನಮ್ಮ ಜೀವನ ಹಾಲಾಪನು ಅಂಚನೆ ಭಗವದ್ಗೀತೆ ಕೃಷ್ಣ ದೇವರು ಮನ್ಪೇರು ಅಂತಕಾಲೇ ಚ ಮಾಮೇವ ಸ್ಮರಣ ಮುಕ್ತ ಕಲೇವರಂ ಯಾ ಪ್ರಹ್ಯಾತಿ ಸತ್ಮಾವ ಯಾತಿ ನಾಸ್ತಿ ಅತ್ರ ಸಂಶಯ ಮನ್ಪೇರು ಅಂತಕಾಲೇ ಚ ನಮ್ಮ ಅಂತ್ಯಕಾಲುಡು ಬುಡ್ದು ಪೋನಗ ಜೀವ ಬುಡ್ದು ಪೋನಗ ಮಾಂ ಸ್ಮರಣಂ ಏರ ನೆನಪುಡು ಎನನ್ ಮಾ ಏವ ಎನನ್ ಮಾತ್ರ ನೆನಪುಲ ಮುಕ್ತ ಕಲೇವರಂ ನಿನ್ನ ಜೀವ ಬುಡ್ದು ಪೋನಗ ಪೋಯಂದಂಡ ಯಾನ್ ಖಂಡಿತ ಎನ್ನ ಊರುಲೆತ್ತ ಪೊಪ್ಪೆ ಎನ್ನ ಗೋಲೋಕ ಬೃಂದಾವನ ಎತ್ತ ಪೊಪ್ಪೆ ಮಾ ಸಂಶಯ ನಾಸ್ ಅಸ್ತಿ ಅತ್ರ ಸಂಶಯ ಐಕ್ ಸಂಶಯನೇ ಇಜ್ಜೀನ್ ಅಂಚಿನ ಗ್ಯಾರಂಟಿ ಕೊಡದು ಪನ್ಪೇರು ಅಪಗಂಡ ನಮ್ಮ ಬುಡ್ದು ಪೋನಗ ಈ ಜೀವ ಬುಡ್ಪುನ ಟೈಮ್ ಎನ್ನೋಡಂದ ನಮ್ಮ ಜೀವನ ಪರ್ಯಂತ ಐಕ್ ಪ್ರಾಕ್ಟೀಸ್ ಮನ್ಪುಡು ಒಂಜಿ ಶಾಲೆಡ್ ವಿದ್ಯಾರ್ಥಿ ಇಡೀ ವರ್ಷ ಕಲ್ಪೆ ಆನ 2 ಗಂಟೆದ ಅತ್ತನ 3 ಗಂಟೆದ ಪರೀಕ್ಷೆ ಕೊಡೋದು ಆಂಡ ನಮ್ಮ ಜೀವನಡ್ಲ ಪರೀಕ್ಷೆ ಪನ್ಪುನವು ನಮ್ಮ ಸೈಪುನ ಕಾಲುಡು ನಮ್ಮ ದೇವರನ್ ಎಣ್ಣಿನಂದ ನಮ್ಮ ಜೀವನ ಸಫಲ ಸೈಪುನ ಕಾಲುಡು ದೇವರನ್ ಮರತ್ತದು ನಮ್ಮ ಬೇತದಾಲ ಎಣ್ಣಿನಂದ ನಮ್ಮ ಜೀವನ ಹಾಲಾಂಡ್ ನಮ್ಮ ಸೈಪುನ ಕಾಲುಡು ಎಂಕ್ ಬುಕ್ಕೊಂಜಿ ಪ್ರಾಣಿನ ಬಗ್ಗೆನ ಎಣ್ಣಿನಂದ ಯಾನ್ ಅವೇ ಪ್ರಾಣಿ ಅದು ಪುಟ್ವೆ ಅತ್ನಾಂಡ ಬೇತದಾಲ ಎಣ್ಣಿನಂದ ದುಡ್ಡು ಇದು ಕೆಲವು ಪನ್ಪೇರು ಒಂಜಿ ಶ್ರೀಮಂತನ ಇಲ್ಲಡೆತ್ತನ ಐ ಸೈತ ಬುಕ್ಕ ಅವೇ ಶ್ರೀಮಂತನ ಇಲ್ಲಡೆ ನಾಯಿ ಅದು ಒಂದು ಪುಚ್ಚೆ ಆದ ಬತ್ಪೆಗೆ ದಯಪಂಡ ಆಯ್ ದುಮ್ಮದ ಮಂತನ ದುಡ್ಡು ಅಲ್ಪ ಒಪ್ಪುನು ಅಂಚನ್ನಗ ಒಂಜಿ ಕಥೆ ನೆಪ್ಪುನು ಒಂಜಿ ಮಲ್ಲ ಬಿಸ್ನೆಸ್ ಮ್ಯಾನ್ ಐ ಒಂಜಿ ಇಲ್ಲು ಕಟ್ಟೊಂದು ಪುನಗ ಅಲ್ಪದ ಇಂಜಿನಿಯರ್ ಲೆತ್ತದ ಪನ್ಪೆ ಈ ಇಲ್ಲಿ ಇಂಚ ಒಪ್ಪಡು ಮುಲ್ಪ ಎನ್ನ ಮಗನ ರೂಮ್ ಈ ಮಗನ ರೂಮ್ ಇಂಚ ಮನ್ಪಡು ಮಗ ಎಲ್ಲೇ ಬಾಲೆ ಅಂಚ ಒಪ್ಪಡು ಆಯಪ್ಪುರ ನೆನ್ ಪನ್ನಗ ಅಲ್ಪವರಿ ಸನ್ಯಾಸಿ ರೋಡ್ ಸೈಡ್ ಉಂಟದು ಬಾರಿ ಜೋರ್ ತಿಳ್ಪಿಗೆ ಐನ್ ಕೆನ್ನಗ ಮ್ಯಾಗ ಬಿಸ್ನೆಸ್ ಮ್ಯಾನ್ಗ ಹಾಕೊಂಡು ಮೇ ದಾಯಿ ಇಚ್ಚತೆ ಎತ್ತದುಲ್ಲೆ ಆನ್ಲ ಮರ್ತು ಬಿಡ್ಪೆ ಐದು ಕೊಂತ ದಿನದುಕ್ಕ ಅವೇ ಬಾಲೆಗ್ ಬೇ ಒಣಸ್ಕೊರೊಂದು ಪುನಗ ಬಾಲೆ ಆನ ಹುಡುಗಿ ಆನ ಮನಸ್ಸ ಪಾತ್ರೋಗೆ ಪಡಿಕೆ ಮೆಪ್ಪೆ ಅಪ್ಪಗ ಬೊಡದಿನ ಲೆಪ್ಪೆ ಬೊಡೆಲೆತ್ತ ಪನ್ಪೆ ಇಂದ ಬಾಲೆ ಪಡಿಕೆ ಮೈತ ಕೊಂಚ ಪಾತ್ರ ಪತಂಬಲ ಅಂದ್ ಅಪ್ಪಗ ಬೊಡದಿ ಪನ್ಪಲ್ ಪುತ್ರ ಮೂತ್ರ ಅಮೃತ ಈ ಪರ್ಲಾನ್ ನಿನ್ನ ಪುತ್ರ ಮೂತ್ರ ಅಮೃತ ಈ ಪರ್ಲಾನ್ ಏರು ಬೊಡದಿ ಪನ್ಪಲ್ ಅವೇ ಅಂಚ ಪನ್ನಗ ಅವೇ ಸನ್ಯಾಸಿ ಅವೇ ಜಾಗಿಡುಂತದ್ದು ಇಷ್ಟೊಂದಿಲ್ಲಿಗೆ ಬ್ಯಾಗ್ ನಾನು ಸರ್ತಿ ಸಂಶಯ ಹಾಕೊಂಡು ದಾದ ಈ ಸನ್ಯಾಸಿ ಪ್ರತಿ ಸತ್ಲ ಇಂಚದಾಯ ಬರ್ಪೇಂದು ಐದು ಬುಕ್ ಒಂದ್ ಸರ್ತಿ ಆಯನ ಅಂಗಡಿ ಕೊಂಡೊಂದು ಪುನಗ ಒಂಜಿ 7 ಬರ್ಕೊಂಡು 7 ಕಡುಪುನ ಬೆರಿವತ್ತೊಂದುಲ್ಲೆ 7 ಬತ್ತದ ಅಂಗಡಿದ ಬರ್ಕೊಂಡು ಅಂಗಡಿದ ಬತ್ತನಗ ಕಡುಪುನ ಕತ್ತಿಪತ್ತೊಂದು ಬತ್ತದೆ ಮೇ ಪನ್ಪೆ ಉಂತಲ ದಾದ ಅಂಡ್ ಆಯ್ ಪನ್ಪೆ ಯಾನ್ 7 ದತ್ತೊಂದೆ ಐನ್ ಕಡುಪುಡ ಎಂಕಂದು ಅಪ್ಪಗ ಪನ್ಪೆ 7 ಎತ್ತು ಕೊಡ್ತಾಯಿ ಆಯ್ ಎತ್ತ ಪನ್ಪೆ ಅಂಚೆ ಅಕ್ಲೊಳ್ಳೆ ಚರ್ಚೆ ಹಾಕೊಂಡು ಮೇ ಸುರುಕ್ ಪನ್ಪೆ ಯಾನ್ 2 ರೂಪಾಯಿ ಕೊರಪೆ ಅಂದ್ ಅಂಡಲ ಆಯ್ ಕಡುಪುನ ಬಿಡ್ಪುಜೆ ಎಂಕ್ ಈತ್ತೆ ಕೊಡೊಂದು ಆ ಒಂಜಿ 5 ರೂಪಾಯಿದ ವ್ಯತ್ಯಾಸಗೂ ಬೇ 7 ಬಿಡ್ಪೆ ಪತಂಪೋಲ ಅಂದ್ ಆ ಅಂಚ ಪತಂಪೋಲ ಪನ್ನಗ ಅವೇ ಸನ್ಯಾಸಿ ಅಲ್ಪ ಉಂಟದ ತೆಲ್ಪಿಗೆ ಅಪಗ ಈ ಬಿಸ್ನೆಸ್ ಮ್ಯಾನ್ ಹಾಕೊಂಡು ದಾದ ಸನ್ಯಾಸಿನ ಕೇನ್ವೆ ಸ್ವಾಮಿ ಏರು ದಾಯ ಇಜ್ಜ ತೆಲ್ತುನುಲ್ಲಾರು ಅಪಗ ಸ್ವಾಮಿ ಪನ್ಪೆಗೆ ಯಾನ್ ಸತ್ಯ ಪಣ್ಣೆಂದಂಡ ಏಕ್ ಕೇಣಂಚಿನ ಇಕ್ ತಾಕತ್ ಉಂಡ ಅಂದ್ ಅಪಗ ಮೇ ಪನ್ಪೆ ಪನ್ಲೆ ಇರುತ್ತೆ ಅಪ್ಪ ಪನ್ಪೆ ಈ ವಾ ಬಾಲೆಗೆ ಈ ಮನಸ್ಸು ಕೊರೊಂದುಲ್ಲನ ವಾ ಬಾಲೆಗೆ ಇಲ್ಲು ಕಟ್ಟೊಂದುಲ್ಲನ ಆಯೆ ನಿನ್ನ ವೈರಿ ನಿನ್ನ ಬೊಡಿದಿನೊಟ್ಟಿಗೆ ಸಂಬಂಧಿಸಿನದಾದ ಈಯ ಕೆರ್ನ ಆಯೆ ಇತ್ತೆ ನಿನ್ನ ಬಾಲ್ಯದ ಪುಟ್ಟದೆ ಆಯಕ್ ಬಡದು ಇಲ್ಲು ಕಟ್ಟೊಂದುಲ್ಲ ಆಯನ ಮೂತ್ರನು ನಿನ್ನ ಬಡಿದಿ ಪನ್ನೊಂದುಲ್ಲ ಪರ್ಲ ಆಯಕ್ ಬಡದು ಇತ್ತು ಮಂತೊಂದುಲ್ಲ ಏರು ನಿನ್ನ ವೈರಿ ನಿನ್ನ ಬೊಡಿದಿನೊಟ್ಟಿಗೆ ಸಂಬಂಧ ಇತ್ತನೆ ಆಯನ ಈಯ ಕೆರ್ನ ಅಂಚನೆ ಈ 7 ಆದ ಬತ್ತದುಲ್ಲ 7 ನಿನ್ನ ಅಮ್ಮೆ ನಿನ್ನ ರಕ್ಷಣೆ ಬತ್ತನಂಚಿನ ಅವು 7 ನಿನ್ನ ಅಮ್ಮೆ ಆಂಡ್ 5 ರೂಪಾಯಿ ಬಡದು 7 ಬುಡ್ದು ಬುಡಿಯಾಯಿ ನಮ್ಮ ಜೀವನಡ್ಲ ನಂಕ್ ಬುಕ್ಕ ಜನ್ಮಡ್ ಹೆಂಚಿನ ಆಪುಂದು ಗೊತ್ತುಜಿ
ನಮ್ಮ ಇವಡೆ ಪೋಪ ಗೊತ್ತುಜಿ ದಾಯ ಪಂಡದಂಡ ನಮ್ಮ ಸೈಪುನಗ ದಾದ ಎನ್ನುದ ಅಂತ ಕಾಲೇಜ ಮಾಮ ಏಕಸ್ಸರ ಮುಕ್ತ ಕಲೇವರಂ ನಮ್ಮ ದೇವರನ ಎನ್ನುದಂಡ ನಂಕ್ ಪಿರಪೋಲಿ ಆ ದೇವನ ಎನ್ನುದಂಡ ನಮ್ಮ ಜೀವನ ಪರ್ಯಂತ ಅಭ್ಯಾಸ ಮನ್ಪೊಡು ಅಭ್ಯಾಸ ಮಂತಜಿಂದಾಂಡ ನಂಕ್ ಬುಕ್ಕದ ಜನ್ಮಡು ನಂಕ್ ಪಿರ ದ್ವೇ ಪುನರಪಿ ಜನನಂ ಪುನರಪಿ ಮರಣಂ ಆವುದು ಐಕ್ ಬಡದು ಶಾಸ್ತ್ರ ಒಂಜಿ ಪನ್ಪೇರು ಶ್ರೀಮದ್ ಭಾಗವತನ್ ಬಾರಿ ಒಂಜಿ ಕತೆ ಉಂಡು ಕೆಲವದಕ್ಲೆ ಗೊತ್ತುಪ್ಪು ಆಂಡಲ ಈ ಕತೆನು ಪನ್ಪೇನು ದಯಪಂಡ ನೀ ಕತೆಟ್ ಬಾರಿ ನಂಕ್ ಒಂಜಿ ಪಾಯಿಂಟ್ಸ್ ತಿಕ್ಕೊಂಡು ನಮ್ಮ ಜೀವನಡು ಎಂಚೈನ್ ಪಾಡೋಲಿ ಪಂಡ ಅಜಾಂಬೆಲ ಪನ್ಪುನ ಒಂಜಿ ಬ್ರಾಹ್ಮಣೆ ಈ ಬ್ರಾಹ್ಮಣೆ ಎಡ್ಡ ಬ್ರಾಹ್ಮಣ ಕುಟುಂಬದ ಪುಟ್ಟದು ದೇವರ ಸೇವೆ ಮಲ್ತೊಂದು ಅಪ್ಪ ಅಮ್ಮನ ಸೇವೆ ಮಲ್ತೊಂದು ಒಂದ್ ಸರ್ತಿ ಪೂಜೆಗೆ ಸಾಮಾನು ಬೋಡು ಪೂಜೆಗೆ ತಪ್ಪು ಹೂ ಬೋಡು ಪಂಡದ ಕಾಡದ ಬೆಟ್ಟ ಪೋನಾಗ ಅಲ್ಪ ಹೊಡ್ತಿ ವೈಶ್ಯ ಕುಕ್ಕರ್ನೊಟ್ಟಿಗೆ ಸಂಬಂಧ ಮಂತು ಅಂತಲ್ಲ ಐನ್ ತೂದಾನಾಗ ಬ್ಯಾನ ಮನಸ್ಸಿಗೆ ಒಂಚೂರು ತಲಮಲ ಹಾಕೊಂಡು ಅವೇ ಎನ್ನೊಂದು ಬರ್ಪೆ ಇಲ್ಲಾಗ ಬರ್ಪೆ ಕೆಲವು ದಿನ ಐನೇ ಇನ್ನೊಂದು ಆಗ ಆ ಒಂಜಿ ತೂಯಿನವು ಬುಕ್ಕ ಮರಸಿಡು ಪೋಪುಜಿ ಪಿರ ಪೋಪೆ ಅಲ್ನಡೆ ಪೋದು ಅಲೆನೇ ಇಲ್ಲಾಗ್ಲೆತ್ತ ಬರ್ಪೆ ಇಲ್ಲಾಗ್ಲೆತ್ತ ಮತ್ತು ಬಡಿದಿರ ಪನ್ಪೆ ನಿಕ್ ಕೆಲಸ ಮನ್ಪೆ ಬಂಗ ಅಪ್ಪನತ್ತ ಇಕ್ಕೊಂಜಿ ಕೆಲಸ ಲೆತ್ತಂಬೈದ ನಿಕ್ ಬನ್ಪೆ ಅಂಚ ಕೆಲಸ ಲೆತ್ತಂಬಡ್ದು ಕೆಲಸನು ಕುಲ್ಲಾಬೆ ಐಡ್ದು ಬುಕ್ಕ ಒಂತೆ ಸಮಯಡು ಆಲು ಬುಡದಿ ಅಪ್ಪಲು ಬುಡದಿ ಪಿದೆ ಗುರುವಲ್ ಆ ವೈಶ್ಯ ಇಲ್ಲದ ಕಂಟ್ರೋಲ್ ಎತ್ತೊಂದು ಮಾತ್ರ ಅತ್ತು ಆಲು ದುಡ್ಡು ಬಡಾದು ಬ್ಯಾನ ಎಡೆ ಬೆನೆಪ್ಪ ಬಲು ಬೇ ಆಕೆ ದಾಲ ಇಜ್ಜಂದೆ ಬಾಕಿ ದಾಖಲೆ ನಟ್ಟೊಂದು ಬಾಕಿ ದಾಖಲೆ ಕೇರೊಂದು ಪನ್ನಿ ಕೊಚ್ಚಾಯನ ಪುರ ಅನ್ಯಾಯ ಮನ್ಪೆ ಆಂಡಲ ಆಯನ ಒಂಜಿ ಬಾಲೆ ಪಟ್ಟುಂಡು ಆ ಬಾಲೆಗ್ ನಾರಾಯಣ ಪದದ ಪುದರ್ದಿಪ್ಪೆ ఆయన మ్యూట్ ಮಾತಾಡಿದ್ದು ಓಕೆ ಸೊ ಆ ಬಾಲೆಗ್ ನಾರಾಯಣ ಪಂಡದ ಪುದರ್ದಿಪ್ಪೆ ಆ ಪುದರ್ದಿದ್ ಒಂತ ಸಮಯ ಆದ್ ಒಂಜಿ ಸರ್ತಿ ಆಯ್ ಜಪ್ಪುನ ಒಂದು ಅಪಗ ಆಯ್ಗ ಪ್ರಾಣ ಪೋಪುನ ಕಾಲ ಬರ್ಪುಂಡು ಆಯ್ಗ ತೋಜುಡು ಯಮದೂತೇರು ಬರ್ಪುನ ಯಮದೂತೇರು ಬನ್ನಾಗ ಓಡಿದ್ ಲೆಪ್ಪೆ ಆನ ಮಗನ್ ನಾರಾಯಣ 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 ಬಂತೆ ಆ ಲೆಪ್ಪನೆ ಆಕ್ಚುಲಿ ಆನ ಮಗನ್ ಆಂಡ ಅಲ್ಪ ವಿಷ್ಣು ದತ್ತೇರು ಬಲ್ತೊಂದು ಬರ್ಪೇರು ವಿಷ್ಣು ತೇರು ಅನಗ ಮುಲ್ಪ ಯಮದೂತೇರು ಮೇನ್ ಪತ್ತೊಂಪೇರು ತಯಾರದುಪ್ಪೇರು ವಿಷ್ಣು ತೇರು ಬತ್ ಪನ್ಪೇರು ಇಜ್ಜಿ ನಿಕ್ಕಲ ಆಯನ ಕೊಂಡೆರ ಬಲ್ಲಿ ಅಲ್ಪ ವಿಷ್ಣು ತೆರೆಗ್ಲ ಯಮದೂತೆರೆಗ್ಲ ಚರ್ಚೆ ಅಪ್ನಿಗೆ ಆ ಚರ್ಚೆಡು ಹಲವಾರು ಪ್ರಶ್ನೆ ಉತ್ತರ ನಡಪುಂಡು ಭಾಗವತముడు ನೆತ್ತ ಪೂರ ವಿವರಣೆ ಉಂಡು ಅಪಗ ವಿಷ್ಣು ತೆರ್ ಪನ್ಪೆರು ನಮ್ಮ ದೇವರು ವಿಷ್ಣು ಪಂತೆರು ಕೃಷ್ಣ ಪಂತೆರು ಏಪ ಸೈಪುನ ಕಾಲಡು ಏರು ಆರ್ನ ಪುದರ್ ಎನ್ನುವರ ಆರು ವಿಷ್ಣು ನಡೆ ಬರ್ಪೆರು ಗೋಲೋಕ ಬೃಂದಾವನ ಪೋಪೆರು ಅಂಚೆರದಾದು ಆಯ್ ನಾರಾಯಣ ಲೆತ್ತದೆ ಆಯ್ ಮಗನ್ ಲೆತ್ತು ದುಪ್ಪಡು ಅತ್ತಂಡ ಬೆತ್ತನ್ ಲೆತ್ತುಪ್ಪಡು ಆ ಪುದರ್ ನಾರಾಯಣ ಅಂತ ಎತ್ತನೇದಾದು ಆಯ್ ಖಂಡಿತ ದೇವರ ನಡೆ ಪೋಡು ಆಗ್ ನರಕ ಉಪಾಯ ಸಾಧ್ಯಜಿ ಇಂದು ಪಂಡದು ಆಗ ಬುಕ್ಕೊಂಜಿ ಜಂದು ದಿಕ್ಕೋರೆ ಬುಕ್ಕೊಂಜಿ ಇರುವ ವರ್ಷ ಬದ್ರಿಕಾಶ್ರಮಡು ಆಯ್ ಪೂಜೆ ಪಠನ ಮಂತದ್ದು ಬುಕ್ಕ ಗೋಲೋಕ ಪೊಪ್ಪೆ ಸ್ವಲ್ಪ ಈ ಯಮದೂತೇರು ಹೋದು ಯಮರಾಜನ ಕೇನ್ವರಿಗೆ ದಾದ ಮಾರದೆ ನಮ್ಮ ಈತನಡೆ ಇನ್ಯ ಈರ ಪನ್ನ ಆಜ್ಞೆನೆ ಎಂಕ್ಲ ಪಾಲನೆ ಮಾಡ್ಕೊಂಡು ಆಂಡ ಅಲ್ಪ ವಿಷ್ಣುತೆ ಬತ್ತದ ಎಂಕ್ಲನ ಕೆಲಸ ಮಾಡ್ಪೇರು ಪುಡ್ಚೇರು ದಾದ ಅಂತ ಅಪಗ ವಿಷ್ಣು ಬೇರೆ ಯಮದೂತೇರ್ ಯಮರಾಜರ್ ಪನ್ಪೇರು ಏರ್ನ ಇಲ್ಲಡು ಕೃಷ್ಣನ ನಾಮ ಉಂಡ ಏರ್ನ ಇಲ್ಲಡು ನಾರಾಯಣ ನಾಮ ಉಂಡ ಏರ್ನ ಇಲ್ಲಡು ವಿಷ್ಣು ನಾಮ ಉಂಡ ಅಡೆಗೆ ನಿಕ್ಲಿಗೆ ಪೋಯರ ಸಾಧ್ಯಜಿ ಅಲ್ಪ ನಮ್ಮ ಯಮದೂತನಕ್ಲಿಗೆ ಸಾಧ್ಯಜಿ ಅಕ್ಲೆಗ್ ನರಕ ಸಾಧ್ಯಜಿ ಅಕ್ಲೆಗ್ ನೋರ ವೈಕುಂಠ ಅಂಚನೆ ಏರ್ನ ಕೆಕ್ಕಲ್ಡ್ ತುಳಸಿ ಮಾಲೆ ಉಂಡ ಏರ್ನ ಮುಂಡಡು ತಿಲಕ ಉಂಡ ಅಕ್ಲನಡೆಗೆ ನಿಕ್ಲಿಗೆ ಪೋಯರ ಸಾಧ್ಯಜಿ ಪನ್ಪೇರು ಅಂಚನೆ ನಮ್ಮ ಜೀವನಡ್ಲ ಏಪಲ ಈ ಕೃಷ್ಣ ಪನ್ಪುನ ಪುದರ್ ಬಾಯಿಡ ಬತ್ತೊಂದು ಎಪ್ಪುಡಿಗೆ ದಾಯ ಬಂಡ ನಂಕ್ ಏಪ ಸಾವು ಬರ್ಪುನ ಗೊತ್ತುಜಿ ಎಲ್ಲೆ ಒಂಜಿ ಗಲಿಗೆಡ್ಲ ಇತ್ತೆಲ ಬರೀರ ಏಪಲ ಬರೀ ನೈಕ್ ಏಪಲ ಎಂಚಿನ ಆವಡ್ ಕೃಷ್ಣ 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 ಪನ್ಪುನವು ಬತ್ತೊಂದು ಎಪ್ಪುಡಿಗೆ ಅಂಚನೆ ಈ ಕತ್ತೆಟ್ಟು ನಂಗೆ ಅರ್ಥ ಹಾಕೊಂಡು ನಂಡ ನಮ್ಮ ಪುದರ್ನ ತತ್ವದ ಲೆತ್ತನಲ್ಲ ಆಯ್ತು ಫಲ ದಿಕ್ಕುಡು ಅಂಚನೆ ನಮ್ಮ ಪ್ರೀತಿ ಲೆತ್ತನ ಏತ್ ಫಲ ದಿಕ್ಕುಡು ಕೃಷ್ಣ ಪಂಡದ ಪ್ರೀತಿ ಲೆತ್ತನದಂಡ ದ್ರೌಪದಿ ಲೆತ್ತಲೆಕ್ಕನೆ ಗೋವಿಂದ ಪಂಡಗ ಕೃಷ್ಣ ಎಂಚ ಬತ್ತೇನ ಅಂಚನೆ ನಮಲ ಪ್ರೀತಿ ಲೆತ್ತನದಂಡ ಕೃಷ್ಣ ಸ್ವಯಂ ಬತ್ತದುಂತೆ ಐಕ್ ಬಡಾದು ದುಮ್ಮದ ಕಾಲಡು ನಮ್ಮ ಜೋಕ್ಲೆಗಾವಡು ಏತ್ ಶೋಕದ ಪುದರ್ದಿವಂತೇರು ನಾರಾಯಣ ಕೃಷ್ಣ ವಿಷ್ಣು ಇಚ್ಚಿನಪುರ ಪುದರ್ದಿವಂತೇರು ಕೊಂಜನಕ್ಲೆಗ್ ಪಾರ್ವತಿ ಲಕ್ಷ್ಮಿ ಸರಸ್ವತಿ ಆಂಡ ಇತ್ತೆ
ವಾ ಪುದರ್ನ ಪನ್ಪುನ ಗತ್ತೆಜ್ಯಾನ ಇಂಕಿ ಪಿಂಕಿ ಪೊಂಕಿ ಇಂಚಿನ ಪೂರ ಪುದರ್ ಬರ್ಕೊಂಡು ಐಟ್ ದಾದ ತಿಕ್ಕೊಂಡು ನಮ್ಮ ಕೆಲವು ಸತಿ ಆ ನಾಯಿಗಳ ಅಂಚಿನ ಪುದರ್ ದೀಪ ಅಣ್ಣ ನಮ್ಮ ಜೋಕ್ಲಿಗೆ ಅಂಚಿನ ಪುದರ್ ದೀಪ ಐಟ್ ಅಂಚ ನಮ್ಮ ಸನಾತನ ಧರ್ಮ ನಮ್ಮ ಸಂಸ್ಕೃತಿ ಇಡುತ್ತನಂಚಿನ ಒಂದು ಐಕ್ ಬೆಲೆ ಉಂಡು ದಯಪಂಡ ಪುದರ್ಡ್ ದೇವರ್ನ ಬೆಲೆ ಉಂಡು. ಹರೇ ಕೃಷ್ಣ. ಹರೇ ಕೃಷ್ಣ. ಯಾನ್ ಏಪ ಉಂತೋಡ್ ಪನ್ಲೆ ಎರಡು ಗ್ಯಾಪ್ ಕೊಡುಂದಂಡ ಸುಧಾಕರಣ್ಣ ಏತ್ ಪುರ್ತಕ್ ಪನ್ಲೆ ನಾನು 5 ನಿಮಿಷ. ಓಕೆ. ಸೊ ಶ್ರೀಮದ್ ಭಾಗವತಂ ಪನ್ಪೇರು ಅಕಾಮ ಸರ್ವ ಕಾಮೋ ವಾ ಮೋಕ್ಷ ಕಾಮ ಉದಾರದಿಹ ತೀವ್ರೇಣ ಭಕ್ತಿ ಯೋಗ್ಯಾನ ಚತಿ ಪುರುಷಂ ಪರಮೋ ಪನ್ಪೇರು. ಅಕಾಮ ಸರ್ವ ಕಾಮೋ ನಮ್ಮ ನಮ್ಮ ಆಶೆ ಕಾಮ ಏಪಲ ಅಕಾಮ ಅದು ಪುಡಿಗೆ ನಮ್ಮ ಏಪಲ ಯಾನ್ ಬುಕ್ಕರೆಗ್ ಸಹಾಯ ಮನ್ಪುಡು ದೇವರ್ನ ಪೂಜೆ ಮನ್ಪುಡು ದೇವರ್ನ ಸೇವೆ ಮನ್ಪುಡು ಮನ್ಪುನ ಆಶೆ ಪುಡು ಅವತ್ತಂದೆ ಬೇತೆ ಆಶೆ ಪಿರಬಲ್ಲಿ ನೆಕ್ ಒಂಜಿ ಕತೆನ ಅತನ ಜೋಕುನ್ಲ ಪನುಳಿ ಒರಿ ದೇವರ್ನ ಬಾರಿ ಪೂಜೆ ಮಲ್ತದ ದೇವರ ಪ್ರತ್ಯಕ್ಷ ಆದ್ ಆಯನ ದಾದ ಆಶೆ ಅನ್ಕೆ ದೇವರಿಗೆ ಎನ್ನಾಗ ಪನ್ಪೆ ದೇವರೇ ಯಾನ್ ಉಲ್ಲೊಂದು ಪೊಡು ಜನಕ್ಕುಲು ಅಕ್ಲಕ್ಲ ಕೆಲಸ ಮನ್ಪೊಡು ಎಂಕ್ ತುಡ್ಡು ಕೊರಡಾಕಲು ಬಾರಿ ಒಂಜಿ ಸಂಕಷ್ಟದ ವರ ಆಯನ ಒಂದು ಆಯನ ಬೇಡಿಕೆ ದೇವರ ಪನ್ಪೆ ಸತಾಸ್ತು ಆಗ ಕೆಲಸ ತಿಕ್ಕೊಂಡು ಸುಲಭ ಶೌಚಾಲಯಡು ಆ ಪಿದಾಯ ಕುಲೊಂದುಪ್ಪೆ ಜನಕ್ಕಲು ಪೋದ ಅಕ್ಲಾಗಲ ಕೆಲಸ ಮನ್ಪೇರು ಬೇಗ ದುಡ್ಡು ಕೊರ್ಪೇರು. ನಮ್ಮ ಏಪ ಎಂಚಿನ ಕೇನುಡು ಮನ್ಪುನೆಕ್ ಒಂಜಿ ಉದಾಹರಣೆ ದೇವೆರ್ಲ ಬುದ್ಧಿವಂತಿಗೆ ಮಹಾ ಬುದ್ಧಿವಂತಿಗೆ ನಮ್ಮ ಪೋದ ಯಾನೇ ಬುದ್ಧಿವಂತಿಗೆ ಬಾಕಿದಾಕ್ಲ ಅಕ್ಲಾಕಲ ಕೆಲಸ ಮಂತೊಂದು ಪಡೆ ಎಂಕ್ ದುಡ್ಡು ಕೊರಡು ನಿನ್ನೆಂದ ದೇವರೈಕ್ ಸರಿಯಾದ ಕೊರ್ಪೇರು. ಸುಲಭ ಶೌಚಾಲಯದ ಇದು ಕ್ಲೀನರ್ ಆದ ಕೆಲಸ ತಿಕ್ಕೊಂಡು ಟಾಯ್ಲೆಟ್ ಪೋದ ಅಕ್ಲ ಕೆಲಸ ಮನ್ಪೇರು ಇಂಬ್ಯಾಗ 10 ಪೈಸನ 5 ಪೈಸನ ಕೊಡ್ದು ಬರ್ಪೇರು. ಇದು ಇಂಬ್ಯಾಗ ತಿಕ್ಕನಂಚಿನ ವರ ಅಂಚನೆ ನಮ್ಮ ಆಶೆ ಎನ್ನನಾಗ ಓವು ಆಶೆ ಎನ್ನೋಡು ಒಂದು ದೇವರ ಎನ್ನೋಡು ಅಂಚನೆ ನಮ್ಮ ಓವು ಆಶೆ ಎನ್ನದು ಆ ಆಸೆ ಪ್ರಕಾರ ಅವು ದೇವರನ ಸೇವೆ ಮನ್ಪುನಂಚಿನ ಆಸೆ ಬೋಡು ನಮ್ಮ ಬುಕ್ಕೊಂಜಿ ನಮ್ಮ ಇಂದ್ರ ತೃಪ್ತಿ ಮನ್ಪುನಂಚಿನ ಆಶೆ ಕೇಂದ್ರ ಬೆಲ್ಲಿ ಪಂಡದ ಮುಲ್ಪ ಪನ್ಪೆ. ನೆಟ್ಟೆ ನಾನೊಂಜಿ ಕತೆ ಉಂಡು ಆ ಕತೆ ಪಂಡು ಜಾನೇರಿಕ್ಲೆ ಬ್ರೇಕ್ ಕೊರ್ಪೆ ಮುಲ್ಪ ಬಿಲ್ಲಮಂಗಲ್ ಠಾಕೂರ್ ಆರು ಕೃಷ್ಣ ದೇವರನ ಮಹಾಭಕ್ತಿ ಆನ ಜೀವನಡು ಹಲವಾರು ಘಟನೆ ಆತನ ಆಂಡ ಒಂಜಿ ಘಟನೆ ಅರೆಗ್ ಆನ ಯುವ ಅವಸ್ಥೆಡ್ ಅರೆಗ್ಲ ಒಂಜಿ ವೈಶ್ಯನ ಸಹವಾಟ ಉಪ್ಪುನು ಆನ ಪೊಪ್ಪ ತೀರದುಪ್ಪೇರು ಪೊಪ್ಪನ ಶ್ರಾದ್ದ ಆವೊಂದುಪ್ಪುಡು ಶ್ರಾದ್ದ ಬ್ರಾಂಡೆರ್ನಕ್ಲು ಶ್ರಾದ್ದ ಮಂತುಂದುಲ್ಲೇರು ಬಯ್ಯದ ಪೊರ್ತಾತನು ಮೆಕ್ರೆಗ್ ಈ ಬಿಲ್ಲಮಂಗಲಗ್ ವೈಶ್ಯನ್ ತುಯರೆ ಪೋಪುನಂಚಿನ ಆತುರ ಬಟ್ಟನಕ್ಲ ಪನ್ಪೇರು ಬಟ್ರೆ ಬೇಗ ಮುಗಿಪ್ಪುಲೆ ಎಂಕ್ ಪೋವಡು ಪೊಪ್ಪನ ಸಾವು ಶ್ರಾದ್ದ ಅವನುಂಡು ಆಗ ವೈಶ್ಯನ್ ತೂಪನ ಆತುರ ಬಟ್ಟನಕ್ಲ ಒತ್ತಾಯ ಮಂತದ ಬೇಗ ಮುಗಿಪ್ಪಾದ ಬಲಿಪೇರು ಇಲ್ಲಾದ ಬಲಿಪುನಾಗ ಬಾರಿ ಜೋರದ ಬರ್ಸ ಆ ಬರ್ಸೋಡ್ಲ ಬಲಿತದ ಸುದೆಟ್ಟು ಬಾರಿ ಬೊಲ್ಲ ಆ ಬೊಳ್ಳೋಡು ಮೀಂದೊಂದು ಪೋನಾಗ ಒಂಜಿ ತುಂಡದ ಲೆಕ್ಕ ಬರ್ಪುಣಿಗೆ ಆಕ್ಚುಲಿ ಅವು ತುಂಡತ್ತು ಪುಣ ಆ ಪುಣನು ಪತ್ತದ ಬುಕ್ಕೊಂಜಿ ಸೈಡ್ಗೆ ಪೋದು ಸೇರ್ವೇರು ಸೇರ್ದು ಆ ವೈಶ್ಯದ ಇಲ್ಲಾಗ ಪೋನಾಗ ವೈಶ್ಯ ಬಾಕ್ಲು ಬಂದ್ ಮಂತದ ಗೇಟ್ ಬಾಕಲ್ ಕೊಟ್ಟನ ಬಾಕಲ್ ದೆಪ್ಪುಜಾರ ಕಾಂಪೌಂಡ್ ಮಿತ್ತು ಬಡ್ತೆರ ತುಪ್ಪಿ ಅಲ್ಪ ಒಂಜಿ ಬಲ್ಲದ ಲೆಕ್ಕ ತೋಜುದು ಬಲ್ಲಡ ಪತ್ತದ ಮಿತ್ತು ಪೋತುವನಾಗ ಆಕ್ಚುಲಿ ಬಲ್ಲತ್ತು ಹುಚ್ಚು ಐನ ಪತ್ತದ ಮಿತ್ತು ಪೋದ ಕಂಡಿಟ್ಟು ಬುಟ್ಟದನಾಗ ಅಲ್ಲಿ ಬಾಕಲು ಓಪನ್ ಉಂಟು ಬಾಕಲು ಓಪನ್ ಅಲೆಗೆ ಆಶ್ಚರ್ಯ ಹಾಕೊಂಡು ಅಲ್ಲಿ ಕೆನ್ವಲ್ ನಿಕ್ ಎನ್ನ ಮಿತ್ತಿನ ಆಸಕ್ತಿ ಐದು ಒಂಜಿ ಚೂರು ದೇವನ ಮಿತ್ತ ಆಸಕ್ತಿ ಇತ್ತನಂದ ನಿನ್ನ ಜೀವನ ಸಫಲ ಆತು ಎನ್ನ ಈ ಮಾಂಸ ನೆಟ್ ಮೂತ್ರ ಪಡಿಕೆಡಿತ್ತಿನ ಈ ಜೀವಗ ಬಡಾದ್ ಈತ್ ಕಷ್ಟಪತ್ತ ಬೈದಾತ ಈ ಜೀವಗ ಬಡಾದ್ ಮಲ್ಪನಂಚಿನ ಕಷ್ಟನು ಒಂಜಿ ಪರ್ಸೆಂಟ್ ನೀ ದೇವನ ಮಿತ್ ಪಾಡ್ದು ನಿನ್ನ ಜೀವನ ಸಾರ್ಥಕ ಆತು ಮಲ್ಪಲ್ ಆಲ್ನ ಪುದರ್ ಚಿಂತಾಮಣಿಂದ ಆನಿ ಪಾತ್ರಕ್ಕೆ ಹಿಡಿದು ಆನ ಜೀವನ ಪರಿವರ್ತನೆ ಹಾಕೊಂಡು ಆ ಆನೆ ಪಂಪೆ ಈ ಎನ್ನ ಗುರು ನನ್ನದ ಬುಕ್ಕ ಎನ್ನ ಜೀವನ ಪರಿವರ್ತನೆ ಐದು ಬುಕ್ಕ ಬಿಲ್ಲಮಂಗಲ ಠಾಕೂರು ಬಾರಿ ಮಲ್ಲ ಭಕ್ತರಾಪೆರೆ ಆರೆಗೆ ಬೃಂದಾವನಡು ಕೆಲವು ಕತೆ ಉಂಟು ಕೃಷ್ಣ ದೇವರೇ ಸ್ವಯಂ ಬತ್ತದ ಅರೆಗ್ ಪೇರ್ ಕೊಂತ ಕೊರ್ಪನೆ ಬೆನ್ನೆ ತಿಂಪವನ ಇಂಚಿನ ಹಲವಾರು ಕತೆ ಆತದೆ
ದಾಯ ಪನ್ಪೆಂದಂಡ ನಮ್ಮ ದೇವರಿಗೆ ಸೇವೆ ಮಂತನಿಂದ ದೇವರು ಸ್ವಯಂ ಬತ್ತದ ಐಕ್ ನಂಕ್ ನಮ್ಮ ಸೇವೆ ಮಂತ್ವರಿಗೆ ಅಂಚಿನ ಹಲವಾರು ಕತೆ ಉಂಟು ನೀನು ಪಂಡದ ಉಂತಾವೆ ಸುಧಾಕರನ್ನ ಓಟಿವ್. ಹರೇ ಕೃಷ್ಣ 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 ಹರೇ ಹರೇ, ಹರೇ ರಾಮ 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 ಹರೇ ಹರೇ. ಇರ್ನ ತುಳು ಪಾರ್ದನ ಕೃಷ್ಣ ಪಾರ್ದನ ಕೇರ್ನಾಗ ಉಂತಾರೆಗ್ ಮನಸ್ ಬರ್ಪುಜಿ ದಾಸರೆ ಅಂಡ ಇರಿಗೆ ಒಂಜಿ ವಿರಾಮ ಕೊರಕ ಅಂದು ಒಂಜಿ 5 ನಿಮಿಷ ಅಂಚನೆ ಸುಮಾರು ಜನ ವಿಶೇಷ ಅತಿಥಿಲು ಈ ಕಾರ್ಯಕ್ರಮ ಬೈದೇರು. ಐಟ್ ಅಖಿಲ ಭಾರತ ತುಳು ಒಕ್ಕೂಟ ನಿತ್ತ ಅಧ್ಯಕ್ಷರಾಯನ ಧರ್ಮಪಾಲ ದೇವಾಡಿಗರು ನಮ್ಮೊಟ್ಟುಗುಲ್ಲೇರು. ಅರ್ನ ಒಂಜಿ ವೀಟಿಲ ಉಂಡು, ವೀಟಿಲ ಪ್ಲೇ ಮಲ್ಪುಗ ಸೂರ್ಯಣ್ಣ ಅಂಚನೆ ಒಂಜಿ ಎರಡು ಪಾತೆರಲ. ನಮಸ್ಕಾರ ಮಾತರೆಗ್ಲ. ಯಾನ್ ಧರ್ಮಪಾಲ್ ಯು ದೇವಾಡಿಗ ಅಖಿಲ ಭಾರತ ತುಳು ಒಕ್ಕೂಟದ ಅಧ್ಯಕ್ಷರು. ಐಲೇಸ್ ಒಂದೊಂದು ತುಳು ಸಂಸ್ಥೆ ಸಾಧಾರಣ ಒಂದು ಅಂದಾಜಿ ಸ್ಥಾಪನೆ ಆದ ಹೊರಮ ತಿಂಗಳಾಂಡು ತೋಜೋಡು ಭಾರಿ ಒಂದು ಪುರ್ಲದ ಕಾರ್ಯಕ್ರಮನು ತುಳುಟು ಅಕ್ಲು ಮತ್ತೊಂದುಲ್ಲೇರು. ಒಂದು ಪದ್ಯಪ್ಪಡು ಕವನಪ್ಪಡು ಈಗಿನ ಒಂಜಿನ ಮುಂದ ತುಳುತ ಕಾರ್ಯಕ್ರಮ ಪಡು ಅವೇನು ಎಡ್ಡ ರೀತಿಡು ಮಲ್ತದು ನಮ್ಮ ತುಳುವೆರೆಗಳು ಮಸ್ತ್ ಸಮಯಕ್ಕೆ ತೊಚ್ಕೊಂಡಿರು ಜನಕಲ್ನ ಮನಸ್ಸನ್ನಾಗಲು ಗೆಂದಿದ್ದೇರು. ಅವೇ ಪ್ರಕಾರ ಇತ್ತೆ ಆಗ್ಲು ಶ್ರೀ ಭಗವದ್ಗೀತೆದ ಈ ಒಂಜಿ ಮಹಾಮಲ್ಲ ಒಂಜಿ ಕಾರ್ಯಕ್ರಮಗೂ ತುಳುಟು ಅವೇನು ಅನುವಾದ ಮಲ್ತದು ನಂಗೆ ಮಾತೆರೆಗ್ಲ ತೊಚ್ಪಾನ ಒಂಜಿ ಪ್ರೇರಣೆ ನಗ್ಲು ಮಲ್ದೆ ಭಾರಿ ಒಂಜಿ ಪುರ್ಲದ ಕಾರ್ಯಕ್ರಮ. ಈ ಕಲಿಯುಗೋಡು ನಮ್ಮ ಇಂಚ ಕಷ್ಟಪಡ್ಪನ ಐಕ್ ಪರಿಹಾರ ಆದ ಶ್ರೀಕೃಷ್ಣ ಪರಮಾತ್ಮರು ಭಗವದ್ಗೀತೆಡು ಮಸ್ತ್ ನಮ್ಮಂದ ಬೇತೆ ಬೇತೆ ವಿಚಾರಗಳನ್ನು ಪಣ್ತೇರು. ಅವೇನು ನಂಗೆ ಮಾತೆರೆಗ್ಲ ಕೇನ್ನ ಒಂಜಿ ಅವಕಾಶ ಏನಕ್ಕೆ ಈ ಐಲೇಸ್ ಮಲ್ತೊಂದುಂಟು. ಅವು ಅತ್ತ ಅಂದರೆ ಮಕ್ಕಳು ಬೇತೆ ಬೇತೆ ದೇಶ ವಿದೇಶಡ್ಲ ಬೇತೆ ಬೇತೆ ಜನಕ್ಲೇನು ನಮ್ಮ ತುಳುವೇರನ್ನು ಒಟ್ಟುಪಾಡ್ದು ಈ ಕಾರ್ಯಕ್ರಮಗೂ ಸ್ಪಂದನೆ ಮತ್ತೊಂದುಲ್ಲೇರು. ತುಳು ಭಾಷೆಗೆ ಮಸ್ತ್ ಆಸ್ಪದ ಕೊರ್ದು ತುಳುನು ಎಂಚ ಒರಿಪವನ ಪಡ್ತಾನ ಒಂಜಿ ಕಾರ್ಯಕ್ರಮವನ್ನೆಲ್ಲ ಮಕ್ಕಳು ಮತ್ತೊಂದುಲ್ಲೇರು. ಇರಿತ ಈ ಕಾರ್ಯಕ್ರಮ ನಮ್ಮ ಎನ್ನಂದಿನ ಒಂದು ಪೂರ ಕೋಟಿಡ್ದಿಲ ಮನಮಲ್ಲ ಸ್ವಾಮೀಜಿಲು ಅಂಚನೆ ಪೂಜ್ಯ ಕಾವಂತೇರು ಅಂಚನೆ ಮಸ್ತ್ ತೆರಿದಿನಗ್ಲು ಮತ್ತು ಮಲಮಲ್ಲ ಪೋಸ್ಟ್ದಾಗ್ಲು ಮತ್ತು ಜನಕ್ಕಳು ನೆಕ್ ಸ್ಪಂದನೆ ಮತ್ತೊಂದು ನೆಕ್ ಅನುಗ್ರಹ ಮತ್ತೊಂದುಲ್ಲೇರು. ಒಂದು ನಿಜವಾದ ಅಂಡ್ಲ ಭಾರಿ ಮಲ್ಲ ಒಂದು ಪುಣ್ಯದ ಕೆಲಸ. ನಮ್ಮ ಮಾತೆಲ್ಲ ನೆಕ್ ಕೈ ಜೋಡಿಸೋಣ ನಮ್ಮ ಆದ್ಯ ಕರ್ತವ್ಯ. ಮಕ್ಕಳಿಗೆ ಪ್ರೋತ್ಸಾಹ ಕೊಡ್ಪಿನ ನಮ್ಮ ಮಲ್ಲ ಒಂಜಿ ಅಕ್ಳಿಗೆ ತಿಕ್ಕನ ಒಂಜಿ ಸಂಪತ್ತು ಎಟಸದು ನಮ್ಮ ಮಾತ ತುಳುವೇರ್ಲ ಈ ಕಾರ್ಯಕ್ರಮಗೂ ಸ್ಪಂದನೆ ಕೊರ್ದು ಒಂದಿನ ತೂದು ಶ್ರೀಕೃಷ್ಣ ಪರಮಾತ್ಮನ ಒಂಜಿ ಅನುಗ್ರಹವನ್ನು ನಮಗೆ ನೋಡು. ಐಟ್ ಮಹಾಭಾರತಡು ಓವೋ ನಮ್ಮಂದ ಒಂಜಿ ವಿಷಯ ಉಂಡ ಅವೇನು ಮಾತ ನಮ್ಮ ತುಳುಟು ತಿರಿಯೊಂದು ನಮ್ಮ ಜೀವನನು ಐಟ್ ಅವಿಟ್ ಅಳವಡಿಸದು ನಮ್ಮ ಜೀವನ ದುಂಪೋಡು ಮಾತ ತುಳುವೇರೆಗ್ಲ ಎಡ್ಡಾವಡು ಅಂಚನೆ ಈ ಕಾರ್ಯಕ್ರಮ ಮಲ್ದಿನ ಐಲೇಸ್ ಸಂಸ್ಥೆಗ್ಲ ಭಾರಿ ಎಡ್ಡ ರೀತಿಯ ಪುದರು ನನ್ನ ಮಿತ್ರಗ್ಲ ಪರಡು ಪಡೆದು ಯಾನ ದೇವರ ಪ್ರಾರ್ಥನೆ ಮತ್ತೊಂದು ಎನ್ನ ಎರಡು ಪಾತ್ರವನ್ನು ಮುಲ್ಪ ಮುಕ್ತಾಯ ಮಲ್ಪುವೆ. ನಮಸ್ಕಾರ. ನಮ್ಮ ಇನ್ನಿತ ಈ ಕಾರ್ಯಕ್ರಮಡು ವರ್ಚುವಲ್ ವೇದಿಕೆಡುಲ್ಲ. ವರ್ಚುವಲ್ ವೇದಿಕೆಡು ವರ್ಚುವಲ್ ಆದ ಧರ್ಮಪಾಲ ದೇವಾಡಿಗರ ಪಾತ್ರನಿ ಕೇಂಡ ಅಂಡ್ ಆರ್ ಆಕ್ಚುಯಲ್ ಆದ ನಮ್ಮೊಟ್ಟುಗುಲ್ಲೇರು ಅರೇನು ಒಂಜಿ 5 ನಿಮಿಷದ ಪಾತ್ರ ಬೊಕ್ಕ ಕೇನ್ಗ ಈ ಕಾರ್ಯಕ್ರಮದ ಮುಗಿತಲದ ಸ್ಫೂರ್ತಿ ಕೇನ್ಗ ಅಂಚನೆ ನಮ್ಮ ಈ ಕಾರ್ಯಕ್ರಮದ ಮುಗಿತಲೆ ಶುಕ್ರವಾರದಾನಿ ನಮ್ಮ ಒಟ್ಟುಗುಲ್ಲೇರು ಒಡಿಯೂರ್ ಸ್ವಾಮಿಲು ಬರೋದುಲ್ಲೇರು ಅಂಚಾದ ಆನಿಲ ನಿಗಲ್ ಮಾತ ಬರೋಡೊಂದು ಕೇನೊಂದುಲ್ಲೆ ಅಂಚನೆ ಇನಿ ನಮ್ಮ ಒಟ್ಟುಗು ಈಶ ವಿಠಲನಾಥ ಸ್ವಾಮಿಲು ಉಲ್ಲೇರು ಆರು ಎಂಕ್ಲಿಗೆ ಒಂಜಿ 5 ನಿಮಿಷ ಈ ಕಾರ್ಯಕ್ರಮದ ಬಗ್ಗೆ ಒಂಜಿ ಆಶೀರ್ವಚನ ಕೊರಡೊಂದು ಕೇನೊಂದುಲ್ಲೆ. ಅನ್ಮ್ಯೂಟ್ ಮಲ್ತೊನ್ಲೆ. ಕೇನುಂಟು ಗುರುಪ್ರಿಯೋ ನಮಃ. ಒಂಜಿ ಕರೆಕ್ಟ್
ಡಿವಿಜಿ ಒಂಜಿ ಕರೆಕ್ಟ್ ಡಿವಿಜಿ ಒಂಜಿ ಪಾತೆರನ ಪನ್ಪೆರ್ ಎದ್ದೆದ್ದು ಬೀಳುತಿಹೆ ಬುದ್ಧ ಆಡಿ ಸೋಲುತಿಹೆ ಉದ್ಧರಿಸುವನು ಜಗವೆಂದೊರಟ ಸಕನೆ ಕೇಳು ನಿನ್ನುದ್ಧಾರವೆಷ್ಟಾಯಿತೋ ಮಂಕುತಿಮ್ಮ. ಈ ಊರಿನಿಡೀ ಒಂಜಿ ಉದ್ಧಾರ ಮಲ್ಪರ ಪಿದಾರ್ದತ್ತ ಫಸ್ಟ್ ನಿನ್ನ ಉದ್ಧಾರ ಎಂಚಿನ ಆತನ್ ತೂಲ ಅಂತ ಬಂತೇರಿ. ನಮ್ಮ ಉದ್ಧಾರ ಆವೋಡಂದ ನಮ್ಮನ ಆತ್ಮ ಕಲ್ಯಾಣ ಆವೋಡು. ಆ ಆತ್ಮ ಕಲ್ಯಾಣ ಒಂಜಿ ಮಲ್ಲ ಒಂಜಿ ಹೈವೇ ಪನ್ನಗ ಒಂಜಿ ಮಲ್ಲ ಒಂಜಿ ವ್ಯವಸ್ಥೆ ಪನ್ನಗ ಭಗವದ್ಗೀತೆ, ಕೃಷ್ಣ ಭಗವದ್ಗೀತೆ ಅವೇನು ನಮ್ಮ ಅನುಷ್ಠಾನಕ್ಕ ನೋಡು. ಒಂಜಿ ಕರೆಕ್ಟ್ ದಾರಾ ಬೇಂದ್ರೆ ಪನ್ಪೇರು ಹಚ್ಚುವುದಾದರೆ ದೀಪವನ್ನು ಹಚ್ಚು ಬೆಂಕಿಯನಲ್ಲ, ಆರಿಸುವುದಾದರೆ ನೋವನ ಆರಿಸು ನಗುವನಲ್ಲ ಪನ್ಪೇರು. ನಮ್ಮ ಪೊತ್ತ ಉಂಡ ದೀಪ ಪೊತ್ತ ಒಳಗೆ ಹೊರತು ಊರಿಡೀ ಪೊತ್ತ ಉಂಡಂಚಿತ್ತಿನ ತೂನ್ ಪೊತ್ತಾರೆ ವೆಲ್ತಿಗೆ ನಮ್ಮ ತೆಕ್ಕ ಉಂಡ ಏಪಲ ಒರಿಯನ ದುಃಖನ್ ತೆಕ್ಕ ಒಡಿಗೆ ಕಷ್ಟ ತೆಕ್ಕ ಒಡಿಗೆ ಹೊರತು ಆಯನ ತೆಲಿಕೆ ಆಯನ ಸಂತೋಷ ತೆಕ್ಕ ಉನ್ನತ್ತು ಪನ್ಪಿನ ಪಾತ್ರ ಪನ್ಪೇರು ಉನ್ನೇ ನಮ್ಮ ಜೀವನ ಅಂಚೆ ಇನಿ ಭಗವದ್ಗೀತೆ ಒಂಜಿ ಒಂಜಿ ಪುರ್ಲು ಒಂಜಿ ದೀಪನ್ ಪೊತ್ತಾವನಂಚಿತ್ತಿನ ಮಲ್ಲ ಕಾರ್ಯಕ್ರಮ ನೀನಿ ನಮ್ಮ ಮಂತೊಂದಿಲ್ಲ ಇನಿ ನಮ್ಮ ಇನಿ ಇಂಟರ್ನೆಟ್ ಮಾಧ್ಯಮಡು ಟಿವಿ ಮಾಧ್ಯಮಡು ಒಂಜಿ ಇಂಟರ್ನೆಟ್ ಇಗೊಟ್ಟು ಉಲ್ಲ ಇನಿ ಮಾತ ಕಟ್ಟಿಟ್ಕೊಂಡಲ್ಲ ಅಶ್ಲೀಲವಾಯಿನಂಚಿತ್ತಿನ ಸಂಗತಿಲು ಮಾತ ಟಿವಿ ಓಪನ್ ಮಂತಿನ ಕ್ರೈಮ್ ಅಶ್ಲೀಲ ಆ ಟೈಮ್ ಇಂಚಿತ್ತಿನ ಐಲೇಸ ಪಂಪಿನಂಚಿತ್ತಿನ ಒಂಜಿ ಸಂಸ್ಥೆ ಇದು ಎಡ್ಡೆ ಕಾರ್ಯಕ್ರಮ ಎಡ್ಡೆ ವಿಚಾರವನ್ನು ಕೊರೊಂದು ನೆಂಕ್ ಮಸ್ತ್ ಸಂತೋಷ. ಏನ್ ತಮಾಷೆಗೆ ಪಲ ಪಂಪಿನ ನೋರಿ ಅಮ್ಮೆ ಮಗೆ ಇನ್ನು ಟಿವಿ ತೋಂದುತ್ತೇರಿಗೆ ಒಟ್ಟುಗು ಟಿವಿ ತೋಂದು ಪುನಗ ಟಿವಿ ಹಿಡಿದಾದ ಒಂಜಿ ಅಶ್ಲೀಲವಾಯಿನಂಚಿತ್ತಿನ ಒಂಜಿ ಚಿತ್ರ ಬರ್ತನಿಗೆ ಅವೆಂತುದು ಅಮ್ಮೆ ಮಗಟ್ಟ ಬಂಡೆಗೆ ಮಗ ಕಣ್ಣು ಮುಚ್ಚಿ ಬಂಡೆಗೆ ಮಗೆ ಸೀದ ಹೋದ ಅಮ್ಮೆರ್ನ ಕಣ್ಣು ಮುಚ್ಚಿಗೆ ಇನಿ ಅಂಚಿತ್ತಿನ ಸ್ಥಿತಿ ನಮ್ಮ ಇನ್ನು ಉಳ್ಳಾಯಿ ಬಾರಿ ದುರಂತದ ಸ್ಥಿತಿ ದೇ ಬಂದಾಗ ಒಂಜಿ ಇಲ್ಲಲ್ ಕುದೊಂದು ನಮ್ಮ ಏನ ಬಂದಾಗ ಕಣ್ಣನೆ ಬುಡಿದಿ ಅಪ್ಪೆ ಅಮ್ಮೆ ಒಟ್ಟು ಕುದೊಂದು ಫ್ಯಾಮಿಲಿದ ಒಟ್ಟುಗು ನಮ್ಮ ಟಿವಿ ತೂವಂದಿನ ಚಿನ್ನ ಅಶ್ಲೀಲತೆ ಮುಂದೆ ಆ ಪೊರ್ತುಡು ನಮ್ಮ ಈ ಮಂತ್ರ ಭಗವದ್ಗೀತೆ ಶ್ಲೋಕ ವರದಿ ಅಂತ ಅವನ ಪ್ರಯತ್ನ ಮಲ್ಪೆ ಭಗವದ್ಗೀತೆ ಅತ್ಯಂತ ಎಡ್ಡೆ ಶ್ಲೋಕ ಉಂಟು ನಮಕ ಮಾತ್ರೆಗಳ ಬೋಡಾಯಿನ ಶ್ರೇಯಾನ್ ಸ್ವಧರ್ಮೋ ವಿಗುಣ ಪರಧರ್ಮ ಸಂತುಷ್ಟಿತ ಸ್ವಧರ್ಮೇ ನಿಧನಂ ಶ್ರೇಯ ಪರಧರ್ಮೋ ಭಯಾವಹ ನೆತ್ತ ಅರ್ಥದ ಬಂದಾಗ ಸ್ವಧರ್ಮ ಈ ನಿನ್ನ ಧರ್ಮವನ್ನು ಮಲ್ಪಲ ಡೂ ಯುವರ್ ಧರ್ಮ ಈ ದಾದ ಪನ್ನ ಇಟ್ ಈಸ್ ಗುಡ್ ಟು ಡೈ ಯುವರ್ ಓನ್ ಧರ್ಮ ಅನ್ಪೇರು. ಈ ನಿನ್ನ ಧರ್ಮೋಡು ಸೈಪಿನ ಬಾರಿ ಮುಖ್ಯ ಅವು ಮೇ ಬಿ ಅರ್ಧಲಾದುಪ್ಪು ಪೂರ್ಣ ಆಜಿರಲ ಗಾಬಿರಿಜ್ಜಿ ಈ ಅವನೇ ಅನುಷ್ಠಾನ ಮಲ್ಲ ಪರಧರ್ಮ ಈ ಬೊಕ್ಕೊಂಜಿ ಧರ್ಮ ಬೊಕ್ಕೊಂಜಿ ಪರಧರ್ಮೋನಿ ಪೂರ್ಣ ಮಲ್ಪುನಿ ಇರ್ತೆ ಸ್ವಧರ್ಮೋಡಿ ಅರ್ಧೋಡು ಸೈಪಿ ನಾವು ಎಡ್ಡೆ ಸ್ವಧರ್ಮೇ ನಿಧನಂ ಶ್ರೇಯ ಈ ಇಟ್ ಇಸ್ ಗುಡ್ ಟು ಡೈ ಯುವರ್ ಓನ್ ಧರ್ಮ ಅಂತ ಪನ್ಪಿನ ಪಾದ ನಮನ ಧರ್ಮವನ್ನು ನಮ್ಮ ತೆರಿಯುಜ ನಮನ ಉಲಾಯಿದಾದ ಅಂದು ನಮ್ಮ ತೆರಿಯುಜ ಎಲ್ಲಿಯ ಕತೆ ಬಂದು ಮುಕ್ತಾಯ ಮಂತ್ರೆ ಒರಿ ಕುಡ್ಲಾಡು ಒಂಜಿ ಮಲ್ಲ ಶೇಟ್ಗೆ ಹರಿದ್ವಾರಗು ಹೋಗ ಅನ್ಪಂಡದ ಆರು ಪೋಯರು ಕುಡ್ಲಾಡು ಪೋನ ಟಿಕೆಟ್ ತೆಪ್ಪನಾಗ ಪರ್ಸ್ ಓಪನ್ ಮಲ್ತೆ ಲಕ್ಷ ಗಟ್ಲೆ ಕಾಸು ತಿನ್ಗೆ ಒರಿ ಕಲ್ವೆ ತೂಯವೇನು मेरे फॉलो मल्तोंदु पोये ट्रेन दलाई मेरनले पोये ट्रेन दलाई पोदानाग मेरेगे पर्स कांडरे दिक्की जाय कलवाग हरिद्वारगु पोयेरु दोस्ती मल्ते हरिद्वार ಒಂದೇ ರೂಮ್ ಜೆತ್ತೇರಿ ಇರುವೆರಲ್ಲ ದಿನಾಲ ಆಲೋಚನೆ ಮಲ್ತೇವೆ ಕಂಡೋಡು ಪಂಡದು ಬಯ್ಯನಗ ಜಪ್ಪು ನೇರ್ದು ತುಂಬಾ ಕಲ್ವಡ ಪಂಡೇರಿಗೆ ಮೇರು ಆ ಧನಿಕೆ ಪಂಡೇರಿಗೆ ಶ್ರೀಮಂತೆ ಪಂಡೇರಿಗೆ ಒಂಜಿ 5 ರೂಪಾಯಿ ಕೊಟ್ಟು ಚಾಪ ತಂಬಲ ಅಂತ ಪಂಡದು ಪಿದಾಯಿ ಪಂಡೇರಿಗೆ ಮೇ ಚಾಪತ್ತೊಂದು ಮನ ದಾದನ ಒಂಜಿ ಅರೇಂಜ್ಮೆಂಟ್ ಮಂತೇರು ಮೇನೊಟ್ಟುಗು ಬತ್ತೆ 5 ಪಕ್ಕ ಜೆತ್ತೇರು ಆರಾಮೋಡು ಜೆತ್ತೇರು ಆರು ಶ್ರೀಮಂತೆ ಕಲ್ವೆ 16 ಗಂಟೆಗೆ ಲಕ್ಕದು ಮೆಲ್ಲ ಮೇರ್ನ ಪರ್ಸು ಓಲುಂಡು ದುಡ್ಡು ಕಂಡರೆ ನಾಡುವೆಗೆ 16 1 ಗಂಟೆ ಮುಟ್ಟ ಕಾಂಡೆ ಬೊಲ್ಪು ಮುಟ್ಟ ನಟಲ ಮೇರ್ನ ಪರ್ಸ್ ಮೇರ್ನ ಪೆಟ್ಟಿಗೆಡು ದಿಕ್ಕಿಜಿ 5 ಪಕ್ಕ ಕಾಂಡೆ ಬೊಲ್ಪು ಚಾಕಂಡ್ರೆ ಪೋನಾಗ ಮೇರ್ ಪೆಟ್ಟಿಗೆ ದೆತ್ತು ತೂಪೇರು ಮೆಲ್ಲ ದೆತ್ತು ತೂದಲ್ಲಿ ನೋಟ್ ಲೆಕ್ಕ ಮಲ್ಪೇರಿಗೆ ಏನ್ ರಾತ್ರಿ ಇಡೀ ನಾಡಿಯ ಮೇರ್ನ ಪರಿಸ್ಥಿತಿ ಇತ್ತೆ ಮೇರಿ ಎಂಚ ದುಡ್ಡು ಲೆಕ್ಕ ಮಲ್ಪೇರು ತೂಕ ಇನಿ ರಾತ್ರಿ ಕಂಡೋಡು ಬಂಡೆ ಬಯ್ಯನಗ ಜಪ್ಪುನಗ ಮೇರ 5 ರೂಪಾಯಿ ಕೊಟ್ಟು ಬಂಡರಿಗೆ ಪೋ ಚಾಪ ತುಂಬಲ ಬಂಡದು ಅದಗ ದಾದನ ಒಂಜಿ ಅರೇಂಜ್ಮೆಂಟ್ ಮಂತೇರು ಮೇ ಬತ್ತೆ ಚಾಪರ್ತೆ ಇರುವೆರ್ಲ ಜೆತ್ತೇರು 16 1 ಗಂಟೆಗೆ ಲಾಕಿದು ಮೇ ಪರ್ಸ್ ನಾಡ್ರೆ ಶುರು ಮಲ್ತೆ ಓಲು ನಾಟಲ ಬ್ಯಾಗ್ ಪೆಟ್ಟಿಗೆ ಪರ್ಸ್ ಇಜ್ಜಿ ಬ್ಯಾಗ್ ಮಂಡೆ ಬೆಚ್ಚಾಂಡ್ ಕೋಡೆ ತೂತೆ ಇನಿ ಕಾಂಡ ತೂತೆ ಇತ್ತೆ ಇಜ್ಜತ್ತ ಅನ್ಪಂದು ಗಲಾಟೆ ಮಲ್ತದ್ದು ಕಿರಿಕಿರಿ ಮಲ್ತದ ಮಂಡೆ ಬೆಚ್ಚ ಮಲ್ತ ಈ ನಿದ್ರದಂತೆ ಜೆತ್ತೆ ಮನದನಿ ಕಾಂಡೆ ಅಂಚನೆ ಮಲ್ತೇರು ಅಂಚನೆ ಮಲ್ಪನ ಪಿದಾಯಿ ಪೋದು ಚಾಪತ್ತೊಂದು ಮನ ಮೇರು ದುಡ್ಡುಗೆ ತೊಂದುಲ್ಲೇರು ಕಡೆ ಇಂಚನೆ 2 ಮಗಿನಾಗ ಆ ಬಂಡೆಗೆ ಆಲ್ಡ ಕಾರ್ ಬತ್ತದ ಬಂಡೆಗೆ ಅನ್ನ ಯಾನೇ ಮಲ್ಲ ಕಲ್ವೆ
ಈರ್ ಎನಾರ್ದು ಮಲ್ಲ ಕರ್ವಿ ಈರೆನ್ನ ಗುರು ಎಂಕ್ ಉಪದೇಶ ಕೊರ್ಲಿ ಯಾನ್ 15 ದಿನ ನಿದ್ರದ ಅಂತೆ ಯಾನ್ ಕುಡ್ಲಾರ್ದಿಂಚಿ ಫಾಲೋ ಮಂತೊಂದಿಲ್ಲ ಈರೇನ್ ಇನ್ನ ಪರ್ಸಲ್ ಅಕ್ಕ ಹೊಡು ಬಂಡದೆ ಕಾಂಡೆ ಬಲ್ಪುಗಿ ಇರ್ ದುಡ್ಡಿಗೆ ಎನ್ಪಾರು ಅಯ್ಯನಗ ನಾರ್ನಾಗ ಇನ್ನ ಬೆಟ್ಟಿಗೆ ದುಡ್ಡಿ ಪೂಜಿ ಯಾನ್ ದಾದ ಮಾತ್ರ ಅವೇನು ಓಲ್ದೆ ಹೆಂಗಾಯ್ ದೀತಾರೆ ದುಡ್ಡು ಕೊಡ್ಚಿ ಅವೇನು ಓಲ್ದೆ ಹೆಂಗಾಯ್ ದೀತಾರೆ ಬಂದೆ ಬನ್ನಾಗ ಆರು ಪಂಟರಿ ಅನ್ನ ಕುಡ್ಲಾರ ಮಿತಾರ್ನಾಗನೇ ಗೊತ್ತುತ್ತೀನಿ ಎಂಕಿ ಮಲ್ಲ ಕಲ್ವೆ ಬಂದ ಐಕಿ ಈ ಬಿರ್ಸಾದಿಗೆ ಮಲ್ದಿ ದಾದ ಬನ್ನಾಗ ಈ ಬಯ್ಯನಗ ಚಾಕಂಡ್ರೆ ಅಂದ್ ನೀನ್ ಕಡಪುಡ್ನಾಗ ಯಾನ್ ದಾದ ಮಲ್ತೊಂದೇನೆ ಎನ್ನ ಪರ್ಸಂದೆತ್ತು ನಿನ್ನ ಚೀಲಾವ್ದಲ್ಲ ಪೆಟ್ಟಿಗೆದಲ್ಲ ಇದೀತೆ ಯಾನೆ ಕಾಂಡೆ ಬಲ್ಪುಗಿ ಪಿಡಾಯ ಕೊನೆಯ ಪೆಟ್ಟಿಗೆ ಹಿಡಿದು ಚೆನ್ನ ಪೆಟ್ಟಿಗೆ ಹಿಡಿದು ಲೆಕ್ಕ ಮಲ್ತೊಂತೇವನೆ ಇಲ್ಲಿ 6ನ ಪೆಟ್ಟಿಗೆನೇ ನಾಡೊಂದು ತಿನ್ನತ್ತಂದೆ ಇಮ್ಮನೆ ಪೆಟ್ಟಿಗೆ ನಿಮೆ ನಾಡ್ದಿದೆ ನಮಲ್ಲ ತೊಂದರೆ ಇಂಜಿನ ನಮನ ಉಲಾಯಿ ನಮನ ಪೆಟ್ಟಿಗೆ ನಮನ ಧರ್ಮ ಇಂಚಿನೊಂಡ ಅವೇನೇ ಪಂಪಿನಿ ಶ್ರೇಯಾನ್ ಸ್ವಧರ್ಮ ವಿಗುಣಃ ಪಂಡದು ಸ್ವಧರ್ಮೇ ನಿಧನಂ ಶ್ರೇಯ ಪಂಪಿನ ಚಿತ್ತಿನ ಪಾತ್ರ ಅಂಚ ನಮನ ತೆರಿಯುನ ಅಂಚಿತ್ತಿನ ನಮ್ಮ ಉಲಾಯಿ ಏರ್ ಉಲ್ಲೇರು ಕೃಷ್ಣ ಇಂಚಿನ ಉಲ್ಲೇರ ಅವೇಂದು ತೆರಿಯುನ ಅಂಚಿತ್ತಿನ ಮಲ್ಲ ಕೆಲಸ ಮಲ್ಪಡು ಇನಿ ಶೀಲಾ ಪ್ರಭುಪಾದ್ ಒಂಜಿ ಕರೆ ಪನ್ಪೆದ್ದಾದ ಬನ ಶೀಲಾ ಪ್ರಭುಪಾದ್ ಅಮೇರಿಕಗೂ ಪೋನಗ ಶೀಲಾ ಪ್ರಭುಪಾದಿರ ಅಮೇರಿಕಗೂ ಪೋನಗ ಖಾಲಿ ಒಂಜಿ ರಡ್ ಟ್ರಂಕ್ ಪುಸ್ತಕಲೆ ಭಾಗವತ ಭಗವದ್ಗೀತೆಯನ್ನು ಪತ್ತೊಂದು ಓದುತ್ತೇರೆ ಅವಳು ಒಂಜಿ ಸಿಟಿ ಕುದೊಂದು ಮಾತೆರೆಡಾಳ ಅಂದ ಮಿಕ್ಕಿಯನ್ ತಾಳ ಕೊರ್ಪೆ ಮಿಕ್ಕಿಯನ್ ತಂಬೂರಿ ಕೊರ್ಪೆ ಹಾರ್ಮೋನಿ ಕೊರ್ಪೆ ವಿಲ್ ಸ್ಟಾರ್ಟ್ ದ ಕೃಷ್ಣ ಮೂಮೆಂಟ್ ಅಂತ ಮಾಡಿದ ನಮ್ಮ ಅಲ್ತದೆ ಭಜನೆ ಮಲ್ತದ ಊರು ಇರ್ಬೋದು ಮಸ್ತ್ ಫೇಮಸ್ ಆಪೇರು ಮಸ್ತ್ ಫೇಮಸ್ ಆನಾಗ ಒರಿ ಮೀಡಿಯಾದಾರ ಬರ್ತದೆ ಶೀಲಾ ಪ್ರಪಾದಕ್ಕೆ ಮೇರೆ ಸಿ ಇಂಡಿಯಾದ ಸಾಧುಲು ಸೇಂಟ್ಸ್ ದೇ ವಿಲ್ ಡೂ ದ ಪವಾಡಾಸ್ ಮಸ್ತ್ ಪವಾಡಲ್ ಏನ್ ಬ್ರಹ್ಮನ್ ಪೇರು ಕ್ಯಾನ್ ಯು ಶೋ ಸಮ್ ಪವಾಡ ಅನ್ಪಣ್ಣದು ಶೀಲಾ ಪ್ರಪಾದಕ್ಕೆ ಮೇರೆ ಆತನಗ ಶೀಲಾ ಪ್ರಪಾದ್ ಪನ್ ಪೇರು ಐ ಕ್ಯಾನ್ ಶೋ ದ ಮೆನಿ ಪವಾಡಾಸ್ ಏತ್ ಕೊಡಲ ಪವಾಡ ತೋಜು ಪವಲಿ ಪನ್ನ ಶೋ ಮಿ ಸಮ್ ಪವಾಡ ಪನ್ನಗ ಅರ್ಪನ್ ಪಿತ್ತುಲ ಉಂಬೆ ಒರಿ ಉಲ್ಲೇತ ಇಂಬೆ ತುಲ ಮಾಂಸ ತಿನ್ನೊಂದುತ್ತೆ ಇನಿ ಮಾಂಸ ತಿನ್ಪಿನೇನ್ ಬುಡ್ದ ಹರೇ ಕೃಷ್ಣ ಮಹಾಮಂತ್ರ ಜಪ ಮಂತೊಂದುಲ್ಲೆ ಬೆ ಇಸ್ಪಿಟ್ ಗೊಬ್ಬೊಂದುತ್ತೆ ತುಲ ಇಸ್ಪಿಟ್ ಬುಡ್ದು ಇನಿ ಆಯೆ ಹರೇ ಕೃಷ್ಣ ಜಪ ಮಂತೊಂದುಲ್ಲೆ ಅಲ್ಲ ಉಮ್ಮೆ ಗಂಗಸರ ಬರೊಂದುತ್ತೆ ಅವೇನ್ ಬುಡ್ದು ಉಮ್ಮೆ ಇನಿ ಭಗವದ್ಗೀತೆ ಓದೊಂದುಲ್ಲೆ ಇನ್ನು ಪಂಡಿತುಲ ಒಂಜಿ ಒರಿಯನ ಮನಸ್ಸಿನ ಪರಿವರ್ತನೆ ಮಲ್ಪನ ಅಂಚಿತ್ತಿನ ಅವು ಬಾರಿ ಮಲ್ಲ ಪವಾಡ ಪಂಪಿನ ಅಂಚಿತ್ತಿನ ಒಂಜಿ ಪಾತೆರ ಶೀಲಾ ಪ್ರಪಾತ್ ಪಂಪಿನ ಅಂಚಿತ್ತಿನ ಇಡೀ ಜಗತ್ತದ ಒಂಜಿ ಮನ ಪರಿವರ್ತನೆ ಆವಡೆ ಈ ಐಲೇಸ ಪಂಪಿನ ಅಂಚಿತ್ತಿನ ಈ ಸಂಸ್ಥೆದ ಮೂಲಕ ಉಯಾತ್ ಜನಕ್ಕಲ್ಲ ಮನ ಪರಿವರ್ತನೆ ಅದು ಇಲ್ಲ ಅದು ರಾಮನಾಮ ಸ್ಮರಣೆ ಕೃಷ್ಣನಾಮ ಸ್ಮರಣೆ ಭಗವದ್ಗೀತೆ ಮುಟ್ಟುದು ನಮ್ಮ ಒಂಜಿ ಮಲ್ಲ ಒಂಜಿ ಕಾಣಿಕೆ ಕೊರ್ಪಿನ ನೆಕಡು ಪನ್ನೆ ಲೆಕ್ಕನೆ ಒಂಜಿ ಮಲ್ಲ ದೀಪ ಪೊತ್ತಾವನ ಅಂಚಿತ್ತಿನ ಕೆಲಸ ಆವಡು ಪಡೆಯನ್ನ ಪಾತಿರನು ಕೃಷ್ಣಾರ್ಪಣ ಮಸ್ತು ಇರ್ನ ಸ್ಟೋರಿ ಕೇಂದ್ರಗೆ ಒಂಜಿ ಬಾರಿ ಖುಷಿ ಆಪುಂಡು ಇರೆಗ್ ಅಡ್ಡ ಬರೋಂಡೆ ಸ್ವಾಮಿಲೆ ಏನೇನ ಅವಡೆ ಏನೇನ ಪೋಡ್ ಭಗವದ್ಗೀತೆ ಉಪ್ಪಡಂದು ಲಾಸ್ಟ್ ಟೈಮ್ ಒಂಜಿ ಉಪ್ಪಡದ ಸ್ಟೋರಿ ಪಂಡರ ನನಲ ಮದತ್ ಏಪಲ ಮದ ಪೂಜಾ ಸೊ ಅಂಚನೆ ಇನಿತ ಸ್ಟೋರಿಲ ಅಂಚನೆ ಎಂಕಲ ಮನಸ್ಸುಂಡು ನಮ್ಮ ಉಲೈ ನಮ್ಮ ಫಸ್ಟ್ ತೋನಡೆ ಹೊರತು ಕೂಡ ಬೇತವರಿನ ಒಟ್ಟಿಗೆ ನಮ್ಮ ಖುಷಿ ಪಡಪನತ್ತು ನಮ್ಮ ಉಲೈಪ್ಪನ ಖುಷಿ ನಮ್ಮ ತೋನಡಂದು ಸೊಲ್ಮೇಲು ಅಂಚನೆ ಒಂಜಿ ಕೀರ್ತನೆ ಒಂಜಿ ಭಜನೆ ಕೇನೊಂದು ಬರ್ಕ ರಮೇಶ್ ಚಂದ್ರ ಸರ್. श्री कृष्ण चैतन्य प्रभु नित्यानंद श्री कृष्ण चैतन्य प्रभु नित्यानंद हरे राम हरे कृष्ण राधे गोविंद हरे राम हरे कृष्ण राधे गोविंद राधे गोविंद भजो राधे गोपाल राधे गोविंद भजो राधे गोपाल राधे श्री कृष्ण भजो राधे गोपाल राधे श्री कृष्ण भजो राधे गोपाल. श्री कृष्ण चैतन्य प्रभु नित्यानंद हरे राम हरे कृष्ण राधे गोविंद श्री कृष्ण चैतन्य प्रभु नित्यानंद हरे राम हरे कृष्ण राधे गोविंद राधे गोविंद भजो राधे गोपाल राधे गोविंद भजो राधे गोपाल राधे श्री
कृष्ण भजो राधे गोपाल, राधे श्री कृष्ण भजो राधे गोपाल। श्री कृष्ण चैतन्य प्रभु नित्यानंद, श्री कृष्ण चैतन्य प्रभु नित्यानंद, हरे राम हरे कृष्ण राधे गोविंद, हरे राम हरे कृष्ण राधे गोविंद, राधे गोविंद भजो राधे गोपाल, राधे गोविंद भजो राधे गोपाल, राधे श्री कृष्ण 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 भजो राधे गोपाल। ಸೋಲ್ಮೇಲೂರ್ ರಮೇಶಣ್ಣ ಥ್ಯಾಂಕ್ ಯು. ದಾಸರೆ ಐಲೇಸ ಈ ವೇದಿಕೆ ನೀರೆ ಬುಡ್ ಕೊರೊಂದುಲ್ಲೆ. ಹರೇ ಕೃಷ್ಣ. ಸೊ ಸುರುಮನ್ಪುಣಿ ತುಂಬು ಸ್ವಾಮೀಜಿಲ್ನ ವಾರ್ಷೋಕದ ಕತೆ, ವಾರ್ಷೋಕದ ಸ್ವಾಮೀಜಿಲೆ ಇರ್ನ ಆಶೀರ್ವಾದಕ್ಕಣದಲ್ಲೇ ಇರ್ನ ಪಾದವು ಕೈ ಬಿಟ್ಟದ ಆಶೀರ್ವಾದಕ್ಕಣದಲ್ಲೇ ಅಂಚನೆ ಎನ್ನ ಇಸ್ಕಾನ್ ದ ಪುಣೆ ವೈಸ್ ಪ್ರೆಸಿಡೆಂಟ್ ಆಯ್ನ ಸರ್ವಲಕ್ಷಣ ಪ್ರಭುಲ ಉಳ್ಳೇರು ಅರ್ನಲ ಆಶೀರ್ವಾದಕ್ಕಣದಲ್ಲೇ ನಮ್ಮ ತುಂಬ ಪೋಯಿ ನಮ್ಮ ಜೀವನಡು ನಂಕ್ ಸಾರ್ಥಕ ಆವಡಂದ ಈ 4 ಕೆಲಸ ಮನ್ಪಡಿಗೆ ಇಂದು ನಮ್ಮ ಇಸ್ಕಾನ್ ದ ಸಂಸ್ಥಾಪಕ ಆಚಾರ್ಯರು ಶ್ರೀಲ ಪ್ರಭುಪಾದ ಪಂಡಿರು ಸ್ವಾಮೀಜಿಲು ಪ್ರಭುಪಾದನ ಕೆಲವು ವಿಷಯ ಪಂಡಿರು. ನಾನು ಒಂಜಿ 2 ವಿಷಯ ಪಂಪೆ. ಒಂಜಿ ವಿಷಯ ಆಸ್ಟ್ರೇಲಿಯಾ ಡೈನೆನ್ಸಿನ ವಿಷಯ. ಶ್ರೀಲ ಪ್ರಭುಪಾದರ್ ಆಸ್ಟ್ರೇಲಿಯಾಗೆ ಹೋದನಾಗ ಅಲ್ಪದ ರಿಪೋರ್ಟರ್ಸ್ ಕೇನವರಿಗೆ ಸ್ವಾಮೀಜಿ ದಾಯ ಬೈದರಿ ಇಡೆಗೆ ಆಶ್ರಯದ ಪುಂಜರ್ಲ ಉಳ್ಳಿರು ಅರೆಗೆ ನೆನಪಾಡ್. ಸೊ ಅಪ್ಪಗ ರಿಪೋರ್ಟರ್ಸ್ ಎನ್ನಿದಿತ್ತೇರು ಮೇರು ದುಡ್ಡು ಕೇನರ ಬೈದಾರ ಅಂಚನೆ ಹತ್ನಾಡ ದಾದಲ ನೆಕ್ ಬೈದಾರ ಅಂದ್ ಅಪ್ಪಗ ಪ್ರಭುಪಾದ ಬಂದ್ಪೇರು ಯಾನ್ ನಿಕ್ಲಿನ ನಾಯಿ ಪುಚ್ಚ ಜೀವನದ್ದು ಸುಧಾರ ಮೇಲ್ಪಡೆ ಬೈದೆ ನಿಕ್ಲಿ ಅಕ್ಲೆ ನಿಕ್ಲ ನಾಯಿ ಪುಚ್ಚದ ಲೆಕ್ಕ ಉಳ್ಳಾರ ಅಂದ್ ನಿಕ್ಲ ನಾಯಿ ಪುಚ್ಚದ ಲೆಕ್ಕನೆ ಉಳ್ಳಾರು ನಿಕ್ಲ ನಾಯಿದೆಲ್ಲ ಪುಚ್ಚದ ಲೆಕ್ಕನೆ ಮಂತುಲ್ಲಾರು ಆಂಡ ನಿಕ್ಲ ಜೀವನ ಮನುಷ್ಯ ಜೀವನ ಇಂಚಿನ ನಿಕ್ಲಿಗೆ ಗೊತ್ತಿಚ್ಚಿ ಐನ್ ಕಲ್ಪಾರ ಬೈದೇವಂತ ಅಂಚನೆ ಕೆಲವು ತಿಕ್ಕಡ್ ಆರ್ ಪೋಯಿನವಲು ಪೂರ ಆರ್ ಧೈರ್ಯವಾದ ఆయన పనుపుని సత్యం సత్యం పంతేరు ಅರೆಗ್ ಓಲ್ಪೊಂಡಲ ಆ ಒಂಜಿ ಮರ್ಯಾದೆ ಒಂಜಿ ಸರ್ತಿ ಅಮೆರಿಕದ ಒಂಜಿ ಮಲ್ಲ ಸಭೆ ಅಲ್ಪ ಮಾತಾ ಕಂಪನಿದ ಸಿಇಒ MDs ಮಾತಾ ಇತ್ತರಿಗೆ ಒಂಜಿ 500 ಜನ ಕುಡಿಂಚಿನ ಸಭೆ ಐಟ್ ಪ್ರಭುಪಾದ ಪಾತೆರ್ದು ಪನ್ಪೇರು ನಿಕ್ಲು ನಾಯಿ ಪುಚ್ಚದಲ್ಲ ಕೆಲಸ ಮಂತುಲ್ಲಾರು ದಾಯ ಇಂಚ ಬೆನ್ಪರ್ ನಿಕ್ಲ ಜೀವನದ ಅರ್ಥ ಇಂಚಿನ ಅತ್ತನ ನಿಕ್ಲು ಕತ್ತದಲೆಕ್ಕ ಬೆನ್ಪರುದು ఆయన ಕೇಳಿದ ಪೂರ ತಿಳ್ತೊಂದಿಲ್ಲರಿಗೆ ಮಲ್ಲ ಮಲ್ಲ ಕಂಪನಿ ಅಕ್ಲೆಗೆಲ್ಲ ಗೊತ್ತಾತಂಡು ನಮ್ಮ ಮನ್ಪು ನಾವು ಈತ ಬೆನ್ಪ ನಮ್ಮ ರಾತ್ರಿ ಪಗಲ್ ಬೆನ್ಪ ದಾಯಗಿ ದಾದಾಯ್ತ ಫಲ ನಮ್ಮ ದಾಯ್ತ ಇಟ್ಟು ತಿಕ್ಕುನು ಪಂಡದು ಅಕ್ಲೆಗೆಲ್ಲ ಅಪ್ಪ ಗೊತ್ತಾತಂಡು ಅಂಚನೆ ನಮ್ಮ ಜೀವನಡು ಸಾರ್ಥಕ ಅವನಂಡ ಪ್ರಭುಪಾದ ಪನ್ಪೇರು 4 ಕೆಲಸ ABCD ಪನ್ಪೇರು. ಎ ಪಂಡ ಅಸೋಸಿಯೇಷನ್ ಪನ್ಪೇರು ಇಂಗ್ಲಿಷ್ ಸತ್ಸಂಗ ಬಾರಿ ಮುಖ್ಯ. ನಮ್ಮ ಏರ್ನೊಟ್ಟಿಗೆ ಸಂಘ ಮನ್ಪುನ ಅಂಚನೆ ನಂಕ್ಲ ಅಕ್ಲ ಗುಣ ಬರ್ತನಿಗೆ ನಮ್ಮ ಐಕ್ ಬಡದು ತೀರ್ನಾಥ್ ಎಡ್ಡೆ ಸಂಘ ಮಂತ್ರಿದಂಡ ನಂಕ್ಲ ಒಂಜಿ ಕಲಾಕಾರನೊಟ್ಟಿಗೆ ಏರ ರಮಚಂದ್ರನೊಟ್ಟಿಗೆ ಎತ್ತಂದಂಡ ಆ ಮನದನಿ ಪದ್ಯ ಪನ್ನಿಸುನನ್ಪೆ ಅಂಚನೆ ಪ್ರತಿವರಿಲ್ಲ ಒಂಜಿ ಏರ್ನೊಟ್ಟಿಗೆ ಸೇರೊಂದುಲ್ಲೆನ ಅಂಚನೆ ಆನ ಗುಣಲ ಬರ್ತನಿಗೆ ಒಂಜಿ ಒಂದು 2ನೇದ ಬಿ ಬುಕ್ಸ್ ಭಗವದ್ಗೀತೆನು ನಮ್ಮ ಓದೋಡು ನಮ್ಮ ಜೀವನಡು ನಮ್ಮ ಆ ಒಂಜಿ ಗ್ರಂಥನು ನಮ್ಮ ಜೀವನ ಅಳವಡಿಸೋಡು ಖಾಲಿ ಓದನಾರಂದ್ರೆ ಪ್ರಭುಪಾದ ಪನ್ಪೇರು ಖಾಲಿ ರೀಡಿಂಗ್ ಇಸ್ ನಾಟ್ ನೆಸರಿ ಯು ಹ್ಯಾವ್ ಟು ಸ್ಟಡಿ ಸಿಸ್ಟಮ್ಯಾಟಿಕಲಿ ಸ್ಕ್ರೂಟನೈಸಿಂಗ್ಲಿ ಸ್ಟಡಿ ಪನ್ಪೇರು ಖಾಲಿ ಓದನಾರಂದು ಐನ್ ಅರ್ಥ ಮನ್ಪುಡು ಐನ್ ವಿಮರ್ಶೆ ಮನ್ಪುಡು ನಮ್ಮ ಜೀವನಡು ಐನ್ ಪಾಡೋಡು ಅಂಚನೆ ಐಕ್ ಅರ್ಥ ಇಜಿಂದಾಂಡ ಐಕ್ ಅರ್ಥ ಇಜ್ಜಿ ಕೆಲವು ಸರ್ತಿ ನಮ್ಮ ಪನ್ಪ ಓಡೆ ಮುಟ್ಟ ಪಂಡ ಈ ಹಿಂದೂ ಧರ್ಮ ಆವಡಿ ಏನೋ ನಂಕ್ ಹಿಂದೂ ಧರ್ಮದ ಗ್ರಂಥ ಪನ್ಪುನೇನು ಈತನೆಟ್ಲ ನಂಕ್ ಸಾಮಾನ್ಯವಾದ ಒಂಜಿ ಶಾಲೆಡ್ ಕಲ್ಪವುಜ ನಮ್ಮ ಒಂಜಿ ಕಾಲೇಜ್ ಕಲ್ಪವುಜ ನಂಕ್ ಓಲ್ ಪೋಂಡಲ ನಮ್ಮ ಗ್ರಂಥನು ನಮ್ಮ ದೇಶಡು ನಂಕ್ ಕಲ್ಪವನ ಅವಕಾಶ ಇಜ್ಜಿ ಐನ್ ನಮ್ಮ ಮಲ್ಪೋಡು ಕೆಲವು ಪರದೇಶಡು ಕಲ್ಪೊಂದುಲ್ಲೇರು ಪರದೇಶಡು ಮಲ್ಲ ಮಲ್ಲ ಯೂನಿವರ್ಸಿಟಿ ಕಲ್ಪೊಂದುಲ್ಲೇರು ಆನ ನಮ್ಮ ದೇಶಡು ಐಕ್ ಅವಕಾಶ ಇಜ್ಜಿ
ಯಾನ್ ಎನ್ನವೇ ಅನುಭವ ಅಂಡ ಯಾನ್ ಅಬುದಾಬಿ ಹೋದ್ 2 ವರ್ಷದಕ್ಕೆ 32ನೇ ವರ್ಷೋಡಿ ಯಾನ್ ಭಗವದ್ಗೀತೆ ಎಂಚ ಉಂಡು ತೂತೇನೆ ಆತನೆಟ್ಟ ಯಾನ್ ಭಗವದ್ಗೀತೆ ಎಂಚ ಉಂಡು ತೂತಿ ಇಂದು ನಮ್ಮ ಹೆಚ್ಚಿನ ಕಷ್ಟದ ಕೆಲಸದ ವಿಷಯ ಐನ್ ನಮ್ಮ ಓದೋಡು ಐನ್ ಅರ್ಥ ಮಂತದ್ದು ನಮ್ಮ ಜೀವನ ಅಡ್ಡ ಮಾಡ್ಕೊಡು ಒಂದು ರಡ್ ಮೂಜಿನ ಅದು ಸಿ ಪಂಡ ಚಾಂಟಿಂಗ್ ಜಪ ಈ ಜಪ ಬಂದ್ಬಿಡು ಹರೇ ಕೃಷ್ಣ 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 ಹರೇ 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 ರಾಮ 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 ಹರೇ ಹರೇ ಈ ಒಂಜುವೈನ ಈ ಸಿಂಪಲ್ ಒಂಜಿ ಮಂತ್ರವನ್ನು ನಮ್ಮ ಜಪ ಮಂತದ್ದು ನಮ್ಮ ದೇವರನ ಭಕ್ತಿಗೆ ಪಾತ್ರ ಆಗಲಿ. 4ನೇದವು ನಮ್ಮ ನೈವೇದ್ಯ ಪ್ರಸಾದ ದೇವರಿಗೆ ಎಂಚಿನ ತರಕಾರಿ ಮಂತ್ರನಲ್ಲ ಐನು ದೇವರಿಗೆ ನೈವೇದ್ಯ ಮಂತದ್ದು ತಿಂದಿನ ನಂಡ ಅವು ಪ್ರಸಾದ ಹಾಕೊಂಡು ಪ್ರಸಾದ್ ಪಂಡ ಸಾಕ್ಷಾತ್ ದರ್ಶನ್ ಆಫ್ ಕೃಷ್ಣ ನಮ್ಮ ಆತ್ ಮಲ್ತ್ರೆ ನಂಡ ನಮ್ಮ ಜೀವನಡು ಬಾರಿ ಸುಧಾರಣೆ ಆವಲಿ ಎಡ್ಡೆ ಆವಲಿ ಪಂಡದ ಶಾಸ್ತ್ರ ಬಂತೇವೆ. ಇತ್ತೆ ನಾವು ಒಂದ್ ಲಾಸ್ಟ್ ಫ್ಯೂ ಮಿನಿಟ್ಸ್ ನಮ್ಮ ಕರ್ಮದ ಬಗ್ಗೆ ದಾದ ಕರ್ಮ ಪಂಡೆಂಚಿನ ವಿಕರ್ಮ ಪಂಡೆಂಚಿನ ಅತ್ತನ ಅಕರ್ಮ ಪಂಡೆಂಚಿನ ಕರ್ಮ ಪಂಡ ನಾಮಲಿ ನಮ್ಮ ಶಾಸ್ತ್ರ ಪ್ರಕಾರ ಮಲ್ಪ ಅಂಡ್ ಐತ ಫಲ ಬೋರ್ಡಿಂಗ್ ಅವು ಕರ್ಮ ಯಾನ್ ಏನ ಕೆಲಸ ಮನ್ಪೆ ಸಪೋಸ್ ಒಂಜಿ ಪೂಜೆ ಮಲ್ತದ ಐತ ಫಲ ಬೋರ್ಡಿಂಗ್ ಯಾನ್ ದಾಯ ಮನ್ಪೆ ಪೂಜೆ ಬಂಡ ಎಂಕ ಐತ ಫಲ ಬೋಡು ಎಂಕ ಎಡ್ಡೆ ಆವೋಡು ಅತ್ತನ ಎಂಕ ದುಡ್ಡು ತಿಕ್ಕೋಡು ಎಂಕ ಪ್ರಮೋಷನ್ ಆವೋಡು ಎಂಕ ದುಡ್ಡು ತಿಕ್ಕೋಡು ಅವು ಓಕೆ ಮಲ್ತದ ಆಯ್ತು ಕರ್ಮ ಅಂಚನೆ ಅಕರ್ಮ ಪಂಡ ನಂಡ ಯಾನ್ ಎಂಚಿನ ಮಲ್ತದಲ್ಲ ಎಂಕ ಬುಡ್ಚಿ ಪೂರ ದೇವರಿಗೆ ಅವು ಅಕರ್ಮ ಅಂಚ ಒಂದು ಉದಾಹರಣೆ ಪನ್ಪುಂಡ ಅರ್ಜುನೆ ಕೃಷ್ಣ ಎಂಚ ಪಂಡ ಎಂಚ ಮಲ್ತೆ ಕೃಷ್ಣ ಕರ್ನಾಗ ಬುಡು ಪಂಡ ಬಿಡ್ತೆ ಭೀಷ್ಮಾಗ ಬಾಣ ಬುಡು ಪಂಡ ಬಿಡ್ತೆ ಅವು ಆನ ಅಕರ್ಮ ಅಂಚನೆ ಪನ್ಪೇರು ಭಗವತ್ ಪ್ರಣೀತಂ ಧರ್ಮಸ್ತು ಭಗವನ್ ಪ್ರಣೀತಂ ಪಂಡ ಧರ್ಮ ಪಂಡ ಭಗವಾನ್ ಎಂಚಿನ ಪಂತೆ ಅವು ಧರ್ಮ ಕೆಲವು ಸರ್ತಿ ನಮ್ಮ ಚರ್ಚೆ ಹಾಕೊಂಡು ಕರ್ಣನ್ ಅರ್ಜುನೆ ಕೆರ್ನ ಸರಿಯಾ ಅವು ಧರ್ಮನ ಅಧರ್ಮನ ಅತನ ಭೀಷ್ಮನ್ ಅಂಚ ಕೆರ್ನವು ಶಿಖಂಡಿ ನಮ್ತದ ಕೆರ್ನವು ಧರ್ಮನ ಅಧರ್ಮನ ದ್ರೋಣನೆದುರು ಅಶ್ವತ್ಥಾಮೆ ಸೈತ್ಯ ಪಂಡಿತ ಸುಳ್ಳು ಪಂಡಿತ ದ್ರೋಣನ ಕೆರ್ನವು ಧರ್ಮನ ಅಧರ್ಮನ ಇಂಚಿನ ಪುರ ಚರ್ಚೆ ಬರ್ಕೊಂಡು ಐಕೆ ಕೃಷ್ಣದೇವರ ಪನ್ಪೇರು ಧರ್ಮ ಪಂಡಿಂಚಿನ ಆ ಕಾಲ ಪರಿಸ್ಥಿತಿ ಬಡದು ವೈಕ್ ಯಾನ್ ಸರಿ ಮಲ್ತನ ಅವೇ ಧರ್ಮ ಯಾನ್ ಪನ್ನವೇ ಧರ್ಮ ದಯ ಪಂಡನಂಡ ಐತ ಉದ್ದೇಶ ಬೇಯ್ತದೆ ನಾನು ಕಾಲ ಧರ್ಮದ ಪ್ರಿನ್ಸಿಪಲ್ ತೂ ಯಾರಂದು ಧರ್ಮದ ಐತ ನೀತಿ ತೋಡು ಐತ ಉದ್ದೇಶ ತೋಡು ಐಕ್ ಇಂಗ್ಲಿಷ್ ನಾಮಲಿ ನಮ್ಮ ಸ್ಪಿರಿಚುವಲ್ ಪನ್ಪೇರು ಸ್ಪಿರಿಚುವಲ್ ಪನ್ನಾಗ ಸ್ಪಿರಿಟ್ ಬೇತೆ ರಿಚುವಲ್ ಬೇತೆ ನಮ್ಮ ಜಾಸ್ತಿ ರಿಚುವಲ್ ದ ಮಿತ್ತು ಪೋಯರಬಲ್ಲಿ ಸ್ಪಿರಿಟ್ ದ ಮಿತ್ತು ಪೋಡುದು ಅಂಚನೆ ನಮ್ ಅಕರ್ಮ ಬಣ್ಣಾಗ ಪ್ರತಿಯೊಂಜಿಲ ದೇವರಿಗೆ ಸಮರ್ಪಣೆ ಮನ್ಪುಡು ಸಮರ್ಪಣೆ ಮಂತ್ರನೇ ಅಕರ್ಮ ಐಟಿ ಎಂಕ್ ಪಾಪಲ ಅಜ್ಜಿ ಪುಣ್ಯಲ ಅಜ್ಜಿ ಇಜಿನಂಡ ಯಾನ್ ಮಂತಿಂಚಿನ ಪಾಪಲ ಐನ ಅನುಭವಿಪುಡು ಪುಣ್ಯಗುಲ ಎಂಕ್ ಸುಖ ಪಡೆರೆ ಬರೋಡು ಈ ರಡ್ಲ ಇಜ್ಜನ ಅಕರ್ಮ ವಿಕರ್ಮ ಪನ್ನಂಡ ಕರ್ಮನ ಹಿಯೇ ಬಂಧವ್ಯ ಚ ವಿಕರ್ಮನಃ ಪಂಡ ಯಾನ್ ಮಂತಿಂಚಿನ ಪಾಪದ ಕೆಲಸ ಅನ್ಯಾಯದ ಕೆಲಸ ವಿಕರ್ಮ ಶಾಸ್ತ್ರವು ಎದುರಾದ ಪೋಯಿನಂಚಿ ನಾವು ಪೂರ ವಿಕರ್ಮ ಮಾಡ್ತೇವೆ ನಾ ವಿಕರ್ಮನ ಬಿಡ್ದು ನಮ್ಮ ಅಕರ್ಮದ ಕಡೆಗೆ ಪೋಡು ನಂಚನೆ. ಸೊ ಕೆಲವು ಸರ್ತಿ ನಮ್ಮ ಕೆಲವು ವಿಧದ ಕರ್ಮ ಒಪ್ಪುಡು ಕೆಲವು ಜನಕ್ಕಳು ಒಟ್ಟಾದ ಸೈಪೇರಿ ಅತ್ನಾಡ ಒಟ್ಟಾದ ಕಷ್ಟ ಬರ್ಪೇರಿ ಐಕ್ ಸಾಮೂಹಿಕ ಕರ್ಮದ ಬರ್ಪೇರಿ ಅತ್ನಾಡ ಕೆಲವು ದಕ್ಕಲು ಬೇತೆ ಬೇತೆ ರೀತಿ ಅನುಭವಿಪೇರು ಒಂಜಿ ರೀತಿ ಪನ್ಪಂದ ರಡ್ ಟೈಪ್ ದ ಕರ್ಮ ಇನ್ಸ್ಟೆಂಟ್ ಕರ್ಮ ಡಿಲೇಡ್ ಕರ್ಮ ಇನ್ಸ್ಟೆಂಟ್ ಕರ್ಮಕ್ಕೆ ಒಂಜಿ ಉದಾಹರಣೆ ಕೊಡ್ಪುನಂಡ ಒಂಜಿ ರಸ್ತೆಡ್ ಪೋನಾಗ ಒಂಜಿ ಆನೆ ಪೊಣ್ಣಾಗ ಉಪದ್ರ ಮಂತಿಂದಂಡ ಅಲ್ಲಿಗೆ ರಡ್ಡ ಮೂಜಿ ಆಪ್ಷನ್ಸ್ ಉಪ್ಪುಂಡು ಒಂಜಿ ಅಪಗನೆ ಆಗ ಪಿರ ಕೊಡ್ಪುನೆ ಚಪ್ಪಲ್ ಜತ್ತು ಕೊಡ್ಪುನೆ ಐಕ್ ಇನ್ಸ್ಟೆಂಟ್ ಕರ್ಮ ಮಂತ್ಪೇರು ಪಂಡ ಅಪಗನೆ ಆಗಿ ಐತ ರಿಯಾಕ್ಷನ್ ತಿಕ್ಕೊಡು ಅತ್ ಪಿರ ಪೋದು ಇಲ್ಲ ಪೋದು ಕಂಡನ ಪಲಾಡನ ಪಂಡದು ಮ್ಯಾಗ ಪಿರ ಕೊರ್ಪವನ ಡಿಲೇಡ್ ಕರ್ಮ ಅಂಚನೆ ಆಲ್ ಪೊಲೀಸ್ ಹೋದ ಕೋರ್ಟ್ ಹೋದ ಕೆಲವಾರು ವರ್ಷದ ಬುಕ್ಕ ಶಿಕ್ಷೆ ದಿಕ್ಕುನು ಅವು ಬುಕ್ಕೊಂಜಿ ಡಿಲೇಡ್ ಕರ್ಮ ಇಂಚನೆ ನಮ್ಮ ಜೀವನಲ್ಲ ಬೇತೆ ಬೇತೆ ಕರ್ಮ ಉಪ್ಪುಂಡು ಅಂಡ ಕೆಲವು ಕರ್ಮನು ನಮ್ಮ ಇಮಿಡಿಯೇಟ್ ದೇವರನ ಸೇವೆ ಮಂತದ ಐನ್ ನಿನ್ನ ಕರ್ಮನು ಪೊತ್ತಾವಲಿ ಇದಂಡ ಕೆಲವು ಕರ್ಮ ನಮ್ಮ ಜೀವನನ್ನ ದೆತ್ತುಪಡೆ ಸಾಧ್ಯ ಉಂಟು ಆ ಕರ್ಮನು ಪೊತ್ತಾಯಿನದಂಡ ನಮ್ಮ ಸುಖ ದುಃಖ ಬರ್ಪುನ ಅಗತ್ಯ ಇಜ್ಜಿ. ಸೊ ದೇವರಿಗೆ ಸೇವೆ ಮಂತಂಡ ನಮ್ಮ ಕರ್ಮನು ನಮ್ಮ ಬುಕ್ಕದ ಡೆಸ್ಟಿನೇಷನ್ ನಮ್ಮ ಚೇಂಜ್ ಮನ್ಪೊಲಿ ಕೆಲವು ಸತಿ ಪನ್ಪೇರು ಎನ್ನ ಡೆಸ್ಟಿನೇಷನ್ ಚೇಂಜ್ ಮನ್ಪೆ ಸಾಧ್ಯ ಇಜ್ಜಿ ಕೃಷ್ಣನೇ ಪನ್ಪೆ ನಿನ್ನ ಡೆಸ್ಟಿನೇಷನ್ ಇನ್ನ ಕೈಟುಂಡು ನಿನ್ನ ಕೊರಿಂಚಿನ ಬುದ್ಧಿ ಆವಡ್ ನಿನ್ನ ಜ್ಞಾನ ಆವಡ್ ಅವು ಯಾನ್ ಕೊಡ್ನವು ಅಂಡ್ ಆಟಿಟ್ಯೂಡ್ ಮನ್ಪುನವು ನಿನ್ನವು
ನಿಕ್ಕೇಂಚದ ನೋಡು ಪನ್ಪ ನಿನ್ನವು ಯಾ ಆಟಿಟ್ಯೂಡ್ ನಿನ್ನವು ಈ ಐನು ಉಪಯೋಗ ಮಂತಂದಾಂಡ ನಿನ್ನ ಜೀವನ ಸಾರ್ಥಕ ಆಪುಂಡು ಅಂಚನೆ ದೇಬೇರ್ ಪನ್ಪೆರೆ ಸಮೂಹಂ ಸರ್ವಭೂತೇಷು ನಾಮೇ ದ್ವೇಷಸ್ತಿನೋ ಪ್ರಿಯಃ ಯೇ ಭಜಂತಿ ತು ಮಾ ಭಕ್ತ್ಯ ಮಾಯಿತೆ ತೇಷು ಚಾಪ್ಯಮಹಂ ಎಂಕ್ ಏರ್ಲ ವೈರಿಜ್ಯರ್ ಎಂಕ್ ಏರ್ಲ ಶತ್ರುಜ್ಯರ್ ಯಾನ್ ಮಾತ್ರೆಗ್ಲ ಸಮಾನ ಸರ್ವಭೂತೇಷು ಮಾತ ಜೀವಿಕಲ ಯಾನ್ ಸಮಾನ ಆಂಡಲ ಎನಡ ಏರು ಜಾಸ್ತಿ ಪ್ರೀತಿ ಮನ್ಪೇರ ಎನಡ ಏರು ಜಾಸ್ತಿ ಭಜನೆ ಮನ್ಪೇರ ಅಕ್ಕಲ್ಡ ಎಂಕ್ ಪ್ರೀತಿ ಜಾಸ್ತಿ ಯಾನ್ ಮಾತ್ರೆಗ್ಲ ಸೂರ್ಯ ದೇವರ ಮಾತ್ರೆಗ್ಲ ಸೂರ್ಯನ ಲೈಟ್ ಬರ್ಕೊಂಡು ಸೂರ್ಯನ ನಮ್ಮ ಆಕ್ಸಿಜನ್ ಮಾತ್ರೆಗಳು ತಿಕ್ಕೊಂಡು ನೀರು ತಿಕ್ಕೊಂಡು ದೇವರ ಪುಟ್ಟಿನಂಚಿನ ಪ್ರತಿವರೆಗ್ಲ ಆಹಾರ ಕೊಡ್ಪೇರ ಅವು ಎಲ್ಲಿಯ ಒಂದು ಒಂಜಿ ಬಿಜಿನ ಅವಡ್ ಮಲ್ಲ ಆನೆ ಅವಡ್ ಐಕ್ ರಡ್ಡ್ ಪೊರ್ತದ ಒನಸ್ ಖಂಡಿತ ಕೊಡ್ಪೇರು ಆಂಡ ಏರ್ ದೇವರನ ಭಕ್ತಿ ಮನ್ಪೇರ ಅಕ್ಲೆಗ್ ದೇವರು ಸ್ಪೆಷಲ್ ಕೇರ್ ದೆತ್ತೊಂದವರಿಗೆ ಅಂಚನೆ ಮುಲ್ಪ ಪಣ್ಣೊಂದಿಲ್ಲ ದೇವರು ಅಂಚನೆ ಬುಕ್ ಒಂಜಿ ಕಡೆ ದೇವರು ಪನ್ಪೇರು ಮನ್ಮನ ಮಹಬತ್ ಭಕ್ತೋ ಮಧ್ಯ ಆಜಿ ಮಾ ನಮಸ್ಕು ಮಾ ವ್ಯವಶ್ಯು ಯುಕ್ತವೈವಂ ಆತ್ಮನ ಮತ್ ಪಾರಾಯಣ ಈ ಏಪಲ ಎನನಿ ಎನ್ಲ ಮನ್ಮನ ಭವ ಮತ್ ಭಕ್ತೋ ಎನನಿ ಎನ್ಲ ಎನನಿ ಭಕ್ತಿ ಮನ್ಪುಲಾನ್ ಮಧ್ಯಾಜಿ ಮಾಂ ನಮಸ್ಕುರು ಎಂಕೆ ನಮಸ್ಕಾರ ಮನ್ಪುಲಾನ್ ಮಾ ಏವಶ್ವ ಯುಕ್ತಶ್ಯ ಆತ್ಮನಃ ಮತ್ ಪರಾಯಣ ಎಂಕೆ ಭಜನೆ ಮನ್ಪುಲ ಎನ್ನ ಮನ್ಪುಲ ಎನ್ನ ನೇನು ಪೂರತ್ ಉನಗ ನೆಟ್ಟು ತೂಯಿನಂಡ ಕೃಷ್ಣದೇವರು ಆ ಮೀ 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 ಪಂಡಿತ್ ಏ ಸರ್ತಿ ಪಂತೇರು ಒಂಜಿ ರಡ್ಡು ಮೂಜಿ 4 ಸರ್ತಿ 5 ಸರ್ತಿ ನಮ್ಮ ಅವರ ಎನ್ನುವ ದೇವರು ಇತ್ತಲೊಂಜಿ ಅಹಂಕಾರ್ಯ ಪ್ರತಿಯೊಂಜಿಲ ಎನನೆ ಮನ್ಪುಲ ದಾಯ ಪಂಪೇರು ಅಂಚನೆ ಒಂದ್ ಸರ್ತಿ ಈ ಪ್ರಶ್ನೆ ಕೇಳಿನಾಗ ಒಂಜಿ ಪ್ರಭು ಬಾರಿ ಶೋಕದ ಆನ್ಸರ್ ಕೊಡ್ತೇವೆ ಇತ್ತೆ ಒಂಜಿ ಉದಾಹರಣೆ ಕೊರ್ಪುನೇಂದಂಡ ಸುಧಾಕರಣ್ಣ ಈರನ್ ಎಂಚ ಇಂಟ್ರೊಡ್ಯೂಸ್ ಮನ್ಪರ್ ಕೇಳಿದಂಡ ಈರೆಂಚ ಮನ್ಪರ್ ಎನ್ನ ಪುದರೆಂಚ ಯಾನ್ ಇಂಚಿನ ಕಂಪನಿ ಉಳ್ಳೆ ಇಂಚಿನ ಕಂಪನಿದ ವೈಸ್ ಪ್ರೆಸಿಡೆಂಟ್ ಅದುಲ್ಲೆ ಯಾನ್ ಇಂಚಿನ ಕಲ್ತದೆ ಈರ್ ಪನ್ಪರ್ ಈರ್ ಅಂಚ ಪನ್ನೆಡ್ದ ತಪ್ಪುಂಡ ಈರ್ ಇತ್ತಿನ ಪನ್ಪನೆ ಐಕ್ ಯಾನ್ ಅಂಚ ಪಂಡೆ ಅಂದಿರ್ಲ ಯಾನ್ ಕಂಪನಿದ ವೈಸ್ ಪ್ರೆಸಿಡೆಂಟ್ ಪಂಡದಂಡ ಈರಿನ ಅಹಂಕಾರದ ಪಣಿ ರಾಪುಂಡ ಸತ್ಯ ಪನ್ಪರ್ ಅಂಚನೆ ಕೃಷ್ಣಲ ಪನ್ಪನೆ ಸತ್ಯನೇ ಪನ್ಪನೆ ಯಾನೇ ದೇಬರೆ ಎಂಕೆ ಶರಣಾಗತಿ ಪನ್ಪನೆ ಸತ್ಯನೇ ಪನ್ಪನೆ ಐಟ್ ಸುಳ್ಳು ದಾಲಜ್ ಏರ್ನ ಎಡ್ಡೆಗೆ ಬಡದು ನಮ್ಮ ಎಡ್ಡೆಗೆ ಬಡದು ದಯಪಂಡ ಅರೆಗ್ ಶರಣಾಗತಿ ಆಯ್ನ ದಾಂಡ ನಮ್ಮ ಜೀವನ ಎಡ್ಡೆ ಹಾಕೊಂಡು ಅರೆಗೆ ಬಡದತ್ತು ಪನ್ಪನೆ ನಂಕ್ ಈ ಭೌತಿಕ ಜಗತ್ತಿಡ್ದು ಈ ಪುನರಪಿ ಜನನ ಪುನರಪಿ ಮರಣದು ಕಷ್ಟದ್ದು ವಿದಯ ಪೋಯರಂಚಿನ ಸಾಧ್ಯ ಆರ್ ಆಕ್ಚುಲಿ ಮಹಾ ದಯಾಮಯಿ ಕರುಣಾಮಯಿ ಆರ್ ನಮನ್ ಬರಿಯರ ಬಡದು ಕೈ ಪತ್ತದ ಕಾತುಂದುಲರಿಗೆ ಒಂಜಿ ದಕ್ಕದ ಪೋಯರಂಚಿನ ಮಗನ್ ಪಿರ ಬರಿಯರ ಅಪ್ಪ ಅಮ್ಮ ಇಚ್ಚ ಕಾತುಂದೇರ ಅಂಚನೆ ಆರ್ ಕಾತುಂದುಲೇರು ಬಲ ಮಗ ಬಲ ಎನ್ನಡೆ ನಿಕ್ ಬೊಡಾತನ ಸುಖ ಉಂಡು ಮುಲ್ಪ ವೈಕುಂಠ ಪಂಡದಂಡ ವೈ ಪಂಡ ಇಜ್ಜಿ ಕುಂಟ ಪಂಡ ನಮ್ಮ ಮಿಸರಿ ಅಲ್ಪ ವೈಕುಂಠಡು ಮಿಸರಿ ಇಜ್ಜಿ ನಂಕ್ ಕಷ್ಟ ಇಜ್ಜಿ ಏಪಲ ಸುಖನೆ ಆ ಜಾಗೆಗೆ ಬಲ ಪನ್ಪೇರು ಅನ್ನ ನಂಕ್ ಪೋಯರೆ ಇಷ್ಟ ಅಜ್ಜಿ ನಮ್ಮ ಮುಲ್ಪನೆ ಮಲ್ಪದು ಗಮ್ಮತ್ ಮತ್ತೊಂದುಲ್ಲ ಅಂಚನೆ ಒಂಜಿ ಕತೆ ವರ ಇಂದ್ರ ದೇವರಿಗೆ ಒಂಜಿ ಬೃಹಸ್ಪತಿನ ಶಾಪ ಅದು ಆರು ಪಂಜಿ ಆದ ಪುಟ್ಟವರಿಗೆ ಪಂಜಿ ಆದ ಪುಟ್ಟದು ಪಂಜಿ ಒಟ್ಟಿಗೆ ಪಂಜಿನ ಬಡಿದಿ ಜೋಕುಲೊಟ್ಟಿಗೆ ಗಟರಡು ಪೀ ತಿಂದೊಂದು ಉಪ್ಪನೆ ಅಪಗ ಬ್ರಹ್ಮದೇವರು ಬರ್ಪೇರು ನಿನ್ನ ಈ ಶಿಕ್ಷದ ಅನುಭವ ಮುಗಿಂಡು ನನ್ನ ಈ ಬಲ ನಿನ್ನ ಇಂದ್ರಲೋಕ ನಿನ್ನ ಕಾತುಂದುಂಡು ಅಪಗ ಈ ಪಂಜಿ ಪನ್ಪುಂಡು ಇಜ್ಜಿ ಎಂಕೆ ಶೋಕದ ಬಡಿದಿ ಉಳ್ಳಾಲು ಶೋಕದ ಜೋಕುಲು ಎಂಕ್ ಶೋಕದ ಆಹಾರ ಉಂಡು ಮುಲ್ಪ ಯಾನ್ ಬರ್ರೆ ತಯಾರಿಜ್ಜಿ ಯಾನ್ ಮೂಲೆ ಉಳ್ಳೆ ಅಂಚನೆ ನಮ್ಮಲ ಕೆಲವು ಸರ್ತಿ ಏತ್ ಕಷ್ಟ ಬರ್ತನಲ್ಲ ನಂಕ್ ದುವೆ ಬೋಡು ನಂಕ್ ಅಲ್ಪದ ಎಡ್ಡೆ ಜಾಗೆ ಉಂಡು ಪನ್ಪುನ ಅಡೆಗೆ ಪೋಡು ಪನ್ಪುನ ಒಂಜಿ ಆಸೆ ಇಜ್ಜಿ ಐಕ್ ದೇಬೇರ್ ಪನ್ಪುನೆ ಬಲೆ ನೇನು ಪೂರ ಬುಡ್ಲೆ ಬರ್ತದೆ ಎನ್ನಡೆ ಬಲೆ ಯಾನ್ ನಿಕ್ಲೆಗ್ ಅಲ್ಪ ಶಾಶ್ವತವಾಯಿನ ಸುಖ ಕೊರ್ಪೆನ್ ಐಕೆ ಭಗವದ್ಗೀತೆ ಪನ್ಪೆರು ಅಹಂ ಸರ್ವಸ್ಯ ಪ್ರಭೋ ಮತ್ತ ಸರ್ವಂ ಪ್ರವರ್ತತೆ ಇತಿ ಮತ್ವ ಭಜಂತೆ ಮಾ ಬುಧ ಭಾವ ಸಮಾನ್ವಿತಃ ಅಹಂ ಸರ್ವಸ್ಯ ಪ್ರಭೋ ಯಾನ ಮಾತೆಕ್ಲ ಯಾನೇ ಪ್ರಭು ಎನರ್ದೆ ಮತ್ತ ಸರ್ವಂ ಪ್ರವರ್ತತೆ ಮಾತಲ ಎನರ್ದೆ ಬತ್ತುಂಡು ಈತ ಮಾತು ದಾಯ ಪಂಪೇರು ದಾಯ ಪಂಡ ನಂಗೆ ಅರ್ಥ ಅವಡು ಮಾತಲ ಎನರ್ದೆ ಬತ್ತುಂಡು ಪೂರ ಯಾನೇ ಕಾರಣ ಎನ್ನಡೆ ಬಲೆ ಎಂದು ಐಕ್ಯ ಬಡದು ದೇವರು ಹಲವಾರು ಅವತಾರು ಬರ್ಪೇರು ದೇವರು ಹಲವಾರು ರೀತಿ ನಂಗೆ ಬಂದು ಕೊರ್ಪೇರು ಅವು ನರಸಿಂಹ ಅವತಾರ ಆವಡು ವಾಮನ ಅವತಾರ ಆವಡು ಕುರ್ಮ ಅವತಾರ ಆವಡು ಕಲ್ಕಿ ಅವತಾರ ಆವಡು ಬುದ್ಧ ಅವತಾರ ಆವಡು ಬೇತೆ ಅವತಾರ ಬರು ಅಂಚನೆ ನಮ್ಮ ಒಂಜೊಂಜಿ ಊರುಡ್ಲ ಒಂಜೊಂಜಿ ದೇವರ್ನ ಮೂರ್ತಿ ಆದ್ ದೇವರ್ನ ದೇವಸ್ಥಾನ ಆದ್ ಬರ್ಪೇರು
ಈ ಪಣ್ಣಗೆ ಎನ್ನು ನೆಂಕ್ ನಮ್ಮ ಉಡುಪಿದ ಬಗ್ಗೆ ಉಡುಪಿ ಆಚಾರ್ಯ ಪನ್ಪೇರು ನಮ್ಮ ಭೂಲೋಕೊಡು ಒಂಜಿ ವೈಕುಂಠಲಗೆ ಆತೊಂಜಿ ಪ್ರಸಿದ್ಧವಾಯಿನ ಆತೊಂಜಿ ಪುಣ್ಯ ಸ್ಥಳ ಉಡುಪಿ. ನಮ್ಮ ಉಡುಪಿ ಆತನ ಉಡುಪಿದ ಕೈತಲು ತುಳುನಾಡು ಪುಟ್ನಕ್ಲು ಎನ್ನೋಡು ನಮ್ಮ ಆತ್ ಭಾಗ್ಯವಂತೇರು. ಉಡುಪಿ ಕೃಷ್ಣ ಅಲ್ಪ ಇತ್ತನಕ್ಲು ಉಡುಪಿ ವೈಕುಂಠದ ಲೆಕ್ಕ. ಈ ಉಡುಪಿಗೆ ಎಂಚ ಕೃಷ್ಣ ಬತ್ತೇರು ಪಂಡ ಕಥೆನ ಪಂಡ ನೊಸತಿ ಪನ್ಪೇನೆ. ಇನಿ ನಮ್ಮ ಆತ ಎನ್ನೋಡು ನಮ್ಮ ಆ ಉಡುಪಿ ಇತ್ತದು ಆ ಒಂಜಿ ಪುಣ್ಯ ಸ್ಥಳಟ್ಟು ಪುಟ್ನಕ್ಲಾದು ನಮ್ಮ ಕರ್ತವ್ಯ ಪಂಡ ಆ ಕೃಷ್ಣನ ಭಕ್ತಿನ ಬಾಕಿದಕ್ಲೆಲ್ಲ ಕೊರಡು ಮಾತೆರೆಗ್ಲ ಐತ ಜ್ಞಾನ ತಿಕ್ಕೊಡು ದೌ ನಮ್ಮ ಕರ್ತವ್ಯ ಕೊಡು. ಚೈತನ್ಯ ಮಹಾಪ್ರಭು ಪನ್ಪೇರು ಯಾರೇ ದೇಕೋ ತಾರೇ ಕಹೋ ಕೃಷ್ಣ ಉಪದೇಶ. ಚೈತನ್ಯ ಮಹಾಪ್ರಭು ಸ್ವಯಂ ಕೃಷ್ಣನೇ ರಾಧಾರಾಣಿನ ರೂಪಡು ರಾಧಾರಾಣಿನ ಗುಣ ಪತ್ತೊಂದು ಈ ಚೈತನ್ಯ ಮಹಾಪ್ರಭುನ ರೂಪಡು ಬೈದೇರು ಬರ್ತದ. ಇತ್ತೆ ರಮೇಶನ್ನೇ ಪದ್ಯ ಪಂಡೇರು ಶ್ರೀಕೃಷ್ಣ ಚೈತನ್ಯ ಪಂಡ ಕೃಷ್ಣೆ ರಾಧಾರಾಣಿನ ಸ್ವಭಾವನ ಪತ್ತೊಂದು ಪತ್ತಿನಂಚಿನ ವ್ಯಕ್ತಿ ಆರು ಪಂತೆರು ಈ ಹರೇ ಕೃಷ್ಣ ಮಂತ್ರ ಪಂಡದು ನಮ್ಮ ಮಾತೆರ್ಲ ಜೀವನ ಸಾರ್ಥಕ ಮನ್ಪುರಿ. ನಮ್ಮ ಹೃದಯದ ಕಾಮ ಕ್ರೋಧ ಮದ ಮತ್ಸರನ್ನು ದೆತ್ತದು ನಮ್ಮ ಶುದ್ಧ ಭಕ್ತರಾದ ಭಗವಂತನಡೆ ಪೋಲಿಂದ ನಮ್ಮ ಅಂಚನೆ ಈ ಉಡುಪಿದ ತುಳುನಾಡು ಈ ಭಕ್ತಿನ ಪತ್ತೊಂದು ಮಾತ್ರೆಗಳ ಪ್ರಸಾರ ಮನ್ಪುಡು ಪನ್ಪುನ ಭಗವದ್ಗೀತ ಕೃಷ್ಣನ ಒಂಜಿ ಇದು ಕೃಷ್ಣನೇ 18ನೇ ಅಧ್ಯಾಯದ 52-54 ಶ್ಲೋಕಡು ಪನ್ಪೇರು ಏರೆಂಕ್ ಪ್ರೀತಿದಾಕ್ಲು ಎನ್ನ ಈ ಗೀತೆನು ಎನ್ನ ಪುಣ್ಯ ನಾಮನು ಏರ್ ಪ್ರಚಾರ ಮನ್ಪೇರ ಅಕ್ಲೆ ಎಂಕ್ ಪ್ರೀತಿದಾಕ್ಲು ಅಕ್ಲು ಎನ್ನಡೆ ಬರ್ಪಣಿಕ್ ದಾಲ ಸಂಶಯ ಇಜ್ಜಿಂದ ಈ ಕೃಷ್ಣ ಭಕ್ತಿನ ಮುಕ್ಕರೆಗ್ ನಮ್ಮ ಏಪ ಕೊರ್ಪನ ಆನಿಗ್ ನಮ್ಮ ಜೀವನ ಸಾರ್ಥಕ ಆಪುನು. ಅಂಚನೆ ಮುಕ್ಕದ ಶ್ಲೋಕಡು ಪನ್ಪೇರು ಮಜ್ಜಿತ್ತ ಮದ್ದದ ಪ್ರಾಣ ಓದಯಂತಶ್ಚ ಪರಸ್ಪರ ಕಥಯಂತಶ್ಚ ಮಾನಿತ್ಯಂ ತುಷ್ಯಂತಿ ಚ ರಮಂತಿ ಚ. ಎನ್ನ ಭಕ್ತರೆಂಚ ಮನ್ಪೇರು ಮಚ್ಚಿತ್ತ ಮದ್ದದ ಪ್ರಾಣ ಅಕ್ಲಿಗ್ ಪರಸ್ಪರ ಡಿಸ್ಕಸ್ ಮನ್ಪೇರು ಪರಸ್ಪರ ಚರ್ಚೆ ಮನ್ಪೇರು ಎಂಚಿನ ಎನ್ನ ಕಥೆನ್ ಚರ್ಚೆ ಮನ್ಪೇರು ಅಕ್ಲು ರಡ್ಡ ಭಕ್ತರ ಕುಡುಪುನಾಗ ಬೇತೆ ಬುರ್ಚಾಯನ ಪ್ರಜಲ್ಪ ಮನ್ಪುಜೇರು ಎನ್ನ ಭಕ್ತರು ಎನ್ನ ಚರ್ಚೆ ಮನ್ಪೇರು ಅಂಚ ಚರ್ಚೆ ಮಂತ ಏನನೇ ಎನ್ನೊಂದು ಅಕ್ಲು ಪುರ ಏನಡೆ ಬರ್ಪೇರು ಈತ್ ಮಲ್ಪುಡಂದಾಂಡ ನಮ್ಮ ಜೀವನಡು ನಮ್ಮ ದೇವರನ್ನು ಏಪಲ ನೆನತು ಕೊಡು ಪಂಡದು ಎನ್ನೊಂದು ಈ ಕಥೆನ ಉಂಟಾಬೆ ನೆತ್ತದಲ ಬೆತ್ತದಲ ಚರ್ಚೆ ಎತ್ತನ ಪನ್ಲಿ. ಹರೇ ಕೃಷ್ಣ ತಮ್ಸ. ಓಂ ತಸ್ಸ. ಸೋಲ್ಮಿಲು ಸ್ವಾಮೀಜಿಲೆ ಸೋಲ್ಮಿಲು ಅನ್ಶೇರ್ ಮಲ್ಪರ ಸ್ಕ್ರೀನ್. ಸೋಲ್ಮಿಲು ನನಲತ್ ಕೇನ್ಗಂದಾಪುಂಡು ಅಂಡ ಎಡಮಾರಿಕ್ ನಮ್ಮ ಈ ಕಾರ್ಯಕ್ರಮ ಮುಗಿಪೋಡೈನದ ಹತ್ರ ಧರ್ಮಪಾಲ ದೇವಾಡಿಗೇರ್ ಒಂಜಿ 2 ನಿಮಿಷ ಇದನ್ನ ಆಶೀರ್ವಚನ. ಧರ್ಮಪಾಲ ದೇವಾಡಿಗೇರ್ ಒಲ್ಲೆರ? ಏರಂಡ ಪ್ರಶ್ನೆಗೇನು ಆಗ್ಲಿತ್ತಂಡ ದೇವಾಡಿಗರು ಉಲ್ಲೆರ? ಸರ್ ಎರಡ ಪ್ರಶ್ನೆಗೆ ಏನಾಗ್ಲಿತ್ತಂಡ ಅನ್ಮ್ಯೂಟ್ ಮಾಡ್ತಿದ್ಕೇನ್ಲೆ? ಹರೇ ಕೃಷ್ಣ ಪ್ರಭುಜಿ. ಹರೇ ಕೃಷ್ಣ. ಹರೇ ಕೃಷ್ಣ. ಹರೇ ಕೃಷ್ಣ ಪನ್ಲೆ ಪ್ರಭು. ಅವನಿಗೆ ವ್ಯಾಪಾರಿನ ಬಂಡಾರತ್ತೆ ಬಿಸ್ನೆಸ್ ಇಲ್ಲು ಕಟ್ಟು ಕೇನುಡೆ ವಾಯ್ಸ್ ಅಂತ ಬೇಕಾವುನುಂಡು ಕ್ಲಿಯರ್ ಇಜ್ಜಿ ಬಿಸ್ನೆಸ್ ಬಂಡಾರತ್ತೆ ಅಂದ ಅವು ಒಂಚೂರು ಪಂಡ್ಲೆ ಆಯ್ತಾವ ಮೋರಲ್ ದಾದೆ ಮೋರಲ್ ಪಂಡಂಡ ನಮ್ಮ ಏರೆಗ್
ನಮ್ಮ ಮಲ್ತೊಂದು ಒಪ್ಪನ ಅಕ್ಲಿ ಏರಂದು ನಂಗೆ ಗೊತ್ತಿಜ್ಜಿ ನಮ್ಮ ಆಯ್ತ ಆ ಕತ್ತೆ ಪಂದಕನೆ ಆಯ್ ಆ ಬಾಲೆಗೆ ಬಡದ ಮನ್ಪೆ ಆ ಬಾಲೆ ಏರು ಆಯನ ವೈರ್ಯ ಆದಿತ್ತನೆ ಬುಕ್ಕದ ಜನ್ಮೋಡು ಆಯನ ಮಗೆಯಾದೆ ಬಿಟ್ಟದೆ ಅಂಚನೆ ಕೆಲವು ಸರ್ತಿ ನಂಕ್ ನಮ್ಮ ವೈರ್ಯ ನಮ್ಮ ಜೋಕ್ಲಾದ ಬಿಟ್ಬೇರು ನಂಕ್ ಶಿಕ್ಷೆ ಕೊರಿಯರ್ ಬಡದು ಅಂಚನೆ ಆ ಬತ್ತನ ಏಡು ಆಯನ ಅಮ್ಮೆ ಅಂಡ ಅಮ್ಮಗ್ ₹5 ಬಡದು ಆಯನ ಬದುಕಾರ ಆಗಿ ಮನಸ್ಸು ಬತ್ತಿಜಿ ಗೊತ್ತುಜಿ ಅಂಡ್ ನಮ್ಮ ಮೋರಲ್ ಪಂಡ ಅತ್ತೆ ನಮ್ಮ ಬುಕ್ಕನ್ ಜನ್ಮಡು ಏರ್ ಬರ್ಪೆದ್ ನಂಗೆ ಗೊತ್ತುಜಿ ಐಕ್ ಬಡದು ನಮ್ಮ ಏಪಲ ಅರ್ಥ ಮಂತನೋಡು ಈ ಜನ್ಮಡು ನಮ್ಮ ಎಡ್ಡ ದೇವರ ಎನ್ನದು ನಮ್ಮ ಉತ್ಪತ್ತಿ ಪಿರಪೋಡು ಬುಕ್ಕನ್ ಜನ್ಮ ನಂಗೆ ಬೊಡ್ಚಿ ಅವು ಆಯ್ತು ಮೋರಲ್ ಸ್ಟೋರಿ ಯಾನು ಜಿಕ್ಕೇನುಲಿಯ ಸುಧಾಕರ್ ಶೆಟ್ರೆ ಕೇಳ ಸರ್ ಖಂಡಿತ ಖಂಡಿತ ಕೇಳಲಿ ಸರ್. ಕೃಷ್ಣದಾಸರೇ ಒಂಜಿ ಮುರಾಣಿ ಪಾತೆರ್ನಾಗ ಒಂಜಿ ಪಂಡರ್ ಕೃಷ್ಣ ದೇವರನ ಒಂಜಿ ಮಲ್ಲ ಗುಣ ವೈರಾಗ್ಯ ಅಂದ್ ಪಂಡದು ನಮ್ಮ ನಿತ್ಯ ಜೀವನಡು ಪಾತೆರ್ನಾಗ ವೈರಾಗ್ಯ ಅಂದ್ ಪಂಡ ದಾಲ ಬುರ್ಚನ್ನೈ ಜೀವನಡು ಜಿಗುಪ್ಸೆ ಬತ್ತನೈ ವೈರಾಗ್ಯ ವೈದ್ಯನಾಗಂದು ಇದೆತ್ತ ಇಂಕ ಒಂಚೂರು ಕ್ಲಾರಿಟಿ ವೈದ್ಯಜಿ. ಓಕೆ ದೇವರನ್ನ ಮಾತ ಐಶ್ವರ್ಯ ಅರ್ಡ ಫುಲ್ ಉಂಡು 100%. ವೈರಾಗ್ಯ ಎಲ್ಲ ಫುಲ್ ಉಂಡು ಯಾವೇ ಯಾನು ಒಂಜಿ ಐಕ್ಯ ಕತೆ ಪಂಡ ಕೃಷ್ಣ ದೇವರು ಅರ್ಜುನನ ಸಾರಥಿ ಆದ ಉಪ್ಪುನಾಗ ಡ್ರೈವರ್ ಆದ ಉಪ್ಪೇರು ನಮ್ಮ ಜೀವನಡು ಏರು ಡ್ರೈವರ್ ತಯಾರು ಉಪ್ಪೇರು ಡ್ರೈವರ್ ಪಂಡ ಕೀಲ್ ಕೆಲಸದ ಅವೇ ಡ್ರೈವರ್ ಆದ ಉಪ್ಪುನಾಗ ಅರ್ಜುನೆ ಅವರಿಗೆ ಇನ್ಸ್ಟ್ರಕ್ಷನ್ ಕೊರಿಯರೆ ಬೆರಿಕ್ ತೊರಿಪುವರಿಗೆ ನಮ್ಮತ್ತೆ ಈ ರೋಜು ಡ್ರೈವರ್ಗೆ ತೊರಿತಾರೆ ಡ್ರೈವರ್ ದಾದ ಅನ್ಪೇರಿಗೆ ಬಿಡ್ಲಿ ಇಂದು ಆಯ ಓನರ್ಗೆ ತೊರಿತಂದಿಲ್ಲ ಡ್ರೈವರ್ ಕುಳ್ಳದು ಮಿತ್ ಅಂಚಿನ ಕೃಷ್ಣನ ವೈರಾಗ್ಯ ಅದು ಅಂಡ ದನ್ನ ಭಕ್ತರಿಗೆ ಬಡದ ಇಂಚಿನ ಮನ್ಪೆಲ್ಲ ತಯಾರು ಅಂಚನೆ ಯುಧಿಷ್ಠಿರ ಮಹಾರಾಜ ರಾಜಸೂಯಾಗಿ ಮನ್ಪುನಾಗ ಆರು ಅಲ್ಪ ಉಂಟದ ಬತ್ತನಂಚಿನ ಭಕ್ತರ್ನ ಪಾದುಕಲೇನು ದೆಕ್ಕುನ ಪಾದುಕಲೇನು ಉಚ್ಚಿ ದಿಪ್ಪುನ ಆ ಕೆಲಸ ಮಂತೇರು ಸ್ವಯಂ ದೇವರ ಅಂಡಲ್ಲ ಅದ ಅಂಚಿನ ಕೆಲಸ ಮಂತೇರು ನಮ್ಮ ಜೀವನ ಅಂಚಿನ ಮನ್ಪುಡಂಡ ನಮ್ಮಲ ಏತ್ ತೀರ್ಂಡ್ ತಗ್ಗದು ಕೆಲಸ ಮನ್ಪೆಡ್ತುಕೊಡು ನಮ್ಮ ಒಂಜಿ ದೇವಸ್ಥಾನ ಪೋಯ್ನಂಡ ಅಲ್ಪಲ ಉಂಟದಲ್ಲ ಸೇವೆ ಮನ್ಪುಡು ಸೇವೆ ಮಂಡ ಮಲ್ಲ ಉಂಟು ಭಾಷಣ ಕೊರ್ಪುನ ಇತ್ತೆ ಭಾಷಣ ಮಾತೆಲ್ಲ ಕೊರುವೇರು ಅಲ್ಪ ಪೋದ್ ಪಾತ್ರ ದೆಕ್ಕುನವ ಇಂಚಿನ ಸೇವೆ ಮಂತನೇ ನಮ್ಮ ಮನಶುದ್ಧಿ ಆಪ ಇಂಚಿನ ಮಂತನ ವೈರಾಗ್ಯ ಬರ್ಪುನದು ಎಲ್ಲಿಯ ಸೇವೆ ಮಂತದ್ದು ನಮ್ಮ ದೇವರನ ಎದುರು ಆರ್ನ ಪ್ರೀತಿ ಪಾತ್ರ ಮನ್ಪುನ ಒಂದು ಆರ್ ಸ್ವಯಂ ಮಲ್ತದ್ದು ತೋಜಾವನಂಚಿನ ಒಂಜಿ ಉದಾಹರಣೆ. ಒನ್ ಲಾಸ್ಟ್ ಕ್ವಶನ್ ಎರಡ ಕೇರ್ನಾಗ್ಲಿತ್ತಂಡ ಕೇನ್ಲಿ ಪ್ರಭು ಕರ್ಮದ ಬಗ್ಗೆ ಪಂಪಾಯ್ತನಲ್ಲ ಅನ್ಲೆ ಪ್ರಭು ಕರ್ಮದ ಬಗ್ಗೆ ದಾಯ್ತನಲ್ಲ ಸರಿ ಕರ್ಮದ ಬಗ್ಗೆ ದಾಯ್ತನಲ್ಲ ಪಂಪರ ಅಂದೆ ಮಂಪನ ಕರ್ಮದ ಬಗ್ಗೆ ಆಯ್ತ ಬಗ್ಗೆ ಆಯ್ತನಲ್ಲ ಓಕೆ ಸೊ ಮೇನ್ಲಿ ದರ್ ಇಸ್ ಮೂಜಿ ಟೈಪ್ ದ ಕರ್ಮ ಅಕರ್ಮ ವಿಕರ್ಮ ಅಂದ್ ಸೊ ನಮ್ಮ ಜೀವನಡು ನಾರ್ಮಲಿ ಸಾಮಾನ್ಯ ಮನ್ಪುನ ಮಂತದ ಐತ ಪೂಜಾ ಪಠನ ಮಂತದ ಅಥವಾ ಶಾಸ್ತ್ರಪಕ ಮಂತದ ಐತ ತಿಕ್ಕುನ ಫಲ ಅವು ಕರ್ಮ ಬಂತದೆ ಅಂಡ ಆಯಾ ಪೂರ ಮಂತಿನ ಫಲವನ್ನು ದೇವರೇ ಕೊರ್ನೆದಂಡ ಅವ ಕರ್ಮ ಐತ ಫಲ ಯಾಂದತನಂದೆ ಎಂಕ್ ದಾಲ ಬಡ್ಚಿ ಪೂರ ದೇವರನೇ ಉಪ್ಪಡು ಪಂಪನ ಆ ಕರ್ಮ ಆಂಡ ಪಾಪದ ಕೆಲಸ ಮಂತಿನದಂಡ ಅವು ನಮ್ಮ ಶಾಸ್ತ್ರ ವಿರುದ್ಧವಾದ ಮಂತಿನದಂಡ ವಿಕರ್ಮ ಒಂದು ವಿಕರ್ಮ ಬಂಡ ಪಾಪದ ಕೆಲಸ ಅತ್ತಡ ಕೆಟ್ಟ ಕೆಲಸ. ಒಂಜಿ ಸಾಮಾನ್ಯವಾದ ಏನ್ ಎಕಡೆ ಪನೊಂದಿತ್ತೆ ಕೆಲವು ಸರ್ತಿ ನಮ್ಮ ಎನ್ನುವ ಭಗವದ್ಗೀತೆ ನಮ್ಮ ಜೀವನಡು ಪ್ರಾಕ್ಟಿಕಲ್ ಅಂದ್ ಇತ್ತೆ ರವಿಯನ್ನೇ ಪನ್ಲೆಕನೆ ಕೃಷ್ಣ ವೈರಾಗ್ಯ ಮಲ್ದೆ ಎಂಕ್ ಮನ್ಪೋಲ್ಯ ಯಾನು ಕೃಷ್ಣ ಅತ್ತು ಅವು ಸಾಮಾನ್ಯದ ಬರ್ಪುಂಡು ಅತ್ತಂದ ಭಗವದ್ಗೀತೆನು ಪಂತನ 5000 ವರ್ಷದುಂಬು ಇತ್ತೆಗ ಅವು ಬರ್ಪುಂಡ ಅತ್ನಂಡ ಆ ಪಂತನ ಅರ್ಜುನಗ್ ಎಂಕತ್ ಯಾನ್ ಲೈಕ್ಲದ ಸಂಬಂಧ ಇಂಚಿನ ಪುರ ಚರ್ಚೆ ಬರ್ಪುಂಡು. ಲೈಕ್ ಒಂಜಿ ಉದಾಹರಣೆ ಪಂತೆರಂದು ಜರ್ಮನಿ ನಾಯನ ಕತೆಗೆ ಜರ್ಮನಿಡ್ ಒರಿ ಡಾಕ್ಟರ್ ಸೈಕ್ಯಾಟ್ರಿಸ್ಟ್ ಆನ ರೂಮ್ಡ್ ಭಗವದ್ಗೀತೆ ದಿತ್ತೆಗೆ ಅಪಗ ಒರಿ ಪೇಷಂಟ್ ಬತ್ತನೆ ಅಲ್ಪದ ಲೋಕಲ್ ಜರ್ಮನ್ ಆಯಪನ್ಪೆಗೆ ಈ ಬುಕ್ ದಾಯ್ದಿತ್ತ ಮರ ಮಲ್ಪ ಅಂದ ಐಕ ಆಯಪನ್ಪೆ ಇಡೀ ಪ್ರಪಂಚದ ಫಸ್ಟ್ ಮನಃಶಾಸ್ತ್ರಜ್ಞ ಬಂಡ ಕೃಷ್ಣೆ ಸೈಕ್ಯಾಟ್ರಿಸ್ಟ್ ಆಯ್ మన యుద్ధ భూమిడ్ జిగుప్సే ఆద్ ఎంక్ బొడ్చి
ಯಾನ್ ಪಿರ ಪೋಪೆ ಅತ್ತನ ನಟ್ಟು ತಿನ್ಪೆ ಪನ್ಪುನ ಅತ್ತನ ಆತ್ಮಹತ್ಯೆಲ ಮನ್ಪೆ ರೆಡಿ ಅತ್ತನ ಆ ಅರ್ಜುನನ್ ಲತ ಲಡೆ ಮನ್ಪನೆ ಕೃಷ್ಣೆ ಅಂಚನೆ ಐದು ಮಲ್ಲ ಮನುಷ್ಯಾತ್ರ ಏರ್ಬೋದು ಇಕ್ಕೊಂದು ಆ ಸೈಕಾಟ್ರಿಸ್ಟ್ ಪನ್ಪೆಗೆ ಅಂಚನೆ ಈ ಭಗವದ್ಗೀತೆ ಪನ್ಪುನ ನಮ್ಕ್ ಪ್ರಾಕ್ಟಿಕಲ್ ಇನಿಕ್ಲ ಪ್ರಾಕ್ಟಿಕಲ್ ನನ್ನ ದುಂಬುಗ್ಲ 1000 ವರ್ಷಗಳ ಪ್ರಾಕ್ಟಿಕಲ್ ಪನ್ಪುನ ಒಂಜಿ ಅರ್ಥ. ಓಕೆ ಸುಧಾಕರಣ್ಣ ಹಾ. ರೆಡ್ ಮುಗಿಸಂತ ನಮ್ಮ ಟೈಮ್ ಅಂತ ಉಂಡು ಅಂಚಾದ್ ನಮ್ಮ ಯಾಪಲ ಬೆರಿತ ಅದು ರಮೇಶ್ ಕಿರಿಯೂರು ಬೈದೇರು ಕೋಯಟ್ ಹಿಡ್ದು ರಮೇಶ್ ಇನ್ನೊಂಜಿ ಆಶೀರ್ವಚನ 1 ನಿಮಿಷ ಅನ್ಮ್ಯೂಟ್ ಮಾಡ್ಕೊಳ್ಳಿ. ಅನ್ಮ್ಯೂಟ್ ಮಾಡ್ಬಿಟ್ರೆ ರಮೇಶ್ ಅಣ್ಣ. ಓಕೆ, ನಾನು ಬೈದೀನಿ ಕೇವಲ ಕೇಂದ್ರಕ್ಕೆ ಮಾತ್ರ ಬೈದೀನಿ. ನನ್ನ ಈ ಭಗವದ್ಗೀತೆ ನಮ್ಮ ಕೇನೋಡು ದಾಸರ ಪಂಪಿನ ಕೇನೋಡುಗೆ ನಾವೇನು ಕ್ವಶನ್ ಮಲ್ಪೇರೆ ಬಲ್ಲಿ ಐದು ವಿಷಯ ಚರ್ಚೆ ಮಲ್ಪೇರೆ ನಂಗೆ ಕೆಲವು ಅರ್ಥ ಒಂದು ನಾವು ಮಾತ್ರ ನಮ್ಮ ದೆತ್ತನಿಲ್ಲಕ್ಕ ಮನುಷ್ಯರು ಬೇತೆ ಬೇತೆ ಡಿಫ್ರೆಂಟ್ ಮನುಷ್ಯರು ಬೇತೆ ಬೇತೆ ಮೈಂಡ್ ವರ್ಕ್ ಉಂಡು ಅಕಲ್ದ ಅಕಲ್ ಅವು ಆ ರೀತಿ ಅಕಲಿಗೆ ಎಡ್ಡೆಪ್ ಲೆಕ್ಕ ದೆತ್ತ ನೋಡು ಪಾಸಿಟಿವ್ ಆಗಿ ದೆತ್ತ ನೋಡು ವಿನ ನಮ್ಮ ಏನು ಕ್ವಶನ್ ಮಲ್ಪೇರೆ ಬಲ್ಲಿ ಅವೇನು ಬನ್ನ ಆಸ್ತಿಕೇರ್ ಪನ್ನ ಅಕಲ್ ಪಾಸಿಟಿವ್ ಎನರ್ಜಿಡ ಭಗವದ್ಗೀತೆಯನ್ನು ಅವೇನು ದೆತ್ತ ನೋಡು ಅಂಚನೆ ನಾಸ್ತಿಕೇರ್ ಪನ್ನ ಅಕಲ್ ನೆಗೆಟಿವಿಟಿ ಪನ್ನ ಈ ಕೇನ್ ನೈಟ್ ರೆಡ್ ಟೈಪ್ ಜನ ಒಂಜಿ ಅರ್ಥ ಮಲ್ತೊಂಡ್ರೆ ಕೇನ್ ನಕ್ಲು ಒಂಜಿ ಕ್ವಶನ್ ಕೇಂದ್ರೆ ಕೇನ್ ನಕ್ಲು ಅಂಚ ಯಾನ್ ಅರ್ಥ ಮಲ್ತೊಂಡ್ರೆ ಕೇನ್ ನೈಗೆ ಅಂಚದ ಎಂದ ದಾಲ ಪಾತೆರ್ನ ದಾಲ ಅಜ್ಜಿ ಪೂರ ಹಿರಿಯರು ಪೂರ ನೆಟ್ಟೆ ಪೂರ ಭಗವದ್ಗೀತೆ ಪೂರ ಗೊತ್ತಿತ್ತಿನಾಗಲೇ ಜಾಸ್ತಿ ಉಲ್ಲೇರ್ ಮಸ್ತ್ ಜನ ಒಂತೆ ಹೆಚ್ಚಿ ಕಡಿಮೆ ಜೊತೆದಿನ ಪೂರ ಯಾನ್ ಪ್ರತಿ ವರ್ಷ ಎಲ್ಲ ಸ್ವಲ್ಪ ಕುವೇಟೆಡ್ ರವಿಶಂಕರ್ ಗುರುಜಿನ ಪ್ರತಿ ವರ್ಷ ಅಷ್ಟವಕ್ರ ಗೀತೆ ಬಂದು ತಿಂಗಳು ಉಪ್ಪುಂಡು 1 ಗಂಟೆ ಡೈಲಿ ಈ ರಂಜಾನ್ ಟೈಮ್ ಯಾನ್ 3 ವರ್ಷ ಅಟೆಂಡ್ ಆತೆ ಹೊರ ಪೋಂಡ ಕಂಟಿನ್ಯೂಸ್ ಬೋರ್ಡ್ ಅಂದ್ರೆ ಮುಂದೆ ಫಸ್ಟ್ ಟೈಮ್ ಚೆಕ್ ಏನು ದಾಯಪನ್ನಕ ಈ ಬುಕ್ ಹುಡುಕಿನ ಓದು ನೇಡ್ಲ ಒಂಜಿ ಗುರುಕುಲ ಎದುರುಡು ಒಂಜಿ ಪಂಪಿನ ವಿಶ್ಲೇಷಣೆ ಮಲ್ಪೇನ್ ಕೇನ್ ನಾವು ಬಾರಿ ಖುಷಿ ಆಪುಂಡು ಅವು ನಾವು ಮನಸ್ಸು ಉರಿ ಉಂಡು ನಾವು ಒಂಜಿ ಅರ್ಥ ಹೊತ್ತಾದ ಒಂಜಿ ಹರಿಕತೆ ಪನ್ಲೆಕ್ಕ ಒಂಜಿ ಶ್ಲೋಕ ಬಂಡದ ಐತ ವಿವರಣೆ ಕೊರ್ದು ಪನ್ನಾಗ ಒಂಜಿ ಬಾರಿ ಖುಷಿ ಒಂದುಂಡು ಒಂದು 4ನೇ ದಿನ ಬಾರಿ ಸಕ್ಸಸ್ಫುಲ್ ಆದ ಒಂದುಂಡು ಮಾತ ಹಿರಿಯರಿಗೆ ಮಾತ ಸ್ವಾಮೀಜಿಲೆಗೆ ಮಂಚನೆ ಮಾತ ಐಲೇಶದ ಮಾತ ಕೋರ್ ಟೀಮ್ ದಾಗಲಿ ನಾನು ಸೊಲ್ಮೆ ಸೊನ್ನ ಒಂದು ಎನ್ನ ರಡ್ಡು ಪಾತ್ರೆ ಮುಗಿತಲ ಮಲ್ಪೆ ಅಂಚನೆ ನನ್ನ ರಡ್ಡು ದಿನಲ್ಲ ಏನು ಬರ್ತು ಕುಂತ್ವೆ ಕಂಪ್ಲೀಟ್ ಮಲ್ಕೇನು ಏನ್ ಬಂದ್ಬಿನ ಅಂಜಿ ಏನು ಆಶೆ ಬಿಡ್ಲೆ ಅಂಚನೆ ಅನ್ನ ಈರ್ ಪಣ್ಲೆಕ್ಕನೆ ರಡ್ಡು ಕೆನ್ನಕ್ಲೇರು ಮೂಜಿನ ಕೆನ್ನಕ್ಲುವರಿಗೆ ಎಂಕ್ ಗೊತ್ತುಂಡು ಆಂಡಲ ಪ್ರಶ್ನೆ ಕೇನು ದಯಪಂಡ ಕೇನ್ ಏರ್ ಕೇನೆ ನಾಚಿಕೆ ಪಡ್ಪೇರು ಅಕ್ಲೆ ಉತ್ತರ ತಿಕ್ಕಡೆ ಪಂಡದು ಆ ಒಂಜಿ ಹಂಬಲ್ ರೆಟ್ಟು ಕೇಳುವೆರು. ಓಕೆ ಥ್ಯಾಂಕ್ಸ್ ರಮೇಶ್ ಅಣ್ಣ. ರಘು ಪೂಜಾರಿ ಉಳ್ಳೇರೆ ನಮ್ಮ ಒಟ್ಟಿಗೆ. ರಘು ಪೂಜಾರಿ ಉಳ್ಳರ ನಾನು ಉಳ್ಳೇರು ರಘು ಅಣ್ಣ ಇರ್ನ ಒಂಜಿ ರೆಡ್ ಪಾತೆರ. ನಮಸ್ಕಾರ. ನಮಸ್ತೆ. ಏನುಂಡೆ ನಮಸ್ಕಾರ. ನಮಸ್ತೆ ಪಂಡ್ಲೆ ಏನಡ ಸುರಿ ಪಾತ್ರ ಮಂಡಿರು ಅಂಡ ಯಾನ್ ಪಿದ ಇಲ್ಲ ಒಂಚೂರು ಏನ್ ಕೇನೊಂದುಲ್ಲೆ ಬಾರಿ ಎಡ್ಡೆ ಕಾರ್ಯಕ್ರಮ ಒಂಜಿನ ಮಿಸ್ ಅಂಡ್ ಕೇಂದ್ರ ಎಂಕ್ ಒಂಚೂರು ಬಿಸಿ ಬೆಲೆದ ನೆಟ್ ಅಂಡಲ ಎಡ್ಡೆ ನಡತೊಂದುಂಡು ಎಂಕ್ಲೆ ಕುಂದು ಪೂರ ಅರ್ಥ ಮಲ್ಪೊಡುಂದು ಅಂಚ ಅವನೇನು ಐಲೇಸ ಮಲ್ದನ 9 ತಿಂಗಳು ಮಲ್ದನ ಬಾರಿ ಮಲ್ಲ ಬೇಲೆ ಅಂಚ ಮಾತೆಲ್ಲ ಎಡ್ಡೆ ಒಂಜಿ ಅನುಭವ ತಿಕ್ಕಿಲೆಕ ಮಾತೆಲ್ಲ ಎಡ್ಡೆ ರೀತಿ ಒಂಜಿ ಕುಂದಾಲೆಕ ಮಾತೆಲ್ಲ ನೆಕ್ ಸೇರ್ದು ಸಪೋರ್ಟ್ ಮಲ್ತದು ನನ್ನ ದುಮ್ಮುಗ್ಲ ಎಡ್ಡೆ ಕಾರ್ಯಕ್ರಮ ಮಲ್ಪಲೆಂದು ನಮ್ಮ ಶುಭ ಹಾರೈಸುವ. ಥ್ಯಾಂಕ್ ಯು. ಸೊಲ್ಮೇಲು ಪ್ರಭಾಕರ್ ಬೆಳುವಾಯಿ ಇಲ್ಲರು ಸುಧಾಕರಣ್ಣ. ಪ್ರಭಾಕರ್ ಬೆಳುವಾಯಿ. ಪ್ರಭಾಕರಣ್ಣ ರೆಡ್ ಪಾತಿರ. ಮುಂಬೈ ಪರವಾದೆ ಪ್ರಭಾಕರ್ ಬೆಳುವಾಯಿ ಅನ್ಮ್ಯೂಟ್ ಮಲ್ಪ್ಲಿ. ಪ್ರಭಾಕರಣ್ಣ ಅನ್ಮ್ಯೂಟ್ ಮಲ್ತ್ ಪಾತಿರ್ಲಿ. ಓಕೆ
ಸುಧಾಕರಣ ನಮ್ಮ ಮುಗಿಪುಗ ಆಯ್ತು ದುಂಬು ಒಂಜಿ ವೀಣಾ ಶೆಟ್ರು ಬೈದೆರ್ MRP ಅಲ್ದ ಆರಡ ಒಂಜಿ 10 ಕೆಂಪದ ನಮ್ಮ ಕಾರ್ಯಕ್ರಮ ಮುಗಿಪುಗ ವೀಣಕ್ಕ ವೀಣಕ್ಕ ಹುಲ್ಲರೆ ಅನ್ಮ್ಯೂಟ್ ಮಾಡ್ತಿರ್ಲಿ. ಹಲೋ ನಮಸ್ಕಾರ. ನಮಸ್ತೆ. ವಾಯ್ಸ್ ಕೇನುಂಡೆ ಪಂಡ್ಲೆ ಎನ್ ಪುದರ್ ಜಯಶ್ರೀ ಬಂದು ಯಂಗ್ ಐತೆ ಸ್ವಾಮೀಜಿ ಪಂಡಿರತ್ತೆ ಮೂಜಿನ ಟೈಪ್ ದ ಒಂದು ಪಂದ್ ಐತ ಬಗ್ಗೆ ಇಂಕೊಂಚೂರು ಪಂಡ್ರೆತ್ತುಂಡು ಯಾನ್ ಜುಹು ಊತ ನಮ್ಮ ಒಂದುಂಡತೆ ಇಸ್ಕಾನ್ ಅವ್ಲು ಯಾನ್ ಅಲ್ತ ಮಾತಾಜಿ ಉಳ್ಳೇರು ಸಿದ್ದಿಲಾಲ್ಸ ಮಾತಾಜಿ ಆರ್ನೊಟ್ಟಿಗೆ ಸಾಧಾರಣ 10-16 ವರ್ಷದಿಂಚಿ ಯಾನ್ ಸ್ವಾಮೀಜಿ ಪಂಡ್ಲೆಕ ಸರ್ವಿಸ್ ಕೊರೊಂದುಲ್ಲೆ ಯಾನ್ ವಾಯ್ಸ್ ಓವರ್ ಆರ್ಟಿಸ್ಟ್ಲ ಬೊಕ ಯಾನ್ ಭರತನಾಟ್ಯಂ ಡಾನ್ಸರ್ಲ ಯಾನ್ ಗೋಪಿ ಗೀತ್, ಗುರು ಅಷ್ಟಕಂ, ಬ್ರಹ್ಮ ಸಂಹಿತ, ಜಗನ್ನಾಥ ಅಷ್ಟಕಂ, ಗೋವರ್ಧನ ಲೀಲಾ ಬೊಕ್ಕ ದ್ರೌಪದಿ ಬೊಕ್ಕ ದಾಮೋದರ ಲೀಲಾ, ದಾಮೋದರ ಅಷ್ಟಕಂ, ಶಿಕ್ಷಾ ಅಷ್ಟಕಂ, ಭಜ ಗೋವಿಂದಂ ಕಾಲಿಯ ಒಂದೆಕ್ ಮಾತೆಗ್ಲ ಇಂಗ್ಲಿಷ್ ವಾಯ್ಸ್ ಓವರ್ ಕೊರ್ದು ಬೊಕ್ಕ ಯಾನ್ ಐಟ್ ಪರ್ಫಾರ್ಮ್ಲ ಮಲ್ಪುನ ಅಂಚ ಮಲ್ತೊಂದುಲ್ಲೆ ನಿಸ್ಕೊಂಡ್ ಜುಹುಟು ಇತ್ತೆ ಸ್ವಾಮೀಜಿ ಪಂಡಿರತ್ತೆ ಅವು ನಂಕ್ ನಮ್ಮ ಸರ್ವಿಸ್ ಕೊರಿಯಡ ಕೃಷ್ಣಗ್ ನಂಕೊಂಜಿ ನಮ್ನದ ಆತ್ಮಡ್ ಒಂಜಿ ಶಕ್ತಿ ಬರ್ಪುಂಡು. ಇತ್ತೆ ತುಳೆ ಈ 2 ವರ್ಷದಿಂಚಿ ಲಾಕ್ಡೌನ್ ಸಮಯ ಉಂಡತೆ ಅಪ್ಪಗ ನಂಗೇನು ಎಂಚರ ನಡತೊಂದು ನಮ್ಮ ಒಂದು ಜೀವನ 2 ವರ್ಷ ಕೆಲಸ ಇಚ್ಚಿ ದಾಲ ಇಚ್ಚಿ ಬಟ್ ಒಂದು ಕೃಷ್ಣದೇವರು ನಮ್ಮ ಎಂಚಿನ ನಂಗೆ ಧೈರ್ಯ ಕೊಡ್ತೇವೆ ನಮ್ಮ ಲೈಡ್ ಅಂಚಾದ ನಮ್ಮ ಆ ಧೈರ್ಯ ನಮ್ಮ ನಡತೊಂದಿಲ್ಲ ಆ ಎಕ್ಸ್ಪೀರಿಯನ್ಸ್ ಹೆಂಗ್ ಕಾತುಂಡು ಯಾನ ಸೀನಿಯರ್ ಸಿಟಿಸನ್ ಇತ್ತೆ ಬಟ್ ಅವ್ ಎಕ್ಸ್ಪೀರಿಯನ್ಸ್ ಹೆಂಗ್ ಕಾತನ. ಸೊ ಐ ವಾಂಟ್ ಟು ಶೇರ್ ಇಟ್ ವಿತ್ ಎವ್ರಿಬಡಿ. ನಮ್ಮ ಮಾತನ್ನೊಟ್ಟಿಗೆ ಶೇರ್ ಮಾಡ್ಪೇರು ಎನ್ ಎಕ್ಸ್ಪೀರಿಯನ್ಸ್ ಸ್ವಾಮೀಜಿ ಒಂದೇ ಎಡ್ಡ ರೀತಿ ಎಕ್ಸ್ಪ್ಲೇನ್ ಮಾಡ್ಪೇರಿ ಅಂದಾದ ಪನ್ಪಿನಿಂದ. ಐ ಆಮ್ ಲಿಟರಲಿ ಶಿವರಿಂಗ್ when I'm saying this because it's a fact. I've experienced it so much as a voice over artist, as a Bharatanatyam dancer. ಕೃಷ್ಣಗೆ ಎನ್ನ ಸೇವೆ ನಾನು ಕೊಡ್ತೆ ಏನು ಕಲ್ತ ದಿನ ಎನ್ನ ಪ್ರೊಫೆಷನ್ ಎನ್ನ ಹಾಬಿಯ ವಾಟ್ ಎವರ್ ಇಟ್ ಇಸ್ ಈದು ವರ್ಷದ ಫ್ರಮ್ 1971 ಬೊಕ್ಕದ ಪೂರ ಅವೇನ ಕೃಷ್ಣಗೆ ನಾನು ಸೇವೆನ್ ಕೊಡ್ತೆ. ಐ ಥಿಂಕ್ ಈ ಲಾಕ್ಡೌನ್ ಡೆಂಕ್ ಒಂದು ಬೈದ್ರ ಅವಂತೆ ಸ್ವಾಮೀಜಿ ಮೇ ಬಿ ಆರ್ ಎಕ್ಸ್ಪ್ಲೇನ್ ಮಲ್ಪೂರ್ ಸ್ವಾಮೀಜಿ ಡೆಫಿನೆಟ್ಲಿ ಅಂದಾದ ಪನ್ಪಿನ ಯಾರಿಗೆ ಗೊತ್ತಾತು. ಹರೇ ಕೃಷ್ಣ ಮಾತಾಜಿ ಫಸ್ಟ್ ಇರ್ನ ಸೇವೆ ಬಾರಿ ಎಡ್ಡನ ಸೇವೆ ದೇವರಿಗೆ ವಾ ಸೇವೆ ಮಂತನಲ್ಲ ಒಂಜೆ ದೇವರ ಪನ್ಪೇರೆ ಎಂಕ್ ದೇವರ ಪೂಜೆ ಮನ್ಪನೆಲ್ಲ ಒಂಜೆ ಅಲ್ಪ ಟಾಯ್ಲೆಟ್ ಕ್ಲೀನ್ ಮನ್ಪನೆಲ್ಲ ಒಂಜೆ ಎಂಕ್ ಸೇವೆ ಇಂಪಾರ್ಟೆಂಟ್ ಅಂಚೆ ನೀರು ಮಂತಿಂಚಿನ ಸೇವೆ ಖಂಡಿತ ಐರೆಗ್ ಐತ ಫಲ ತಿಕ್ಕೊಂಡು ಐರೆಗ್ ಕೃಷ್ಣರಿಗೆ ದೇವರಿಗೆ ಖಂಡಿತ ಐತ ಪ್ರೀತಿ ಹಾಕೊಂಡು ಅವು ಐಕ್ ದಾರ ಸಂಶಯ ಐಚಿ ಅಂಚೆನೆ ನಮ್ಮಲ್ಲ ನಮ್ಮ ಎಂಚಿನ ಒಂದು ಜ್ಞಾನ ಉಂಡು ಕೆಲವು ದಾಖಲೆಗೆ ಇತ್ತೆ ಸುಧಾಕರನಿಗೆ ಪದ್ಯ ಬಂದ್ಪುನ ರಮೇಶ್ ಚಂದ್ರಗೆ ಪದ್ಯ ಬಂದ್ಪುನ ಆ ಕೃಷ್ಣನ ಪದ್ಯ ಪಂಡದ ದೇವರ ಪ್ರೀತಿ ಮಂತ್ಪರಿ ಅಂಚನೆ ಸಾಹಿತ್ಯ ಅವಡ್ ಶಾಂತಾರಾಮ್ ಶೆಟ್ರು ಅವಡ್ ಅಕ್ಲ ಸಾಹಿತ್ಯ ಯೂಸ್ ಮಂತದ ಕೃಷ್ಣರಿಗೆ ಮಂತ್ಪರಿ ಒರಿಯಾಗ ದುಡ್ಡು ದುಡ್ಡು ದೇವಸ್ಥಾನ ಕಟ್ಟಿರ್ಕೂರಲ್ಲಿ ಎಂಚಿನ ನಮಡು ಉಂಡು ಐನ್ ದೇವರನ ಸೇವೆಗೆ ಉಪಯೋಗ ಮಂತ್ಪರಿ ಐಕ್ ಶ್ರೀಲ ಪ್ರಭುಪಾದ ಪಂಪೇರಿ ಯುಟಿಲಿಟೀಸ್ ಆಫ್ ಪ್ರಿನ್ಸಿಪಲ್ ಎಂಚಿನ ಉಂಡು ಐನ್ ಭಗವಂತನ ಸೇವೆಗೆ ಉಪಯೋಗ ಮಂತ್ಪಲಿ നമ്മുടെ ಇಲ್ಲುಂಡ ಆ ಇಲ್ಲಿನ ಭಗವಂತನ ಸೇವೆಗೆ ಉಪಯೋಗ ಮಾಡ್ಕೊಳ್ಳಿ ಅಂಚನೆ ಈರ್ ಪನ್ಲೆಕ್ಕನ ಈರ್ನ ಕೃತಿ ಅತ್ತನ ಈರ್ನ ಆರ್ಟ್ ಐನ್ ಉಪಯೋಗ ಮಂತದ್ದು ದೇವರ ಸೇವೆ ಮಂತ ನಾವು ಖಂಡಿತ ಬರೆಯಡ್ಡೆ ಕೆಲಸ. ಹರೇ ಕೃಷ್ಣ. ಚಾಟ್ ಬಾಕ್ಸ್ ಒಂಜಿ ಒಂದೊಂದು ನಾಗರಾಜ್ ಪಾತಿಯರ್ನು ಪಂಡ್ಲೆ ಏನೋ ಪುಲ್ಟಿ ಒಂಜಿ ಮೂವಿ ಭಗವದ್ಗೀತೆದ ಪ್ರಾರಂಭದ ಶ್ಲೋಕ ಪಣೊಂದುಲ್ಲೆ ದಿನಾಲ ಪಣೊಂದುಲ್ಲೆ ಆಯಾಡ ಪಣ್ಪೋಲಿಯಾ ಕೇಳುಂಡ ಪಂಡ್ಲೆ ಹಲೋ ನಮ್ಮ ನೆಕ್ಸ್ಟ್ ದ ಪ್ರೋಗ್ರಾಮ್ ಪ್ರಾಪರ್ ಅದು ಅರೇಂಜ್ ಮಾಡ್ತದೆ ರಡ್ಡು ದಿನ ಉಂಡು ಸರ್ ಐಟ್ ಮಲ್ ಖಂಡಿತ. ನಂತುಲೆ ಒಂದು ಕ್ವೆಶ್ಚನ್ ಉಂಡು ರಜನೀಶ್ ಶೆಟ್ರನ. Here what are the bhuta ganas that are referred here? Are these the bhutas that we worship in our place? ಒಂದು ಈ ಅರ್ಪಣ ಶ್ಲೋಕದ ಟ್ರಾನ್ಸ್ಲೇಷನ್ ಕನ್ನಡ ಓದಲಿಂದ ಸಾತ್ವಿಕ ಸ್ವಭಾವದ ಮನುಷ್ಯನು ದೇವತೆಗಳನ್ನು ಪೂಜಿಸ್ತಾರೆ,
ರಾಜಸ ಸ್ವಭಾವದವನು ರಾಕ್ಷಸರನ್ನು ಪೂಜಿಸ್ತಾರೆ, ತಾಮಸ ಗುಣದವರು ಭೂತ ಪ್ರೇತಗಳನ್ನು ಪೂಜಿಸ್ತಾರೆ. ಒಂದು ಸರಿವತ್ವಿನ ದಂಡ ಪ್ರತಿವರಿಲ್ಲ ದೇವರನ್ನ ಸೇವಂತುವೆ ಈ ಭೂತ ನಮ್ಮ ಸೇವಂತವನ ಅಕ್ಲ ದೇವರಿಗೆ ಸೇವಂತುವೆ ಅಂಚನೆ ಬುಕ್ಕ ದೇವಿ ದೇವತೆರ್ಲ ದೇವರನ್ನ ಸೇವಂತುವೆ ನಮ್ಮ ಈ ಪನ್ಲಕನೆ ಎಸ್ ಭೂತ ಪನ್ಪುನ ನಮ ಪಂಪನು ಅವೇ ಭೂತೋಗೆ ಅರೆ ಕೃಷ್ಣ ದೇವೆಲ್ಲ ಪಂಪುನೆ ನಮ್ಮ ದೇವಸ್ಥಾನ ಪೋಲೆ ಹೆಚ್ಚಿನ ದೇವಸ್ಥಾನ ಪ್ರತಿಯೊಂಜಿ ದೇವಸ್ಥಾನ ಕೃಷ್ಣ ದೇವರ ವಿಷ್ಣು ದೇವರನ್ನ ಪಿದೈ ಅಲ್ಪ ಪ್ರತಿಯೊಂಜಿ ಭೂತೋಗ್ಲ ಎಲ್ಲೆಲ್ಲ ದೇವಸ್ಥಾನ ಉಪ್ಪುನಿಗೆ ಕಲ್ಲು ಉಪ್ಪುನಿಗೆ ಅಕ್ಲು ಆ ದೇವರನ್ನ ದೇವಸ್ಥಾನ ರಕ್ಷಣೆ ಮನ್ಪುನವ ಅತ್ತನ ಬೇತೆ ಸೇವನೆ ಮಲ್ತಂದ್ರೆ ಅಂಚ ಅಕ್ಲೆಲ್ಲ ಪೂಜೆ ಮಂತದ್ ಅಕ್ಲು ದೇವರನ್ನ ಭಕ್ತರು ಯಾಕೆ ಚೈತನ್ಯ ಮಹಾಪ್ರಭು ಪನ್ಪೇರು ನಮ್ಮ ದಾಸಾನುದಾಸ ಅವಳಿಗೆ ನಂಕ್ ಅದು ಪನ್ಪೇರು ಏನನ್ನು ಪೂಜೆ ಮನ್ಪುನಾಕ್ಲೆ ಎನ್ನ ಭಕ್ತರತ್ತು ಎನ್ನ ಭಕ್ತರನ್ನ ಪೂಜೆ ಮನ್ಪುನಾಕ್ಲೆ ಎನ್ನ ಭಕ್ತರಂದ ಅಂಚನೆ ಈ ಭೂತ ಬೆಕ್ಲ ಆರ್ನ ಸೇವೆ ಮನ್ಪುನಿದಾದ್ ಆರ್ನ ಸೇವೆ ಮಂತನ ತೊಂದರೆಜಿ ಅಂಡ ಅವೇ ಪನ್ಪೇರು ನಮ್ಮ ನೇರ ಕೃಷ್ಣನ ಪೂಜೆ ಮಂತ್ರದಂಡ ಈ ಮಾತೆರೆಗ್ಲ ಐಟ್ ಸುಖ ದಿಕ್ಕೊಂಡು ಮಾತೆರೆಗ್ಲ ಸಂತೋಷ ಆಪುನದು ಒಂದು ಎನ್ನ ಉತ್ತರ ಆಯ್ತು. ಪಂಡ ಪ್ರಭುಜಿ ಐತಾರ್ಥ ಒಂದು ಭೂತ ಮುಲ್ಪ ರೆಫರ್ ಮಲ್ದಿನ ಪಂಡ ನಮ್ಮ ಊರ್ದ ಭೂತೊಲ್ಲೆ ಪಂಜುರ್ಲಿ ಅಂಚ ಅವೇ ಭೂತಕ್ಕೆ ರೆಫರ್ ಮಲ್ದಿನ ರಂಜಿತ್ ಶೆಟ್ಟಿ ಕತಾರ್ಡಿತ್ತೇರು ಇತ್ತೆ ಕತಾರ್ ಬಿಡ್ದು ಅಲ್ಪ ಉಡುಪಿಡುಲ್ಲೇರು ಯೋಗದ ಕ್ಲಾಸ್ ಮತ್ತ ನಡಪೊಂದುಲ್ಲೇರು ಬಾರಿ ಆಕ್ಟಿವ್ ಇತ್ತೇರು ಅರ್ಲ ಮುಲ್ಪ ಕತಾರ್ಡ್ ಬಾರಿ ಸದ್ಯ ಡೈಲಿ ಬರೊಂದುಲ್ಲೇರು ಅಲ್ಪ ಒಂದು ಇಸ್ಕಾನ್ಲ ನಮ್ಮ ಬರೋದಿತ್ತ. ಹರೇ ಕೃಷ್ಣ ಹರೇ ಕೃಷ್ಣ ಹರೇ ಕೃಷ್ಣ ಟೈಮಾನ್ ಓಕೆ ಮಾತರೆಗ್ಲ ಸೊಲ್ಮೆಲು ಉಡಲ್ ದಿಂಜಿ ಸೊಲ್ಮೆಲು ಈ ಕಾರ್ಯಕ್ರಮ ಬತ್ತಿನಿಕ್ ಎಲ್ಲೆ 7 ಗಂಟೆಗೆ ಮಾತಾ ಸೇರ್ಗ ಸೊಲ್ಮೆಲು. ಗುಡ್ ನೈಟ್.